ಪೋಯರೆ ಓತೆ ಅಂತ ಮಾತೆಲ್ಲ ಕೆಲಸ ಹೋಗ್ತದೆ ಐಡಿಯಾ ಮಾಡಿದೆ ಹೋಗಿ ನಮ್ಮ ಗಾಡಿ ನನ್ನ ಗಾಡಿ ಅಂತ ಐಡಿಯಾ ಮಾಡಿದೆ ವರ್ಷ ಬಿಟ್ಟಿರುತ್ತೆ ಅಲ್ಪ ದೊಡ್ಡದ ಅದಿಗೆ ನಾವು ಆ ಕಾರಣ ಜೇಕೆ ಇತ್ತು ಜರ इतु जरा लाइक करिए हैप्पी लाइफ गुड लाइफ सही लाइफ सुपर लाइफ थैंक यू ಬರ್ಪುಂಗೆ ಜೇಕೆ ಇತ್ತು ಜರ ಊರುಡು हाँ पुझे खुला सेकेट ಏನ್ ಉಳ್ಳಾಡಿ ಬೇಳೆ ಮಂತಾಡ ಇಡೀ ಹೊಟ್ಟಾರಿ ಭಾರಿ ಬೇಗ ಜಾತ್ರೆ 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 ಬರ್ತೀನಿ ಲೈಕ್ ಕೊಡ್ತಿದ್ದಾರೆ ಜೇಕೆ ಇದು ಅಂದು ಸಂದೀಪ ಸ್ಯಾಯ್ ಲೈಕ್ ಕೊರ್ಲಿ ಶರಣಪ್ಪ ಲೈಕ್ ಕೊಡಿ ಬೊಲ್ಲದ ಜಾತ್ರೆ ಅನ್ನ ಮಾರ್ಚ್ 14 ಕೊಡಿ ಏಪ್ರಿಲ್ ಲಾಸ್ಟ್ಗೆ ಎಂಟಾಗಿ ಒಂದು ತಿಂಗಳದ್ದು ಜಾತ್ರೆ ವಾಡಿ ಮಲ್ಲ ಜಾತ್ರೆ ಕೊರಲಿ ಅಪ್ಪನ ರಶಿಟ್ಟು ಕಾರ್ ಪಾಡ್ರೆಜ್ಜಿ ಹೋಲ್ತೊಲ್ತಪ್ಪು ಏತಿಗಿರೋ ರಶಿ ಒಂದು ತಿಂಗಳ ರಶಿ ಏತ್ ಮಸ್ತ್ ರಶಿ ಲೈಕ್ ಕೊರ್ಲೆ ಮಾರಂಜಿ ಮೊದಲು ಅವಮಾನ ಆಮೇಲೆ ಬಹುಮಾನ ಬತ್ತಿನಾಕ್ರು ಒಂದು ಲೈಕ್ ಕೊರ್ಲಿ ಜೇಕೆ ಒಂಜಿ ಲೈಕ್ ಶರಣಪ್ಪ ಲೈಕ್ ದಾನೆ ರೆಗ್ಯುಲರ್ ನೋಟಿಫಿಕೇಶನ್ ಹೋಗ್ತಿದ್ದ ಲೈಕ್ ಇಜ್ಜಿ ಇನ್ನು ನಲ್ಪಾಡು ಬೈಚೇರಿ ಎಲ್ಲ ನೆಟ್ವರ್ಕ್ ಇಜ್ಜ ನೆಟ್ವರ್ಕ್ ಇಜ್ಜ ಲೈಕ್ ಕೊರ್ಲೆ ಜೇಕೆ ಒಂಜಿ ಲೈಕ್ ಕೊರ್ಲೇರು राजेश शेट्टी हाय प्रवीण सनी हाय सुरत्कल नमस्ते ಬರ್ಸ ಇಜ್ಜಿ ಏದಾದ್ರು ಬರ್ಸ ಬರೋದುಂಡಾ ಅಂಚುಪುರ ಬಾರಿ ಬರ್ಸಕ್ಕೆ ಹಾಂ ಬರ್ಸ ಉಂಡವಳು ಮೂಲು ಮುಗಲು ಅಂತ ಇರ್ತೀನಿ ಬರ್ಸ ಇಜ್ಜಿ ಲೈಕ್ ಕೊರ್ಲಿ ಬರ್ತೀನಿ ಹಾಕಲು ಬೊಕ್ಕ
ಬರ್ಸ ಇಜ್ಜಿ ಒಂದೇ ಮೋಡ ಉಂಡು ಮಾತ್ರ ಯಾ ಬರ್ಸ ಬರ್ಕೊಂಡು ಬಂದು ಎಣ್ಣೆ ಅಂಚು ಬರ್ಸ ಉಂಡ ರಾಜು ಶೆಟ್ಟಿ ಬರ್ಸ ಉಂಡ ಅವಳು ಇನಿ ಬರ್ಸ ಬರ್ಪಿನ ವಾತಾವರಣ ಒಂಚೂರು ಉಂಡು ಎಡ್ಡೆ ಬತ್ತನ ಎಡ್ಡೆ ಬರಡು ಕಾಂಡೆ ಬಿಟ್ಟ ಬರ್ಸ ಹಾಂ ಶೋಭಾ ಹಾಯ್ ಸ್ಟಾರ್ಟಿಂಗ್ 24-25 ಜನ ಬರ್ತೀರಿ ಶೋಭಾ ನಿಗುಲಿಜ್ಜಾರ್ ಲೈಕ್ ಕೊರ್ಲೆ ಜೆ ಕೆ ಲೈಕ್ ಪ್ರವೀಣ್ ಸನಿಲೊಂದು ಲೈಕ್ ರಾಜೇಶ್ ಶೆಟ್ಟಿ ಲೈಕ್ ಶರಣಪ್ಪ ಲೈಕ್ ಜೋರುಂಡು ಬರ್ಸ ಅಂದ ಅವು ಹೌ ಈಸ್ ಯುವರ್ ಫೇವರ್ ಇವರ್ ದಾಲಾತ್ರಿ ಸರಿಯಾಗಿ ಹುಷಾರಲ್ಲ ತುನ ಗೊತ್ತಾ ಪೂಜಾ ಅನ್ನ ಕೋಡೆ ಕೋಡೆ ಕಾರು ಬಿರಿಯಾನಿ ಎನಿಕಾಯಿ ಬೆಲ್ಮನ್ ಕಾರ್ಕಳದ ಬೆಲ್ಮನ್ ಕಾರ್ಕಳನ ಅಂದ ಅಂದು ಬೆಲ್ಮನ್ ಕಾರ್ಕಳನ ಕೈ ಒಂಚೂರು ಪ್ಲಾಸ್ಟರ್ ಅದನ್ನು ಯಾ ಬನ್ನತ ಪೂರಾ ಯಾನು ಏರನ್ ಮಂತಿತ್ತೆ ಪೂರಾ ಯಾನ್ ತೆತ್ತೆ ಮುರಣಿಗೆ ಕೋಡೆ ಕುಲೊಂದು ಪೂರ ಶೋಭಾ ವನಿತಾ ಬರೋಲ್ಲೇರು ಲೈಕ್ ಕೊರ್ರಿ ಯಾರ ಶೋಭಾ ಲೈಕ್ ಕೊರಿಯನ ಜೋರು ಬರ್ಸ ಬರೋಡು ತಂಬ ಜೋರು ವರ್ಷ ಬರೋಡು ಬತ್ತನ ವರ್ಷ ಬತ್ತನ ಅಂತ ಕೂಲಾಪು ನಮಕ್ ಎಡ್ಡೆ ಹರೀಶ್ ಮುರ ಇತ್ತೇರು ಆರಿಜ್ಜಿ ಅಂಚಂಡ ಹೈಡ್ ಆತಿನ ಅಂದಂದು ಯಾನ್ ತೆತ್ತೆ ಕೋಡೆ ಹರೀಶ್ ಮುರ ಯಾನ್ ಪಂಡತ ಆರೆ ಐಡು ಮಂದಿರು ಅರೇನ್ ತೆತ್ತೆ ಒಂದು ಲೈವ್ ಪೋಪುನಿ ಎನ್ನ ಚಾನಲ್ ಒಯ್ಕ್ ಗೊತ್ತುನ ನಮ್ಮ ಕಮೆಂಟಿಗೆ ಪೋಪುನಿ ಐಡ್ ತೆಪ್ಪು ನನಗೆ ಗೊತ್ತಾಡ ಎಂಚ ಬತ್ತನ ದಪ್ಪರ ಗೋಡೆಗಳು ಒಂದು ಪುರ ಬೋದು ಬೋದು ತೆತ್ತೆ ಬೇನೆ ಆಗೈ ದಂಸ್ಕಟ್ಟೆ ಸಂಕರ ಜಾರಿಗೆ ಕಟ್ಟೆ ಮುನ್ಕುಡರು ಬೆಳ್ಮಾನ್ ಏ ತುದರ್ ಬುದ್ಧ ಬಂಡರ್ ಮಾರೆ ಕತ್ತಾಯ್ಜಿ ಬಸ್ ಲೆಪ್ಪುನಿ ಅಂದ ಡ್ರೈವರ್ ಕಂಡಕ್ಟರ್ ಬರ್ತಿನಾರು ನೀವು ಅಂಜವೇಲ ಎಕ್ಕೊರ್ಲಿ ದಾದವು ದಂಸಕಟ್ಟೆ ದಂಸ್ಕಟ್ಟೆ ಪಂಡ ಊರು ದಂಸ್ಕಟ್ಟೆ ಊರು ಮಾರ್ರೆ ದಮ್ಮದ ಕೊಟ್ಟೆದಾ ದಮ್ಮದ ಕಟ್ಟೆ ಧರ್ಮದ ಅಂದೆ ಕೊಂಚ ಕೋಡೆ ದೂರ ಇತ್ತಿನ ಪೋತೀನಿ ಕೋಡೆ ಇತ್ತೇ ಇಲ್ಲಡೆ ಬೈಜಿ ಮಾತ್ರ ಲೈಕ್ ಕೊರ್ಲೆ ಹಾಯ್ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಕಜಿಪು ತೌತೆ ಬಕ್ಕ ಅದು ಎಂಚಿನ ಬೀಜ ದಾದ ಬೀಜ ರಾಜ್ಮ ಗಸಿಮಂತೆ ದಮಸ ಕಟ್ಟೆ ಕಿನ್ನಿಗೋಳಿ ಉಲಾಯಿ ಕಿನ್ನಿಗೋಳಿ ಉಲಾಯಿಗೆ ಬೆಲ್ಮಂಡ್ರು ತೌತೆಲ್ಲ ಅವಲ್ಲ ಬೀಜಲ್ಲ ಎಂಗು ನಂಗು ಸಾರು ಫ್ರೈ ನಂಗು ಸಾರು ಓ ದೇವರೇ ದಾನೆ ನೀ ಬಾರಿ ಬೋಲು ತೋಜಾರು ಇದರದ್ದು ಬರ್ತೀನಿ ವನಿತಾನ್ ಕೋಡೆ ಬೈಜಾದ ಕೋಡೆ ವನಿತಾನ್ ಬರ ತೂತು ಜಾದ ಐಕ್ ಓ ಕೂ ಅನಿತಾ ಬತ್ತರಾ ಓ ವನಿತಾ ಪಂಜೋಪುರ್ಲ ಅದು ತಿರ್ಗೆರೆ ಹೋಗ್ತೀನಿಗೆ ಅಂದ ತಿರ್ಗಿನಿ ಯಾನ್ ಕೂಸವ ಯಾನ್ ತಿರ್ಗುನೆ ಬಕ ದಾದ ಬೇಲೆ ಉಂಟ ಇಂಕ್ ಮಲ್ಲ ಟ್ರ್ಯಾಕ್ ಟೈರ್ ಉಂಡತೆ ಟಿಪ್ಪರ್ ಅವಿಟ್ಟು పోయింది ತಿರ್ಗೆರೆ
शोभा लाईक करते जाता वनिता आंजोला बत लाईक करने इज्जी मार ಏತ್ ಲೈಕ್ ಆತು ದಾದೆ ಕಜಿಪು ಅನಿತಕ್ಕ ಅನಿತ ದಾದ ಕಜಿಪು ಒಂಜಿ ಲೈಕ್ ಕೊರ್ಲೆ ವಾದಿ ಉದೋಡ ನಿಕ್ಲೆ ಏನ್ ಲೈಕ್ ಕೊರ್ರೆ ಆಂಜೋಲಂಚನೆ ಕೊರ್ಪುನೆ ಇಜ್ಜಿ ಲೈಕ್ పొడుంజోళ్ళంచేది కొరుపునేజ్జి ట్రాక్టర్ దాయి ఇల్లడాతే ఎడ్డే కారుండు ఇజ్జి ఎంగ్ టాప్ ఉడుకులో పోడదు ఇక ట్రాక్టర్ కూడా ఎంగ్ ಸುರೇಂದ್ರ ಡ್ರಾಮಾ ಹಾಯ್ ಓ ಸುರೇಂದ್ರ ಮೊಗುಲ್ ಮಾತ ಫಸ್ಟ್ ಬರೊಂದಿತ್ತಿನ ಜನಕುಲು ದೆತ್ತ ದಕ್ಕದೇರು ಹೆಂಗೆ ಗೊತ್ತುನ್ನೆ ಇದು ಪೂರ ಇತ್ತು ಏತ್ ಇತ್ತನ್ನು ಗೊತ್ತುಟ ಸಾಧಾರಣ ಒಂಜಿ 50 ಜನ ಮುಟ್ಟ ಇತ್ತೇರು ಶೋಭಾ ಏತು ಕೊರ್ಪಿನಿ ಲೈಕ್ ಒಂಜೇ ಕೈ ಇಪ್ಪುನಿ ಎಂಕ್ ವನಿತ ಕೊರ್ತಿಜ ಲೈಕ್ ಶೋಭಾ ಕೊಡ್ತಾರ ವನಿತನ ಲೈಕ್ ಬರೋಡಿತ್ತೇನೆ ಬೈಜಿ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರಿ ಸಹಕರಿಸಿದೆ ಲೈಕ್ ಕೊಡಿ ಅಂದ ಎಸ್ ಏನು ಪಂಡತನಿಲ್ಲ ಕಡೆ ಒಂದು ಪೂರ ಬೇಲೆ ಕಿತ ಬತ್ತಿ ಗೊತ್ತಾಣತ ಏನ ಪಂಡತಿ ಹೆಂಗೆ ಗೊತ್ತಾಪು ಜತ ದಾಲ ವನಿತ ವನಸಾಂಡ ವನಿತನ ವನಸಾಂಡ ಅಲ್ಲ ವನಸಾದೆ ಬತ್ತಿಂಗೆ ಕಜಿಗೆ ಮಾತ್ರ ಕೂರಿಯಲ್ಲ ಹಿಂಗೆ ಅಂದ ಮಾರ ವನಿತಾಗ ಕೋರಿ ಕೋಡೆರಾದ ವನಿತ ಎತ್ತಿ ಜನ ಇರಿ ಅರೆ ಮಧ್ಯಾಹ್ನ ಸಂಬಳ ವೆಜ್ ನೀನು ತರಕಾರಿ ವಾಲೆಕ್ಕಾಡು ಇನಿ ಶನಿವಾರ ಇನಿ ಅವೆಂಚ ವಾಲೆಕ್ಕಾಡು ನಿಕ್ಕ ಇಂಚ ಏತ್ ವೆಜ್ ತಿನ್ಪರ ಮಾರ ಎಂಕುಲ್ಲ ಇನ್ನು ತೌತೆಲ್ಲ ಬಿತ್ತುಂಡ ತೆವು ನಾನು ತೋಡು ಕಜಿಪು ದಾದ ಕೊರಿಯೆ ಥ್ಯಾಂಕ್ ಯು ಎಂಕ ನಂಗು ಶೋಭಾ ಗ್ಯಾರಂಟಿ ಬಂಜಿಬೇನ ಗುಡ್ ನೈಟ್ ಪೋಪುನ చెప్పునా అవి ఎడ్డే జీవో వెజ్ ಒಂಜಿ ದಿನ ಮಾತ್ರ ಇನಿ ಮರ್ಲತ್ತೆ ದಿನ ಎಲ್ಲ ಕೋರಿ ಪಾಲಕ್ ಚಿಕನ್ ಮನ್ಪೆ ಎಲ್ಲ ಪಾಲಕ್ ಚಿಕನ್ ಬೆಲೆ ಮಾತೆಲ್ಲ ಇಲ್ಲದು ಆಡ ಗೀ ರೈಸ್ ಪಾಲಕ್ ಚಿಕನ್ ಗೀ ರೈಸ್ಲ ಮಾಡ್ಕೊಂಡು ಬಂದಿಲ್ಲ ಕೋರಿ ಇಜ್ಜ ವನಿತ ಕೋರಿ ಬಲ್ತೀನಿ ಅಲ್ಲ ಪತ್ತರ ಬೋನಾಗ ಸರಿ ತಿಲ್ನ ಸೋಬ ಕೋರಿನ ಪತ್ತರ ಬೋನಾಗ ಬಲ್ತೀನಿ ವನಿತ ಪತ್ತರ ಹೋಗ್ತೀನಿ ಬಿರ ಬಲ್ತನ್ಗೆ ಎಲ್ಲ ಉಂಡು ಬಲೆ ಎಂಕಲ ಬೋಡವ ವನಿತ ಇಲ್ಲ ಕಡಪುರ್ ನಾನು ಇಲ್ಲ ಗೊಂತ ಕಡಪುರ್ ನಾನು ಎಲ್ಲ ಉಂಡ ವನಿತ ಎಲ್ಲ ಇಲ್ಲ ಎಂಕಲ್ ಇಲ್ಲ ಉಂಡಿ ಎಲ್ಲ ಪಾಲಕ್ ಚಿಕನ್ ಮತ್ತು ಗೀ ರೈಸ್ ಮಾಡ್ಕೊಂಡು ಬಂದು ಲೈಕ್ ನನ್ನ ಫೇವ್ರೇಟ್ ಪಾಲಕ್ ಚಿಕನ್ ಬೊಕ ಗೀ ರೈಸ್ ಮಸ್ತ್ ಇಷ್ಟ ಕೊರಿಯ ಮಾರೆ ಶೋಭಾ నీకు పాలక్ చికెన్ మంపణ ఏం చందు ಗೊತ್ತುಂಡಾ ತುಲ ಮಂತಿ ನೋಡಂಗಿಲ್ಲ తెలుతుందే వరపాడు అందు అర్జెంటుగా ఆపుడవు మాలుండా ఇది చెప్పా లైట్డా చూసేదిలా మళ్ళీ జైటే కొను అంత అవే తిరిగొను ఇదే నమ్మగట్టును ಪಾಲಕ್ ಇಷ್ಟ ಹೆಂಗೆ ಮಸ್ತ್ ಇಷ್ಟ ಪಾಲಕ್ ಪುದೀನ ಕೊತ್ತಂಬರಿ ಸೊಪ್ಪು ಪಾಲಕ್ని ఆయన ನೀರಿಡು ಬೇಯ್ಪವನು ಪಕ್ಕ ಕೊತ್ತಂಬರಿ ಬಾರ್ದು ಅಲ್ಲ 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 ದಿಯೇತ ಪತ್ತದಾಯ್ ಬಾಯ್ ಕೊರಡಾ ಬಾಯ್ ಪೋತು ಅಂತೆ
ಇಜ್ಜಿ ಅವು ಇಡೀ ಕಾಲದೈತೆ ಬಸಳೆ ಕೋರಿ ಬಸಳೆ ಕೋರಿ ಮಲ್ಪಲೆ ಬಸಳೆ ಕೋರಿ ಮನ್ಪುಲೆಗೆ ಬಸಳೆ ಎಲ್ಲ ಕೋರಿಲ್ಲ ಮನ್ಪೇರ ಬಸಳೆ ಕೋರಿ ಮನ್ಪೇರ ಇರ್ನ ಮಂಡೆ ಬಸಳೆ ಕೋರಿ ಹೊರ ಲೇಟ್ ಯಾ ಸತ್ಯ ಬಂದೆನ್ನ ದಿನ ಯಾ ನೀತೆಲ್ಲ ದಿನ ದಿನ ವಾ ಬಸಳೆ ಕೋರಿ ಕೋರಿ ರೊಟ್ಟಿ ಉಂಡು ಬಲೆ ಎಲ್ಲ ಅನ್ನ ಎಂಕ್ ಗೀ ರೈಸ್ ಎಂಕ್ ಕೋರಿ ರೊಟ್ಟಿ ಇಚ್ಚಿ ಅವ ಕೋರಿ ರೊಟ್ಟಿ ತಿನ್ ಪೂಜಾ ಎಂಕ್ ಇಷ್ಟ ಇಚ್ಚಿ ಯಾವ ದಾದನ ಒಂಜಿ ಬತ್ತ ತಿಂತಪ್ಪ ಇಂಚಾದ ನಂದು ಫ್ರೈಡ್ ರೈಸ್ ಫ್ರೈಡ್ ರೈಸ್ ഞാൻ തിന്നുന്ന ഫ്രൈഡ് റൈസ് തിന്നുന്നു ಕೋರಿಗೆ ಬಟಾಟೆ ಪಾಡಲೆ ಬಟಾಟೆ ಪಾಡ್ನ ತೂತೇನೆ ಬಕ ಇನ್ನ ಅವ ಅಬ್ಜಿ ಆಯ್ಕೊಂಡು ಕೋರಿಗೆ ಬಟಾಟೆ ಪಾಡ್ವೇರು ಅವು ಗೊತ್ತು ನಿಂಗೆ ಅನಿತಾ ಕೋರಿ ರೊಟ್ಟಿಗೆ ಓ ಎಂತ ಮಾರ್ರೆ ನಮಗೆ ಸ್ವಲ್ಪ ಕೊಡ್ರಿ ಮಾರ್ರೆ ಇದೆ ಉಂಟಾಯ್ತಾ ನಾನೊಂದು ಸ್ವಲ್ಪ ತಿಂದೆ ಅಲ್ಲಿ ಇಟ್ಟಿದ್ದೇನೆ ಮತ್ತೆ ಬಂದು ತಿನ್ನಿ ಅದು ಇದು ಮಾರ್ರೆ ಎಂತ ಗೊತ್ತುಂಟ ಮಾರ್ರೆ ಅದು ಫ್ರೈಡ್ ರೈಸ್ ಫ್ರೈಡ್ ರೈಸ್ ನಾವು ತಿಂದದು ಬನ್ನಿ ಸಂತೋಷ್ 143 ಬ್ಲಾಗು ಚಾನಲ್ ಇದೆಯಲ್ಲ ನಿಮಗೆ ಉಂಟು ಎಲ್ಲ ಉಂಡು ಬಟಾಲಿ ಅಂಚ ಬಂಡ ಬಟಾಲಿ ಎಲ್ಲ ಉಂಡು ಬಟಾಲಿ ಬಂಡದಾದ ವನಿತಾ ಟೀಚರ್ ಫುಲ್ಲು ಕಂಬ ಬೋರ್ಡು ವನಿತಾ ಟೀಚರ್ ಫುಲ್ ಕಂಬ ಬೋರ್ಡ ಹತ್ತಿಗೆ ಅವ್ರ ಮಾಡಿ ಕಂಬ ಲೈಟ್ ಕಂಬ ಲೈಟ್ ಕಂಬ ಅಂಡ ಮಲ್ಲೇಜಿ ವನಿತಾ ಬಟಾಲಿ ಬಂಡದಾದ ಎಂಕ್ ಇತ್ತಂಜಿ ಅರ್ಥ ಓಡ್ ನಿನ್ನ ಎಂಕ್ ಬಟಾಲಿ ಬಂಡದಾದ ಬಟ್ಟಾಲಿ ಇಂದಿಡ ಎಂಚಿನ ನನ್ನ ಉತ್ತರ ಕೊರಡಾಳೆ ಎಂಕಿತ್ತ ಕೊಡ್ತು ಜಾರ ಟೀಚರ್ಸ್ ವೀಕ್ಲಿ ವಿಸ್ಕಿ ಕಂತದಿಲೆ ಎಂಚಿನ ಬಂಡಲ್ಲ ಒನಸ್ ಮಲ್ಪು ಓಕೆ ಟೆನ್ಷನ್ ಮಲ್ಪೊಚ್ಚಿ ಬಲ್ಲೆ ಆಯ್ ಬರ್ತೀವ್ರು ಮಾಡ್ತೇವೆ ಗಾಡಿ ಹತ್ರ ಹಾಂ ಕಾಂಡೆ ಮಲ್ಪ ಮನ್ಪಿಗೆ ಹಾಂ ಆಯ್ತು ಟೆನ್ಷನ್ ಏರಿಗ ಟೆನ್ಷನ್ ಯಾನು ಅವು ಪೂಜೆಗೆ ಕೊಂತ ಕಮ್ಮಿ ಆಪ್ ಮಾರ 2 ಸಾವಿರ ವನಿತಾ
ಟೀಚರ್ಸ್ ವಿಸ್ಕಿದು ಅವು ಟೀಚರ್ ನಕ್ಲೆ ಮಾತ್ರ ಪರ್ರೆಗ ನಿಕ್ಲೆ ಪರ್ರೆಜ್ಜ ಅಂಚನ ವನಿತ ಬಲಿಗ ಶೋಭಾಗ್ ಮಾತ್ರ ಬರ್ರೆ ಅವು ಟೀಚರ್ಸ್ ವಿಸ್ಕಿ ಅದ ವನಿತಗ್ ಮಾತ್ರ ಬಾಕ ಏರಿಗ್ಲೆಜ್ಜಿ ಸ್ಟಾರ್ ನೇಮ್ಸ್ ದಾದ ಟೀಚರ್ಸ್ ವಿಸ್ಕಿಂದು ಬಣ್ಣಿಯ ಯಾನತ್ತು ಓಯ್ ಎಂಕುಲು ಪರ್ಪಿನ ಮಾರ್ರೆ ಉಂಡು ಹೆಂಗೆ ಕೈಟಿದ್ದಾರೆ ಪರಲಾಪು ಜಾಯ ಬೇನೆ ಇನ್ನೊಂದು ಅವಲ್ಲ ಮೋನದ ಪುರ ಪ್ರಾಡಕ್ಟ್ ಅವು ಅಲೆ ಕೊರ್ರೆ ಇಡೆ ಬರ್ತದೆ ಅಡೆ ಕೊನಪಿನ ಹಾಂ ಹಾಂ ಅಂಚನಾ ಸಾತ್ವಿಕ್ ಕುಲಾಲ್ ಹಾಯ್ ಸಾತ್ವಿಕ ಹಾಯ್ ನನಗೆ ಚಿಕನ್ ಫ್ರೈಡ್ ರೈಸ್ ಬೇಕು ಮಾರ್ರೆ ಉಂಟು ಮಾರ್ರೆ ಉಂಟು ಉಂಟು ಬನ್ನಿ ನಿಮಗಿಲ್ಲದ್ದು ಉಂಟಾ ಲೈಕ್ ಕೊಡಿ ನಾನು ಕೊಡ್ತೇನೆ ಅಲ್ಲೊಂದು ಲೈಕ್ ಕೊಡಿ ಆಮೇಲೆ ಕೊಡ್ತೇನೆ ನಂಗೆ ಸೂಪರ್ ಕಾಯ್ತು ತಿಂದಾತ ನನ ಬಂಜಿ ಬೆನ್ನ ಪುಣ್ಯಕ್ಕೆ ಹೆಂಗು ಕೋರಂದ ಇರುವಲ್ಪ ನೀರು ಯಾನು ಮೂಲು ಸುರತ್ಕಲ್ ಕಜ್ಜಿ ಪಿಜ್ಜಿ ಮಾರ್ರೆ ಬಲೆ ಕೊರ್ಪೆ ಯಾನ್ ಸುರತ್ಕಲ್ ಉಪ್ಪು ಸಾತ್ವಿಕ್ ನ್ಯೂ ಬತ್ತಿನ ಅಂಚನೆ ಬಂದ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಸಬ್ ಮಾಡ್ಲೆ ವಿಡಿಯೋ ಪೂರ ತೂಲೆ ಬ್ಲೆಂಡರ್ ಟೀಚರ್ಸ್ ಆಂಟಿ ಕುಟ್ಟಿ ಬ್ಲ್ಯಾಕ್ ಲೇಬಲ್ ಉಂಡು ಪೂರಾ ವಿಸ್ಕಿ ಲೈಕ್ ಆಂಡ್ ಮಾರ್ರೆ ಕೊಡಿ ಆ ಅಂಚನೆ ಬಕ್ಕ ಬಲ್ಲೇವೆ ಪಾರ್ಸೆಲ್ ಮಲ್ಪಡ ಇದೇ ಪಾರ್ಸೆಲ್ ಮಾಡ್ಪಡ ಏನು ಪಾರ್ಸೆಲ್ ಮಂತ್ ಕಡುಪುರ ತುಲೇರಿನ ಬಾಕಿಲ್ ಉಪ್ಪುನ ಅಲ್ಪ ಚಿಕನ್ ಅವ ಎಗ್ ಅವ ವೆಜ್ ಅವ ಓವೋ ಬಲ್ಲೆ ಅವೇನೇ ಕಂತು ಕೊರ್ಪನಿಗಲೇ ವನಿತಾ ಓಕೆ ಬತ್ತನ ಬಾಕಿದಲ್ಲಿ ಬಂದುಲೆಗೆ ಬೆಲ್ಲಾಡ ಯಾನೆ ಕಡುಪುರ್ನಿ ಹಾಂ ಅಲ್ಲಿ ಗಾಡಿ ಬರ್ತೇನೆ ಎಲ್ಲ ಕಾಣ್ತೂಲ ಕಾಲ್ ಮಾಡ್ತೂಲ ಬರ್ಪಲ್ಲ ಕೈ ಕಾಂಡು ಮಾರೆ ಪೂರಾ ರೆಡಿ ಉಂಡು ಬಲೀರ್ ಆಲೆಗೂ ಅರೆಗೊಂಚು ಕಮ್ಮಿ ಮನ್ಪುಜು ಶೋಭಾ ವನಿತೊಂಡತ ಈತ್ ಮಾಲು ಬೀಡು ಬೋಡು ಎಂಚ ಆತ ಮಾಲ ಪರ್ದು ತಟಂ ಪೋಡ ವೈರೇನು ಬಕ್ಕ ಇಲ್ಲದಾಗುಲ್ ಬರ್ತದೆ ಪೂರ ರೆಡಿ ಉಂಡು ಬೆಲೆ ವೈನ್ ಶಾಪ್ಗೂ ಪೋಯರ ವನಿತಾ ಇದೇ ಬತ್ತನಾಗ ದಿಂಗರ ಅಲ್ಲ ಇಲ್ಲದ ಪೂರ ಬಾರ್ ಓಪನ್ ಮಂದಿ ಓಡ ಅಂತೆ ಇರು ಬರ್ಪಾರಂದು ಫುಲ್ ಬಾರ್ ಓಪನ್ ಮಂತದ್ದು ನೀವು ಓಡೆದುರುಡು ಎಂಕಲ ತಿಕ್ಕಂದವೆ ಇತ್ತೆ ಬೋಪಿನ ಕನರ ತಟ್ಟರೆ ಜನ ಉಂಡು ಮಾರ್ರೆ ಅವು ಬುಡಿದು ಬರ್ವೇರು ಬಂಕಲ್ಲ ತಂಪಾರ ತಟ್ಟಾರೆ ಬುಡಿದು ಮತ್ತೆ ಬರ್ತದಿಲ್ಲ ತಂಪುವೇರೆ ಟೆನ್ಷನ್ ಇದ್ದೀರಿ ಚಿತ್ರಪುರಗೂ ಪಾರ್ಸೆಲ್ ಮಲ್ಪಲೆ 10 ನಿಮಿಷ ಆಪುಂಡು ಓ ಇದು ಚಿತ್ರಪುರ ತಾರ ಚಿತ್ರಪುರನಾ ಸಂತೋಷ್ ಇರೇ ಚಾನಲ್ ಉಂಡದೆ ಇದು ಫಸ್ಟ್ ಬರ್ತೀನ ಬರೋದಿತ್ತಾರ ದುಂಬಲ ಕಟ್ಟದ ಕೋರಿಲಾ ಬೋಡು ಕಟ್ಟ ಇಜ್ಜಂದಿನ ಕೋರಿ ಆಪುಜ ನಾರ್ಮಲ್ ಕಾಲ್ ತಿನ್ಪುಜಾರ ಇರು ಅವು ಉಂಡು ಮಲ್ಪ ಮುಲ್ಪ ಇಜ್ಜಿ ಮಾರ್ರೆ ಅವು ಉರುಡು ಮುಲ್ಪ ಇಜ್ಜ ಅಂದ ಅಲ್ಪ ಖಾಲಿ ನೀರು ಬರೋಡು ಖಾಲಿ ನೀರು ಬರೋಡು ತೂಲ ಎಷ್ಟದೆ ಇಲ್ಲಲ್ಲ ಅಂದು
ಆಲ್ಪ ಗಾಡಿ ಕೇನು ಬರ್ಪ ನಾನು ಬರುವಾಗ ತಿರ್ತಿಲ್ಲ ಅಲ್ಲಿಗೆ ಅಲ್ಲಿ ಅಲ್ಲ ಗಾಡಿ ಬರ್ತದೆ ನಿಮ್ಮ ಪೈನ ಭತ್ತನದ ಅದನ್ನು ಗೊತ್ತಿಜ್ಜಿ ದೀಪಕ್ ಅನ್ನ ಇಜ್ಜೇರು ದೀಪಕ್ ಊರಿಗೆ ಪೋಯಿನದ ಸಂತೋಷ್ ಬೇರೆ ಚಿತ್ರಪುರದ ಮಾರ ನಮ್ಮ ಅಲ್ಪನೆ ಕೋರಿಲಾವ್ ಇಡೀ ಕೋರಿ ಉಂಡು ಕಟ್ಟಬಾರದು ನಾವ ಮೊಳ್ಕೊರ್ಪ ಆಯ್ತಾ ಊರುಂಡಿಗೆತ ಕೋರಿ ಸಾಂಕ ಕಲ್ಗೆತ ಏಮ ಪ್ರಕಾಶ್ ಇರು ಆಜು ದಿನ ಅಂಡು ಮೂಜಿ ದಿನ ಅಂಡು ಬೈಜೇರ್ದಾನ ಇದು ಕೊರ್ತು ಬೈದೊಡಿತನಾರು ನಮ್ಮ ದೀಪು ಅಕಲ್ ಮಾತು ಇಜ್ಜೇರು ಮಾರ ನಮ್ಮ ಮೊಲು ಗೀತಲ ಇಜ್ಜಲು ಏರ್ಲಿ ಇಜ್ಜೇರು ಇತ್ತೆ ಐದು ಉಂಟು ನಕುಲ್ ಬತ್ತ ಪಾತಿರ್ಲಿ ತಂದೂರಿ ತೊಂದ್ರುಡಾವಾ ಇರೇ ತಂದೂರಿ ತೊಂದ್ರುಡ ಅಂಡ ಮಾತ್ರ ಇಜ್ಜಿನ ಇಜ್ಜಿ ನನ್ನ ಯಾನ ಇಜ್ಜಿ ದಾನೆ ಓ ದೇವ ಈರುಡೆ ಪರಿಯೇ ಈರುಡೆ ಪರ್ ಊರುಡೆ ಇಜ್ಜಾರ ಅಲ್ತದ್ದು ಬರ್ಪುನ ಊರಿಗೂ ತಂದೂರಿ ತೊಂದುರುಡು ಗುರಾರೆ ಯಾನ್ ಅಡ್ಡ ಮೈಪನ ಪನ್ಪೆರತಾರು ಆಯ್ಕೆ ಮೈಪಲೆ ನೆಕ್ ಮೈಪಲೆ ಅನ್ನೋದು ಎರಡು ಜನ ಬರ್ತಾ ಬೇ ಉಂಡೆ ಮಸ್ತ್ ಪಾರ್ದೆ ಒಂತೆ ಹೊರನಾಡು ಹಾಯಿ ವನಸಾಂಡಿ ದಾದ ಕಜಿಪು ಎನ್ನ ವನಸ ಆಂಡ್ ಕಜಿಪು ತೌತೆಲ ಬೊಕ ರಾಜ್ಮ ಬಿತ್ತುಂಡದೆ ರಾಜ್ಮ ಬಿತ್ತು ಕೆಂಪುದ ಅವು ಮಲ್ತೀನಿ ಬೇಯ್ದುದು ಅಗ್ಗೆರ ಸೋಕಾಪು ಅಗ್ಗೆರ ತಿಕ್ಕೋಡು ಕಟ್ಟಿ ಕಟ್ಟಿ ಅವು ಬಿತ್ತಲ ತೌತೆಲ ಮಂದೆ ಯಾನ್ ತೂಪೆ ಮೊಬ್ಬೊಂಡು ದೆಪ್ಪುಜಿ ದೂರ ಬೊಪ್ಪೇರ ನನ್ನ ಈ ಅಕ್ಕ ಬಂದು ಪಿರೋಗೆ ದೀಪ ಮಾರಾಯ ನಿನ್ನ ನಂಬರ್ ಎಲ್ಲ ಆಪುಜೆಂಗಲೆ ಈ ಎಂಚ ದೀಪ ಪಂಡದೇ ಗೊತ್ತಿಜ್ಜಿ ನೆಟ್ಟುಕೊಂಡು ನಿಟ್ಟು ಇಂಕಿ ಅಕ್ಕ ಕೊಕ್ಕ ಪಂಡದುಂಡತ ಈ ಏರು ಪಂಡದೇ ಗೊತ್ತಿಜ್ಜಿ ಮಾರಾಯ ಪೊಕ್ಕಡೆ ಮೆಗ್ಗೆ ಗುಗ್ಗೆ ಪನ್ಪ ಅತ್ತಾಂಡ ದಾದ ಮಲ್ಪುನಿ ಅನ್ ಪನಿಗೆ ದಾದ ಮಲ್ಪೊಡಿ ಅನ್ ದಾದ ಮಲ್ಪೊಡು ಅಕ್ಕ ಬಂದು ಎಡ್ಡೆ ಮನಸ್ಸು ಬತ್ತಾಡ ಎಂಕುಲು ಪಾತಿರುವ ಬೊಕ್ಕ ಅಕ್ಕ ಪಂಡದು ಅಂಚ ಬತ್ತಿಜಿ ನಾಪುಜಿ ಎಂಕಲೆಗ್ ಅರ್ಥಾಂಡ ಅಕ್ಕ ಪಂಡದು ಪಿರೋಡೆ ಪಿರತ ಅಕ್ಕ ಪಂಡದು ಯಾನ ಅಕ್ಕ ಅಂಡ ಅವಳು ಶೋಭಲ್ ಉಳ್ಳಲ್ ಮಾರೆ ಒಂಜಿ ಮೆಗ್ದಿ ಪಂಡದು ಪಾತೇರ ಅಕ್ಕ ಪಂಡದು ಪಾತೇರ್ಲಿ ನೆಟ್ ಇತ್ತಿನಕುಲು ಅಕ್ಕ ಮೆಗ್ದಿ ಅಂಚ ಎನ್ನದು ಪಾತೇರ್ಲಿ ಒಂಜೆ ಅಪ್ಪೆ ಜೋಕು ಬಂಜಿರಿ ಬತ್ತಿಜಿನಲ್ಲ ಮಲ್ಲೆಜ್ಜಿ ನಮ್ಮ ಅಕ್ಕ ಪನ್ಪುನೆಟ್ ಮರಿದಿ ಪೋಪುಜತ ಒಂತೆ ನೈಟ್ ಡ್ಯೂಟಿ ಬೊಕ್ಕ ಸೀದಾ USA ಬರಿತ ಅಂದ ಐಕ್ ಬಂಜಿಡೆ ಬರೋಡು ಪಂಡದು ಇಜ್ಜತ ಅಕ್ಕ ಮೆಗ್ದಿ ಬಂಡ ಸ್ವಂತ ಬಂಜಿಡೆ ಅಪ್ಪೆ ಮೇಲೆ ಬಂಜಿಡೆ ಬರೋಡು ಒಂದಿಜ್ಜಿ ನಮಕ್ ನಮ್ಮ ಏರಿಯಲ್ನ ಅಕ್ಕ ಅಣ್ಣ ಅಮ್ಮ ಪಂಡದಲ್ಲ ಲೆಪ್ಪೊಲಿ ತೊಂದರೆ ಇಜ್ಜಿ ದೇವೇರು ಪೊರ್ಲುದ ಬಾಯಿ ಕೊಡ್ತೇರು ಬಾಯಿ ಅಂತ ಬರ್ಪುಂಡತೆ ಬರೆಯರ ಕೈ ಉಂಡು ಕೆಲವೇರು ಬರೆಯರ ಗೊತ್ತನ ಪಂಡದ್ದು ಬಾಯಿ ಬತ್ತಿನ ಮೆಸೇಜ್ ಮನ್ಪೇರು ಅವು ಒಂಚೂರು ಮೆಸೇಜ್ ಒಂಚೂರು ಮಲ್ಪನಾಗ ಅಭಿಯಾರ್ವಿ ಇರೆಗ್ಲ ಪನ್ಪುನಿ ಒಂಜಿ ಎಡ್ಡೆಡೆ ಪಾತೆರ್ಲೆ ಅಕ್ಕ ಪಂಡದು ಮನಸಾರೆ ಒತ್ತದು ಪಾತೆರ್ಲೆ ಅಲ್ತು ಬೊಕ್ಕ ಸೋಬು ವನ್ನು ಎನ್ನ ಡಾರ್ಲಿಂಗ್ ಗೀರ್ಲಿಂಗ್ ಮತ್ತೆ ಬೊಚ್ಚಿ ನಿಕ್ಲಿಗೆ ಅಂಚೆನೆ ಪಾತೆರೋಡು ಒಂದು ಬಂದಿತ್ತು ನಿಕ್ಲಿಗೆ ಒಂಜಿ ಬೇತ ಚಾನಲೇ ಉಂಡ ಇಕ್ಕು ಪಂಡದು ಇದೇನು ಕೆಲವು ಚಾನಲ್ ಸ್ಕೂಲ್ ಮಂತ ಪೋನಾಗ ಕೆಲವು ಚಾನಲ್ ಮಾತ ಉಪ್ಪುಂಡು ಬೊಚ್ಚಂದಿನ ಅವೇಕು ಪೋಲಿ ಅದೇ ಅಲ್ಪ ನಿಕುಲು ಎಂಚಿನ ಪಾತಿರವರ ಈಗ ರಿಟರ್ನ್ ಹಾಕಲು ಆನ್ಸರ್ ಕೊರ್ಪೇರು ಐಟ್ ಇತ್ತಿನ ಹಾಕಲು ಅರ್ಥಾಂಡ ಎಂಕ್ಲೆಗ್ ಅಂಚಿನ ಇಜ್ಜಾವೆ ಅಂಚ ಮಾತ ಪಂಡ್ರು ಎಂಕ್ಲೆ ಎಡ್ಡೆನೇ ಪಾತಿರುವ ನಾಲುಂಡ ಅವನಿತ ಐಕಿ ಬನ್ನಿ ಒಂಜಿ ಬರ್ಪುನಾಕುಲು ಒಂಚಿನ ಆಲೋಚನೆ ಮಾತ ಪಾತಿರ್ಲಿ ಒಂಜಿ ಇಲ್ಲಡ್ಲ ಅಮ್ಮ ಅಕ್ಕ ಮೆಗ್ದಿ ಬೊಡಿದಿ ಜೋಕುಲು ಮಾತ ಉಲ್ಲೇರತ ಮಾತೆರೆಗ್ಲ ನಮ್ಮಲ್ಲದಾಲ ಎಂಕುಲ್ದಾನ ಬತ್ತಿನಕಲು ಬ್ಯಾಡ್ ಪಾತೆರನ ದಾದಾಂಡಕ್ಕ ಅಭಿಯಾರ್ವಿ ಇರೆಗೆ ಬನ್ನಿ ಅಂತ ಅಕ್ಕ ಬಂದು ಪಾತೇರು ಬರತ್ತೆ ಅವೇ ರೀತಿ ಅಕ್ಕ ಪಂಪಿನ ಭಾವನೆಡೆ ಪಾತೇರ್ಲೆ ಎಂಕುಲು ಮಾತೆರ್ಲ ಎಡ್ಡೆಡೆ ಪಾತೇರುವ ಗೊತ್ತೊಂಡೆ ಡಾರ್ಲಿಂಗ್ ಬೊಕ್ಕ ಅಂಚ ಮಾತ ಪಾತೇರು ಹೊಡ್ಸಿ ಅರ್ಥಂಡೆ ಎಂಕುಲು ಮಸ್ತ್ ಮರ್ಯಾದೆ ಕೊರ್ಪ ಎಂಕುಲು ತುಳು ನಿಕುಲು ಬತ್ತಿ ಕೊಡ್ಲೆ ಪದಂ ಪಾತೇರುವನ
ಇಜ್ಜತೆ ಒಂಜಿ ಅರ್ಥ ಮನ್ಪುಲೆ ಏತ್ ಶೋಭಲ ಉಳ್ಳಾಲು ಪಾಪಕ್ಕುಲು ಒಂಜಿ ಜನಕಲ್ನ ಮೋನೆ ತೂಪುಜೇರು ಆಂಡಲ ಪಾತೆರು ದಾಯಿ ಗೊತ್ತುಂಡೆ ಎನ್ನ ಲೈವ್ ಬರ್ತದೆ ಅಕ್ಕ ಪಂದ್ ಪಾತೆರು ಇರ್ತೆ ಅವು ಒಂಜಿ ಮಸ್ತ್ ಖುಷಿ ಆಪುಂಡು ಎಂಕ್ಲ ಅಕ್ಕ ಪನ್ಪೇರು ಕೆಲವೇರು ಏನಾರ್ದು ಮಸ್ತ್ ಒಂದಿತ್ತಿನಕುಲು ಅಮ್ಮ ಪನ್ಪೇರು ಚಿಕ್ಕಿ ಪನ್ಪೇರು ಆಂಟಿ ಪಂಡಲ ಬೇಜಾರು ಇಜ್ಜಿ ದಾಯ್ ಆಲ್ರೆಡಿ ಇಂಕ್ಲ ಆಂಟಿಯೇ ಅರ್ಥಂಡೆ ಐಕ್ ಬನ್ನಿ ಮಾತಾಡಿದ್ರೆ ಒಂಜಿ ರಿಕ್ವೆಸ್ಟ್ ಒಂಜಿ ಬ್ಯಾಡ್ ಕಮೆಂಟ್ ಪಾಡಂದೆ ಅಂಚ ಬ್ಯಾಡ್ ಕಮೆಂಟ್ ಪಾಡಿನ ಹಾಕ್ಲಿಕ್ಕೆ ಒಂಜಿ ಬೇತ ಚಾನಲ್ ಉಂಡು ಐಕ್ ಪೋದಾಕ್ಲಿ ಜಾಯ್ನ್ ಆವಲಿ ಅನ್ನ ಬೊಕ ಏರ್ಲ ಇಜ್ಜೇರು ಶೋಭಾಕು ಎಲ್ಲಪ್ಪ ಸೂಪರ್ ನೈಸ್ ಲೈಕ್ ಕೊಡಿ ಆತ ಬಂದು ವನಿತಾ ಕನ್ನಡ ವಿಶೇಷ ಕವಿತಾ ದಾದಿ ಲೈ ಬನ್ನಗ ನೆರ್ಪಾರು ಇನ್ನೀಡತ ಕವಿತಾಗೆ ಸರಿ ನೆರ್ಲೇವ ಈತು ದಿನದಿಂದ ಇಜ್ಜಲ್ಲ ಅಲ್ಲ ಕವಿತಾ ಮದುವೆ ಅದು ಪೋಯಿನರ್ದಿಂಚಿ ಇನಿ ನೆನಪಾಯಿನಿ ಅಚ್ಚುಗು ಡೈಲಿ ಅನ್ನನ್ನೇ ಓ ಮಾಮಿ ಯಾನ್ ಪೊಂಜೆ ಪನ್ಪಿನ ಮಾರ್ರೆ ಪೊಂಜೆ ಮಲ್ಲೆ ಜಾವು ಪಂಡಲ ಬೇಜಾರಿಜ್ಜಿ ಕವಿ ಹಾಯ್ ಕವಿ ತುಲ ತುಲ ಕವಿತಾ ಗೊಂಜಿ ಏತೊಂಜಿ ರೆಸ್ಪೆಕ್ಟ್ ಏತೊಂಜಿ ಮರ್ಯಾದಿ ಬ್ಯಾಂಡ್ ವಾದ್ಯ ಕನ್ನಡವ ಹಾಯ್ ಹನಿ ಹನಿ ಅವರಿತಾ ಇನ್ನು ಹನಿ ಬಂದಾಗೆ ನಾಲ್ ಬಂದೆ ನಿನ್ನ ಮಾರ್ರೆ ಲೈಕ್ ಡನ್ ಥ್ಯಾಂಕ್ ಯು ನದೆ ಅಚ್ಚು ಪುರ್ಸೊತ್ತಿಕ್ಕಡ ನಿಕ್ ಲೈವ್ ಬರ್ರೆಗ್ ಶೋಭಾ ಹಾಯ್ ಎಡ್ಡೆ ಪಾತೇರ್ನ ಮಾತೆಲ್ಲ ಎರಡು ಪಾತೇರ್ವೇರು ಓಕೆನಾ ಯಾನ್ ಇನ್ನು ಕೆಲವರನ್ನ ಬ್ಲಾಕ್ ಇದ್ದಾವೆ ಬೇಲಿ ಎರ್ದು ಬನ್ನಗನೆ ಲೇಟ್ ಆಪುಂಡು ಇತ್ತ ಇನಿ 8 ಗಂಟೆ ಅಂಡ್ ಬರ್ನಾಗ ಏಲ ಇಜ್ಜೆ ನಾಚು ಹೊಸತು ಕೈತುಲ ಹೊಸತ್ತು ಕೈ ಕೈಯನ್ನು ಮಾಡೋದಿನ ಎಲ್ಲ ಅವು ಒಂಚೂರು ಉಳ್ಕುದು ಹೋತಿಂದೆ ಅಡೆಗೆ ಬಾ ಎನ್ಮ ಗಂಟೆ ಮುಗಿಯೋಣ ಅಂದ ಎತ್ತೆ ಬಿಸಿ ಕವಿ ಹಾಯ್ ಸೀಸ್ ಹೇಗಿದ್ದೀರಾ ಐ ಆಮ್ ಫೈನ್ ತುಂಬ ಹುಷಾರಾಗಿದ್ದೇನೆ ನೀವು ಹೇಗಿದ್ದೀರಾ ನೀ ಡಿ ಪಿ ಚೇಂಜಿನಾ ದಾದಿ ಆಯ್ತೀನಿ ಅವು ಕೈ ಬೇನೆ ಸ್ವಲ್ಪ ಗಂಟು ಅಂತ ದಾದನ್ ಗೊತ್ತಾ ನಾತಿಗೆ ಮುರಾಣಿ ಕಾರ ಅಂಡೆ ಉಲ್ಕುದು ಹೋತೀನಿ ಇತ್ತೆ ಕೈ ಕಾರು ಉಲ್ಕುದು ಹೋದಿತ್ತು ಗೊತ್ತುಂಡ ಅಂಚ ಕೋಡೆ ಲೈವ್ ಬರ್ರಾಯ್ಜಾನ ಅಂಚ ಮುರಾಣಿಂದು ಕೈ ಮುದ್ದಿನಾಂಡು ಪ್ರಕಾಶರೇ ಮುದ್ದಿನ ಜಪ್ಪಿರಲಿಲ್ಲ ಹಾ ಫುಲ್ ಬಿಸಿ ಅನಿ ಫೈನ್ ಉಪವಾಸ ಅಲ್ವಾ ನಿಮಗೆ ದಾದ ಮಾರ್ರೆ ಕೈ ಅಂದಿಯಾ ಅವೊಂಚೂರು ಬೇನೆ ಆತೆ ಇತ್ತೆಲ್ಲ ಬೇಲೆ ಮಲ್ತೊಂದುಲ್ಲ ಓ ಇತ್ತೆಲ್ಲ ಆತಿಚದ ಇನ್ನಲ್ಲ ಗಂಟೆ ಒರ್ಮಾಂಡು ಕರಿಂಡು ಈ ಡಿ ಪಿ ಚೇಂಜ್ ಹೌದು ಗೊತ್ತಾಯ್ತು ಅದೇ ಒರ್ಮ ಕರಿಂಡು ಇತ್ತೆ ಮುಟ್ಟಲುಂಡಾ ಮಾಲ್ಗೆ ಏರ್ಲಿಜ್ಜೆ ಇಜ್ಜೆ ಮಾಲ್ಗೆ ಜನ ಇಜ್ಜಿ ಇಲ್ಲಡಾ ಇಲ್ಲದ ಬೇಲೆ ಉಂಡು ಬಿಡು ಅವು ನಿಕ್ಕ ಟಪ್ಪರೆಗೆ ಇಜ್ಜಿರಾನ ವ್ಲಾಗ್ ಪೂರ ತೂಪನಾ ಉಪವಾಸ ಅಲ್ವಾ ಹೌದು ವ್ಲಾಗ್ ತೂಪನಾ ಎನ್ನ ಮೊಬೈಲ್ ಪೋತಿಂದೆ ಎಂದು ಬೇತೆ ಮೊಬೈಲ್ದೆ ಕ್ಲಿಯರಿಟಿ ಸರಿ ಇಜ್ಜಿಚ್ಚು 25,000 ಮೊಬೈಲ್ ದಾಲ ಪ್ರಯೋಜನ ಇಜ್ಜಿ ದಾಲ ಎಡ್ಡೆ ಇಜ್ಜಿ ಎಂಕ್ ಇಷ್ಟನೇ ಇಜ್ಜಿ ನೆಟ್ಟಿ ಐ ಕ್ಯಾನ್ ಪಾನಂದಿಲ್ಲ ಎರಡಲ್ಲ ಚೇಂಜ್ ಮಂತ್ ಕೊರ್ಲೆ ಪಜ್ಜಲ ಪಾನಂದಿಲ್ಲ ಇಜ್ಜಿ ಒಲ್ತು ವ್ಲಾಗ್ ಪಾರ್ದೆ ಶಾರ್ಟ್ ಬೇಲದಕ್ಲೆ ಮತ್ತೆ ಚಿಪ್ಪವು ಓಕೆ ಗುಡ್ ನೈಟ್ಗೆ ಹೊಸತ್ತು ತೆತ್ತಾರ ಹೊಸತ್ತು ತೆತ್ತೆ ವಿವೋದಕ್ಕಲ್ಲ ವಿವೋ Y400 ಅದನ್ನುಂಡತ್ತವು ಅಂಚಪುರ ದಾದ ಪಿನಿ ಮಾರೆ ಇರೇಗು ಅಂದ ಒಂಚೇನಿ ಗೊತ್ತಿಜ್ಜಿ ಇಲ್ಲದ ಪ್ರಾಬ್ಲಮ್ ವಾಚು ಗೊತ್ತುಂಡು ನೋಂಬು ದಾದ ಡಾರ್ಕ್ ತೋಜಿನಿ ಸೆಟ್ ಎಂಕ್ ಗೊತ್ತಿಜ್ಜಿಯ ನೆತ್ತ ದಾದ ಪಂಡದೆ ಹಿಂಗೆ ದಾದ ಪಂಡದೆ ಗೊತ್ತಾ ಒಂದಿಜ್ಜಿಯ ಸತ್ಯ ಕೆಂಪು ಲಕ ತೋಜಿನಿಯ ಈ ಮೋನೆಪುರ ನಾರಕ ಬದಿನ ಇಂಚು ಕರ್ಮದನ ಅರೆ ಚಾರ್ಜ್ ದೇರುಂಡ ಇಜ್ಜೆ ದಾದ ಡಾರ್ಕ್ ತೋಜಿನಿ ಸೆಟ್ ಆತಿಜಿ ಇಲ್ಲಡುಲ್ಲ ಇಲ್ಲಡುಲ್ಲಪ್ಪ ಚೇಂಜ್ ಆರುಂಡುದೆ ಎಂಕುಲು ಮುಂಚೂರು ಪೋಪಿನಡುಲ್ಲ ಅಚ್ಚು ಮುಂಚೂರು ಅಕ್ಕ ಗುಡ್ ಮಾರ್ನಿಂಗ್ ನಾಗರಾಜ್ ಗುಡ್ ನೈಟ್ ಸೇ ಆಯ್ ಫ್ಲಾಟ್ ಇಲ್ಲ ನೆಟ್ಟೆ ಉಲ್ಲ
ಮೂಲೆಲ್ಲ. ಹಾಯ್ ಚಿಕ್ಕಿ, ಹಾಯ್ ಸುಜಿ. ಮುಂಚೂರು ತೂಪ. ಶೋಭಕ್ಕ ಗುಡ್ ಮಾರ್ನಿಂಗ್. ಸೆಟ್ ಆಂಡ ಸೆಟ್ ಆತಲು ತೂ ನನ್ನ ದಾದ ಪಂಡದು ಅಕ್ಕ ಗುಡ್ ನೈಟ್ಗೆ. ಆರು ನಾಮೆತ್ತದ ಪೋಪುನಾರು ಯಾಂದಾಲ ಪಾಡು ಜಾಡಲ ಮೋನೆದ ಅವಸ್ಥೆನೇ ಮಾರ ಶೆಕ್ ಕೈತಲ ಪುನಃ ಅಂದೆಂಗ್ಲಿ ಓ ಅಂದನಿ ಕೈತಲ ಮುಂಚೂರು ಅಂದದೆ ಅವು ಸಪ್ರೇಟ್ ಇಲ್ಲಿಗೆ ಲೇಔಟ್ ಗೊತ್ತುನ ಅವಿಟ್ಟು ಅಂಚ ಅಂಚ ಉಲ್ಲ ಪ್ಲ್ಯಾನಿಂಗ್ ಉಂಡು. ಈ ವಾರ ಈ ತಿಂಗಳು ಅವು ಶೋಭಕ್ಕ ದಾನೆಗೆ ಮಲ್ಲೆಜ್ಜಿ ಓಲಾಂಡಲ್ಲ ತೂಕ ಪೂಯಿ ಬಂದಿಲ್ಲ ಎಡ್ಡೆಗೆ ಆಯ್ತು ಪೋಯರ ಬನ್ಪೆ ಆವು ಇರು ಪೋಲೆ ಬನ್ಪೆ. ದಾಲ ವಿಶೇಷ ಉಂಟ ಅಂತ ಕೇಳನೆ ಶೋಭಾ. ಈ ಸಮಯ ಜನವರಿ ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮಾರ್ಚ್ 3 ತಿಂಗಳ ಮದುವೆ ಅದು. ಕೇಳಿ ವಿಶೇಷದಾಲೆಜ್ಜಿ ಇದು ಪೋಪರ ಇಜ್ಜ ಪೋಪರ ಇಜ್ಜಾಗೆ ಅಲ್ಲಿಗೆ ಸೋಬಾಗು ತಾಲೆಜ್ಜಿಗೆ ದಂಬುಸ್ಕು ದೆಪ್ಪರಿಜ್ಜಿಗೆ ಮಾಲ್ ಬತ್ತಿನ ದಂಬುಸ್ಕು ದೆಪ್ಪರೆಜ್ಜಿಗೆ ಇತ್ತೆ. ಸಚಿನ್ ನಕುಲು ಮಾತ ಇಜ್ಜೇರ ಆಯ್ ಹೊರ ಬರ್ಪುಜಿ ಅಜ್ಜಿ ಲಂಚೇನೆ ಐತೆ ಮಲ್ಲ ಜನ ಆತೀನಿ ಪೋಪುಜಿ ಅಜ್ಜಿ ಸಚಿನ್ ಮತ್ತ ಸಚಿನ್ ಬರ್ಪೆ ಹೊರ ಪಾತಿರ್ದು ಪೋಪೆ ಬಕ ಅಜ್ಜಿ ಯಾಪಲ್ ಪೂರ್ಬಗು ತಪಲೆಜ್ಜಿ ಸೋಬಕ್ಕಾಯ ಅನ್ ಪೋಪುಜಾವೆ ಕೋರ್ಚಿ ಕುಲ್ಲು ಆಲ್ಲ ಪೋಪುಜಾಳ ಸೋಬಲ ಅಜ್ಜಿ ಬೊಲ್ಲಾಡ್ಬೋದು ನಂದು ದಾನೆ ಕೆಲವುದ ಮತ್ತೆ ಏತು ನಾಟಕದ ಆಂಡು ಗೊತ್ತು ಅಚ್ಚುನೆಟೆ ಬೋ ದೇವರ ವನಿತಾ ಮಾಲ್ಕನಲೆ ಇಜ್ಜಿ ಬರ್ಪುಜೇರ ಬರ್ಪೇರು ಏಪಲ್ಲ ಹೊರ ಪೂರ್ವ ಬತ್ತದು ನಿಲ್ಕದು ದಾನೆ ಮಗ ಪಂಡದು ಪೋಪೇರು ಆತೆ ಎಲ್ಲಂಜಿ ಬರ್ರೆಜ್ಜ ಮೇಘಲ ಇದಲ್ ಅಜ್ಜನ ಕೋಲಾಗ ಮಂಗಳವಾರ ಅಂದ ಏಲೆಜ್ಜಿ ಎಂಕ ಶೋಭಾ ಮಂಗಳವಾರ ಇಜ್ಜವ ಲೈವ್ ಎನ್ನ ಮಂಗಳವಾರ ಲೈವ್ ಇಜ್ಜಿ ಇತ್ತೇನೆ ಬನ್ಪೆ 24 ಅವು ಕೊರಗಜ್ಜನ ಕೋಲುಂಡು ಅಲ್ಲ ಅಚ್ಚುನ ಅಕ್ಕನ ಕಂಡನ್ನ ಪರಕೆದ ಗೋಲ ಅಂಚಾಡೆ ಪೋಪಾಯನ್ K19 ಇರೇಗ ಕರೆಂಟ್ ಕರೆಂಟ್ ಈತು ಶೋ ಕುಡುಂಡು ಮಾರ್ರೆ ಕರೆಂಟ್ ಎಂಕ್ ದಾದಿ ಗೊತ್ತು ಇಂಚಕ್ಕುಳುಂಡ ಮಾತ್ರ ಎಂಕೊಂಜಿ ಪಂಡ ಕಂಫರ್ಟೇಬಲ್ ಆಪು ನಂಚ ಮಸ್ತ್ ಲೈಟ್ ಅಂಡ ಅಂದು ನಿಕುಲು ಬರೀತಿನ ಪೂರ ತೋಜುಜಿ ಮಾರ್ರೆ ಎಂಕ ಅವು ಲೈಟ್ ಇಡು ಅಂಚ ದಾದಾಂಡು ಮಾತೆರೆಗ್ಲ ಮದಿಮೆ ಅಂಡೆ ಎಂಕ್ ನಾನು ನಿಕ್ಕಾತಿಜಾ ಆವು ಬಂಡ್ರೆ ಒಂದು ಓಕೆ ಪೊಂಜವೆ ಗುಡ್ ನೈಟ್ ದಾನಿ ಜಪ್ಪುನ ಪೋದು ಉಂಡು ಬರ್ರೆ ಅವೇ ಆ ಮಂಗಳವಾರ ಆತ ಡಾರ್ಕ್ ಅವು ದಾದನ ಗೊತ್ತಿದ್ದೆ ಶೋಭಾ ಎರಡನ್ನ ಕುರುಡು ಅದನ್ನು ಕುರುಡು ಎರಡಲ್ಲ ಸಟ್ಟಿಂಗ್ ಗೊತ್ತಿತ್ತು ನಕ್ಲೆ ಕುರುಡು ದಾದನ ಸಟ್ಟಿಂಗ್ ಆತಿ ಜನ ಕ್ಯಾಮರಾದಲ್ಲ ಒಟ್ರಾಸಿ ಫೋಟೋ ಬರ್ತೀನಿ ದಾದನ ನಾನು ದಾದಮ್ಮ ಅಂತೀನಿ ಗೊತ್ತಾ ಅಂದಿಜ್ಜಿ ಬಯ್ಯಗಾತ ಬರ್ಪೆ ಏಲೇ ಇಜ್ಜಿ ಬೋರ ಇರೇ ನಾನೊಬ್ಬ ಎಡ್ಡೆ ಜನಕ್ಕೆ ಲೆಪ್ಪು ಬರ್ಪುನಾಕಲೆ ಇನ್ನು ರವೀಂದ್ರ ಇಜ್ಜಿ ಏಪಲ ಬರ್ಪುನಾರು ಜಯಕ್ಕೆ ಬತ್ತೇರು ಕೈ ಮಡಿಪೇರ ಅಪ್ಪಜಿ ಗೊತ್ತುಂಡ ಏನೇಡು ಬಾ ದಾದ ಆತ ಆತ್ತೆಂಡು ಪಂಡರು ದಾದಾಂಡಿ ನನ್ನ ಜೆಪ್ಪುಲೆ ಅಂದು ಜೆಪ್ಪುಡಿಯ ನನ್ನ ದಾದ ಬೋರು ಅಂಚತ್ತು ಒಂತನೆಟೆ ಪುರ ಕೆಲವು ಸೀನ್ ಸೋಬಕ್ಕ ಈರಿ ಎಂಕ್ ಕಪ್ಪುದ ಪೊನ್ನು ಆವು ತೂಪರ ನಿಕ್ಕು ಬೋಲ್ದುದ ದಿಕ್ಕ ಅಂದಿಜ್ಜಿನಲ್ಲ ಕಪ್ಪುದ ಪೊನ್ನೆ ದಿಕ್ಕುಂಡು ಕರಿ ಪೂಜಿನಾವ
ಪಂಡ ಒಂತ ಅಂಚಿ ತಕ್ರಾರದೆ ಒಂತ ತಕ್ರಾರ ಆತನ ನೆಟ್ ಪಂಡವೇ ಇಂಚ ನೆರ್ಪುನ ಬ್ಯಾಡ್ ಕಮೆಂಟ್ಸ್ ಐಟೆಂಗುಲು ನೆರ್ದು ಕೆಲವೇರು ಚಾನಲ್ ಬುರ್ದು ಪೋದು ಅನ್ಸಬ್ ಮಂದೆರ್ ಪೂರ ಪರ್ಪಿನಕುಲು ಮುಲ್ಪ ಒರಿಲ ಇಜ್ಜೇರು ಯಾಲ್ನ ವನಿತಲ ಪರ್ಪು ಜನ ಈರ್ ದಾದೆ ಅಂಚ ಮಲ್ಪುನು ಯಾಲ್ನ ವನಿತಲ ಪರ್ಪ ಬಲೆ ಪಾರ್ಟಿ ಮಲ್ಪುಗ ಎಣ್ಣೆ ನಮ್ದು ಊಟ ನಿಮ್ದು ಇಲ್ಲ ಎಣ್ಣೆ ನಿಮ್ದು ಊಟ ನಮ್ದು ಹೋಗುಮ ಯಾನ್ ಪರ್ಪೆ ಅಂದೆ ಯಾಲ್ನ ವನಿತಲ ಪರ್ಪ ಒಟ್ಟಿಗೆ ಪರ್ಕ ಓಕೆ ಪುಂಜವೆ ಟೇಕ್ ಕೇರ್ ಗುಡ್ ನೈಟ್ ಓಕೆ ಪೋಪುನೆ ಬಾಯ್ ಬಾಯ್ ಬೊರ್ಚಿ ಮೈ ಪೂಜಿನ ಅವು ಚಿಕ್ಕ ಬೊರ್ಚಿಗೆ ಕರಿ ಪೂಜಿಗನಾ ದಯಾನಂದ ಗೊಂಜಿ ಪೊನ್ನು ಇಜ್ಜಿ ಪಂಡು ದಾಯ ಬೊಕ್ಕ ಪಂಡೆ ಪೊನ್ನು ದೇ ಬೊಲ್ತದ ಇಜ್ಜತ ಕಪ್ಪುದೊಂಡ ಕುಡಲ್ಲ ದಯ ಅಬ್ಬಾ ಇಜ್ಜಿ ಒಂತ ದಿನ ಅಂಚೆನೆ ಆತನು ಮುಲ್ಪ ದೇವ ತುಯಾರ ಒಂದು ಇತ್ತೆ ಪರ್ವ ಇಜ್ಜಿ ಪೂರ ಸ್ಟಾಪ್ ಆತನು ಹಾಗೆ ಇತ್ತೆ ಸ್ಟಾಪ್ ಆತನು ಅవి ಇಜ್ಜಾತ ಅಂಚ ವನಿತಾ ಗುಡ್ ನೈಟ್ ಈತದ ದಾಲ ಆತಂದು ಈರಿ ಬರ್ಪುನಿ ತೂಲೆ ಮಾರ್ರೆ ಅನ್ನನ್ನ ಆರು ಬರ್ಪಿರ ಹತ್ತಿಗೆ ಯಾರು ಅಂಚಿಗೆ ದೂರ ಪೋಂದುಲ್ಲೆ ಈತದೊಂದಿಕ್ಕೆ ಪೋಡಿದ್ವೇರು ಎಂಕಲ ಗೀತ ಬರ್ಪುಂಡು ಅವಲಾ ಇಜ್ಜಿತ್ತೆ ಪೆಟ್ಟು ಕಮ್ಮಿ ಮುರಣಿಪುರ ಮಲ್ಲ ಡೈಲಾಗ್ ಹೊರೊಂದು ಬರೋಂತಲ್ ಬೇರಿ ಬನ್ನೊಂದು ಇತ್ತೆ ಅವಲೇ ಇಜ್ಜಿ ಅವು ಎಡ್ಡೆ ಆಪುಂಡು ಕಾಮಿಡಿ ಬಾತೆರೊಂದು ಓಡೆಗು ಗುಡ್ ನೈಟ್ ಶೋಭಕ್ಕ ಓಲಾರು ಎಂಕತ್ತು ಇಂಪ್ಲಿಮೆಂಟೇಷನ್ ಉಂಡಾ ಬಕ ಇಂಪ್ಲೆನ್ಸ್ ಉಂಡು ವೆರಿ ಶೋಭಾ ಉಲ್ಲಾಲ್ ಉಲ್ಲೆ ಓಡೆ ಬರ್ಪಿನಿ ವನಿತಾ ಇಲ್ಲ ಪೋಡಿಗೆ ಇಲ್ಲಡ ಮಾಲ್ಕ ದೀಪಾಲಿಗೆ ಅಲ್ಲ ಸುಜಿಬ್ರೋ ಉಲ್ಲೆ ಮುಂಬೈ ಬಲೆಗೆ ಶೋಭಕ್ಕ ಬಲ್ಲೆ ಆಯ್ ಸೋಬು ಬರ್ಚೆ ಶೋಭಾ ಲೆಪ್ಪಲೆ ಪುರ್ಲು ತಪ್ಪುದಾರಲ್ಲ ಶೋಭಾ ಸೋಬು ವನಿತಾ ಬೊಕ್ಕ ಸಮಾಚಾರ ಮುಂಬೈಡೇ ಕಲವೇರು ಜಾಸ್ತಿ ಮುಂಬೈಡ್ ಕಲವೇರು ಜಾಸ್ತಿ ಆತರಿಗೆ ಏರಿಯಾವು ದೇ ಮುಂಬೈಡ್ ಆಲುಪ್ಪುನ್ ಮಾರ್ರೆ ವನಿತಾ ಅಕಲ ಊರ್ದು ಕಲವೇರುಲ್ಲೇರಾ ಹಾಯ್ ಅಭಿರಾವ್ ಅಭಿಯಾರ್ವಿ ದಾನಿ ಸಮಾಚಾರ ಪೂರ ನಿಕಾಲನೆ ಪನೋಡು ದಾದೆಕ ಸಮಾಚಾರ ಅಂದು ಕವಿತಾ ಯಾನ್ ಕೋಡೆ ಪನ್ನಿ ಅವು ದಾದಾ ಅಂದು ಪನೋಡು ಕವಿ ಹೌ ಆರ್ ಯು ಬೇಬಿ ಐಕೆ ಪನ್ಪಿನಿ ಮಾರ್ಲು ಬಂಡದು ವನಿತಕ್ಕ ಏಪ ಬರ್ರೆ ಊರುಗು ಬೇಬಿ ನಿನ್ನ ಅಮ್ಮೆ ದಾದಾ ಪನ್ನಿ ಹಾಯ್ ಬೇಬಿಗೆ ಶೋಭಕ್ಕ ಬಾವೆಲ ಇರ್ಲ ಬಲೆ ಶೋಭಕ್ಕ ಬಾವೆಲ ಇರ್ಲ ಬಲೆ ಗೋಡೆ ಬರೋಡು ಕೋಡೆ ಬನ್ನಿ ದಾದ ಬನ್ನಿ ಗೋಡೆ ಅವು ಏರಿಯೇ ಬೇಬಿ ಗೋಬಿ ಬನ್ಪುನಿ ಅವು ಅಭಿಯಾರವಿ ಏರಿಂದ ಗೊತ್ತುಜಿ ಮಾತ್ರ ಇಂಕಲೆಗ್ ಹಾಯ್ ಭಾರತಕ್ಕ ಹಾಯ್ ಕೃಷ್ಣಮೂರ್ತಿ ಎಂಚೊಲ್ಲರಿಯೇ ಸೌಖ್ಯತೆ ಬಾರಿ ಅಪೂರ್ಪ ಕೊಡೆಯಾನೆ ಬೈಜಿ ಮುಂಬೈಗ್ ನನ್ನ ಬರ್ರೆ ಆಪುಜಿ ನನ್ನ ದೂರ ಪೋಪಿನೆ ಕುಲ್ಲ ವನಿತಾ ನೆಕ್ಸ್ಟ್ ಮಂತ್ ಊರು ಬರ್ಪುನೆ ಅನ್ನ ಸಾಂಡೆಯೇ ಎನ್ನವನ್ನ ಸಾಂಡಿಯೇ ತೌತೆಲ್ಲ ಬಿತ್ತಲ ಬಾವೆ ಬಿಸಿ ಇತ್ತೆ ಬಾವೆ ಬತ್ತ ನಿನ್ನ ಫೋಟೋ ತೆತ್ತು ಹೋಗ್ಪೇರು ಕಾಸ್ತಿ ಓಡಾವಿ ಫೋಟೋ ಶೂಟ್ಗೆ ಬರ್ಪೇರು ತೂಡು ಕವಿ ತೂಪೆ ಮೆಸೇಜ್ ಓಕೆ ಬೊಕ್ಕ ತೂಪಾಲ್ಗೆ ಇರೆಗು ಒಂಜಿ ಸೋಕು ಕುಜಲ್ ಪರ್ಚರಾಪು ಜತೆ ಸೋಕುದ ಇರ್ನ ಕುಜಲ್ ಎಂಚಿ ಕುಜಲ್ ಮಾರ್ರೆ
ಇದಕ್ಕಿನ್ನ ಎನ್ನ ಕುಜಲ್ ಬಂದ್ಪುನ ಅಂದು ಗುಂಗುರು ಕುಜಲ್ ಮಾರ ಸಂತದ ಯಾನ ಮಿತ್ತು ಮಂತ್ ದೀತಿನ್ ತಿಕ್ಕ ಅವು ಸೆಕೆ ಕಾಪಜಿ ಎನ್ನ ಈತೆ ಸಿಂಪಲ್ ಅದು ಏತು ಸೋಕುದು ಎನ್ನ ಕುಜಲ್ ತುಂಡ ಬರ ಎರ್ಗೈತ ಲಂಚ ಉಂಡವು. ಹಾಯ್ ಶೋಭಕ್ಕ. ಶೋಭಾ ವೇರ್ ಇಸ್ ಯುವರ್ ಹಸ್ಬೆಂಡ್ಗೆ ಹಾಯ್ ಅಕ್ಕ. ಹಾಯ್ ಸಫಾನ್. ಹೋಯ್ತ ಬಿಟ್ಟೆ ಬಿಟ್ಟತ್ತು ಮಾರ್ರ ಬಿತ್ತು ಬಿತ್ತು ಎಂಚಿನ ಇಂದುವ ಏಡದು ಬಿಟ್ಟೆನಾ ಆಹಾ ಬಿತ್ತು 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 ಓ ಅಂದ ಪಗ ಬೆಲೆ ಬೊಕ ದಾದ ಮಾರ್ಲು ಮಾರ್ಲು ಉಂತವ ಉಂತಲೆ ಹಾಯ್ ವನಿತಕ್ಕ. ಐ ಆಮ್ ಸತೀಶ್ ನಾಯರ್. ಓ ನಾಯರ್ ಆಂಡ ಎಂಕ್ಲೇದಾನೆ ಎಂಕ್ಲೆಗ್ ಮೆಸೇಜ್ ಓದನ ಬೇಲೆ ಅವು ಪೊಂಜೆ ಬಿಜಿ ಕವಿ ಏರಿಯಾ ಬಿಜಿ ಸೀಕ್ದಾನೆ ಸೀಕ್ದಾನೆ ಬರ್ಪುನ ಅಂದದೆ ಪೂರ ಸೀಕ್ದಾನೆ ಬರ್ಪಿನಿ ಪಲ್ನಕನೆ. ಸತೀಶ್ ನಾಯರ್ ಓಲ್ಡ್ ಮ್ಯಾನ್ ಅಜ್ಜೆರವು ಕೊಂಜವೆ ನೆಕ್ಸ್ಟ್ ಮಂತ್ ಬೊಕ್ಕ ಇಜ್ಜವೆ ಊರು ಬರ್ಪಾರ ಅಂಚನ ಇಜ್ವನಿ ಲತ್ತನೆ ಬಿತ್ತ ಲತ್ತನದ ಬಿತ್ತ ಅತ್ತಿ ರಾಜ್ಮಾ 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 ಉದ್ದದ ಕೆಂಪುದ ಬರ್ಪುದಲೆ ಅವು ಅಂದು ಕವಿ ಒಂತೆ ಪೆಟ್ಟು ಕಮ್ಮಿಲ್ಲ ಉಲ್ಲ. ಹಾಯ್ ಭಾರತಕ್ಕ. ಹಾಯ್ ಹರೀಶ್ ಶೆಟ್ಟಿ. ಹರ್ಷ ಶೆಟ್ಟಿ ಹಾಯ್ ನಮಸ್ತೆ. ಪೂರ ಎಂಚೋಲ್ಲಾರು ಮಾರ್ರೆ ಬಾರಿ ಅಪೂರ್ಪ ಅಂದಿಯೇ ಒಂದು ಪೂರ ಹಚ್ಚು ಪೋನಾಗನೆ ಪೋತಿನ ಅಂದದೆ ಮಾತ ಪೂರ ಇತ್ತೆ ಹಚ್ಚು ಬಂದಾಗ ಪೂರ ಬತ್ತೇರು ದೂರ ಪೋದಿತ್ತಾರೆ ಭಾರತಕ್ಕ. ಯಾನ್ ಇತ್ತಿಜ್ಜಿ ಕೋಡೆ ಕೋಡೆ ಅಂತ ಲೇಟ್ ಆಂಡು ಒಂದು ಚಾಯ್ ಜಾವೆ ಮರ್ದು ಪೋಯರತ್ತಾರೆ ಎಂಕ್. ಹರ್ಷ ಬ್ರೋ ಹಾಯ್. ಅವಲ ಇಡಾದಿತ್ತನ್ ದೂರ ಪೋಂಡ ಎನ್ನ ನೆನಪು ಇದ್ದ ಅನ್ನೊನ್ನ ಹಾಯ್ ಅನ್ನೊನ್ನ ಭಾರತಕ್ಕ ವನಸಂಡೆ ಆಂಡ್ ತೌತೆಲ್ಲ ರಾಜ್ಮಾ ಬಿತ್ತುಂಡದ ಬಿತ್ತು ಬಿತ್ತವು. ಶೋಭಾ ಅಕ್ಕನ ಅಕ್ಕ ಯಾನ್ ಪೋಪೆ ಪೋಪಿನ ಊರಿಗತ್ತಿ ಬೇತೆ ಕಂಟ್ರಿಗೆ ಪೋಪುನಿ. ಓ ಊರು ಕ್ಯಾನ್ಸಲಾ ಒಂತ ಟೈಮ್ ನೈಟ್ ಡ್ಯೂಟಿ. ಓ ಅಂಚನಾ ಓಕೆ ಓಕೆ. ಪ್ರಸನ್ನ ಪೂಜಾರಿ ಸೆ ಹಾಯ್. ಲೈಕ್ ಕೊಡಿ ಒಲ್ಪ ಇಲ್ಲಿ ಇರೇನಾ ಎನ್ನ ಇಲ್ಲಿ ಸುರತ್ ಕಲಿಯೇ ಎಂಕ್ ಲೈಕ್ ಕೊರ್ಲೇವೆ ಚಾನಲ್ ಕನೆಕ್ಟ್ ಆಯ್ಜಿನ ಸಬ್ಬಾಲೆ ಅಂಚಿನ ವೀಡಿಯೋಸ್ ಶಾರ್ಟ್ ವಿಡಿಯೋ ಉಂಡು ತೂಲೆ ಆ ಚಾನಲ್ ಇತ್ತಿನಕುಲು ಒಂಜಿ ಕಮೆಂಟ್ ಪಾಡ್ಲೆ ಯಾನಿಕಲ ಚಾನಲ್ಗೆ ಕನೆಕ್ಟ್ ಆಪೆ. ಯಾನ್ ಸೌಖ್ಯ ಬರ್ತೇಕ ಇರೇನ್ ಚೊಲ್ಲರಿ ಏಕ ಯಾನ್ ಸೌಖ್ಯ ಮಸ್ತ್ ಸೌಖ್ಯ ಇಲ್ಲ ಯಾನ್ ಸೌಖ್ಯ ಬಂಡ ತೂಲೆ ಏನ್ ಚೊಲ್ಲಾನ್. ವನಿತಾ ಮಾಲುಂಡೆ ಹಾಯ್ ಸಿಸ್ಟರ್. ಕುಮಾರ್ ಸಂತೋಷ್ ಹಾಯ್ ಸಿಸ್ಟರ್. ಹಾಯ್ ಬ್ರದರ್. ಹಾಯ್ ಬ್ರೋ ಹೇಗಿದ್ದೀರಾ. ಊರಿಗೂ ಕ್ಯಾನ್ಸಲ್ ಆಂಡು ಶೇ ಎಂಕ್ ಕ್ಯಾನ್ಸಲ್ ಆಂಡ ಶಂಟ್ ಕ್ಯಾನ್ಸಲ್ ಆಂಡು ಕ್ರೀಮ್ ಕ್ಯಾನ್ಸಲ್ ಆಂಡು ಬೊಕ್ಕ ಚಾಕ್ಲೇಟ್ ಕ್ಯಾನ್ಸಲ್ ಆಂಡು ಶೋಭಾ ನಮ್ಮ ಕುಲ್ಲಿನೇ ಈ ಸರ್ತಿ. ನಾನು ಕುಂದಾಪುರ. ಓ ಕುಂದಾಪುರವಾ ಓಕೆ ಓಕೆ ಅಕ್ಕ ದಾನಿ ಶೋಭಾ. ಆಂಧ್ರ ಕೊಡಕ್ಕಮ್ಮ ಆಂಧ್ರದವರಾ. ಕಾರ್ಬೇನೆ ಎಂಚುಂಡು ಬರ್ತೇಕ ಕಾರ್ಬೇನೆ ಇತ್ತ ಪರ್ವಾಯಿಜ್ಜಿ ಎಂಕ್ ಕಮ್ಮಿ ಆತಂದು ಕಾರ್ಬೇನೆ ಪೋದಿತ್ತ ಲೆಫ್ಟ್ ಕೈ ಉಂಡದೆ ಒಂದು ಲೆಫ್ಟ್ ಕೈಗೆ ಪಾರ್ದಲ್ಲಿತ್ತೆ ಅವೊಂಚೂರು ಬ್ಯಾನ್ ಹಾಕದನ್ನು ಗೊತ್ತಿದ್ದು ದಾದ ಪಂಡದು ತೂಡ್ ನಾನ ಆಯೆ ಅಭಿರಾಜ್ ನನ್ನ ಅವರ ಬೇಬಿ ಪನೋಡು ಬರಡು ಅವೇ ಟೈಮ್ ಔಟ್ ಬಂತು ಬಿಡು ನಾನರ ಅಮೇರಿಕಾ ಪೋಪಿನ ಅನ್ನನ್ನ ಅಂದಿಗೆ ಮಾರ್ರೆ ಬಾವಲಿ ಮಾರ್ರೆ ಖಾಲಿ ಕಲಿ ತಿಂದ ಕೊರ್ಲೆ ಅಲ್ಬರ್ಚಿ ಓ ಇರ್ ಕಲಿ ಬರ್ಪುನ ಕಲಿ ಬರ್ದು ಬಿಲಿಗೆ ಬರ ಮಾರ್ನೆಮಿ ಬರ್ರ ಎರಡ್ಡೆ ಹಾಪುಂಡು ಮಾರ್ನೆಮಿಗೆ ಬೇಬಿನ ನೈಕ್ ಮನ್ಪುಡು ಆಯನ ಬೇಬಿನ ನಕ್ಕೆ ಮನ್ಪಲ್ ಗ್ಯಾಲ್ ಹರ್ಷ ಶೆಟ್ಟಿ ವನಸಾಂಡೆ ಏನೊಂದುಲೇರು ಶೋಭಾ ಆ ವನಿತಾ ಚಾನ್ಸ್ ಉಂಡು ಪೋಪಿನ ಚಾನ್ಸ್ ತಿಕ್ಕನ ಪೋಪಿನಿ ಓಕೆ ಓಕೆ ಪೋಲೆ
ಈರಾಂಡಲ ಪೋಪರತೆ ಆವಡ್ ಕವಿ ದಾನಿ ದಾಯಕ್ ವಾಪಸ್ ಹೋಗು. ವೈಫಿಯಾ ಏರಿಯ ನಿನ್ನ ವೈಫಿ ಅತ್ತ ಮಾರ ಈತ ಪಂಡಲ್ಲಿ ನಿಕ್ಲಿ ನಾಚಿಗೆ ನಿಕ್ಲಿ ನಿಜವಲ್ಲ ಯಾ ಸತ್ಯ ಮೇಡ ಮೂಜಿಲ ಬಿಡ್ತೀನಿ ಹಾಕಲು ನಿಗಳು ಮಾನ ಮರ್ಯಾದಿ ನಾಚಿಗೆ ಸಮತ ಬಿಡ್ತೀನಿ ಹಾಕಲು ಏರೇರಿನ ಬೊಡಿದೀನಿ ನಿಕೆಲ್ಲ ವೈಫಿಂದಿ ಪನ್ಪರತ ಮರ ನಿನ್ನ ಬೊಡಿದೀನಿ ಏರೇ ಕಡುಪುರದ ನಿಕೆಲ್ಲ ಬೊಡಿದೀನಿ ಏರ್ನೊಟ್ಟು ಕಡುಪುರ ಅಲ್ಲಿನ ಬೇ ಪಂಡ್ರೆ ಓಕೆ ಪೋಲಿ ಕ್ಯಾನ್ಸಲ್ ಜನ ಮಾರ ನಿಕ್ಕಳು ಅಂದು ಯಾನ್ ಬೆಂಗಳೂರು ದಿಪ್ಪುನಿಯೇ ಮಾರ್ನೆ ಮೀಗು ನನ್ನಲ್ಲ ಟೈಮ್ ಉಂಡು ಇರ್ ಕಲಿಕೇಂಡರ ತೈಕಿ ಪಿಲಿನಲ್ಲಿ ಪರ ಅಂದು ಒಲ್ಪ ಪೆಟ್ಟುಗೆ ಪೋತಾರೆ ಭಾರತಕ್ಕ ಇಜ್ಜಿ ಪೆಟ್ಟು ಮಲ್ತೀನಿ ಸರ್ತಿ ಎಡ್ಡನ್ ಅಂಚರಿ ಒಂಜಂಜೆ ಮನ್ಪು ತೂಕಾಯನ ಭಾರಿ ಅಬತ್ತರುಂಡ ಈಗ ನೀ ಅಂದ್ರ ನಾ ಆಂಧ್ರ ಕೊಡಕ್ಕೆ ಅಲ್ಲ ಮಂಗಳೂರು ನಾವು ಕರ್ನಾಟಕ ಆಂಧ್ರ ಅಲ್ಲ. ಓ ಅಂದೆ ಹಾಯ್ ಮ್ಯಾಮ್ ಗೌತಮ್ ದೊಡ್ಡ ಮಣಿ ಅವರು ಬಂದರು ಬನ್ನಿ. ಹೇಗೆ ಮಾನ ಮರದಿ ಉಲೆ ಚಂದ ಐಕೆ ಈ ಶೋಭಕ್ಕ ಏರು ಭಾರತಕ್ಕ ಈ ಶೋಭಕ್ಕ ನಮ್ಮ ಶೋಭಾ ಬಂಟ್ವಾಳದ ಐಕತ ಅಲ್ಲಿ ಗುರ್ತೈತಿ ನೆಟ್ಟು ಹರ್ಷ ಶೆಟ್ಟಿ ಇಂದು ಬನ್ನಿ ಅವು ಆಯದೆ ಅಭಿ ಆರ್ಬಿಂಡತ ಆಯ್ ಪಂಡಿನಿ ಶೋಭಾಗ ಮೊಕ್ಲೇನ ಸಾವುದ ನನ್ನ ಲೈವ್ಗಳ ಬರ್ರಜ್ಜ ಅಂದು ಶೋಭಕ್ಕ ವನಸಾಂಡ ಎಂಗೆ ಮೆಸೇಜ್ ತು ಇತ್ತಿಂದೆ ಆಲ್ ಬೇಗ ದೆತ್ತಾರ. ಹಾಯ್ ಮ್ಯಾಮ್ ನಮಸ್ತೆ ಗೌತಮ್ ನಮಸ್ತೆ ಹರ್ಷ ಆವಲಿ ಅವ ಈತ್ ಮಲ್ಲಸ್ತಿಕೆ ಪೆರಬಲ್ಲಿ ಅಲ್ಲ ತುಲ ಗುರ್ತೈಜಲ್ಲ ಸುಮಾರು ಸಮಯ ಇರ್ಬೇಕ ಬರ್ತೀರ ತಂಚ ವನಿತಾವಂತ ಕಾಸು ಮಲ್ಪೋಡು ನನ್ನ ಮನ್ಪುಲೆ ಪೂರ ಎಂಕ್ರೆಗಳು ಅಂತ ಹಂಚಿರ್ದು ಪಾಡ್ಲಿ ಫಾರಿಂದ ಅಮೆರಿಕದ ಕಾಸು $. ಆರಾಮಿದ್ದೀರಾ? ನಾನು ತುಂಬ ಆರಾಮಾಗಿದ್ದೇನೆ, ಚೆನ್ನಾಗಿದ್ದೇನೆ. ಸೋಬಿ ಅನ್ನ ಬುಡಿದಿಗೆ ನಿನ್ನ ಪಕ್ಕ ಬಾಡಿಕೆ ಏನೊಚ್ಚಿ ಅಲ್ಲೇ ಸೋಬಾ ಬಿಹಾರಿ ಕೂಡ ಬರ್ತದಿ ಆಯ್ನ ಬುಡಿದು ಬನ್ಪುನಿ ಹರ್ಷ ಶೆಟ್ಟಿ ಅರೆಗ್ ಬ್ಲೂ ಕೊರ್ಲೆ ఆయన సవాయి కుడించబత్తిని శోభా ಚಾನಲ್ ಉಂಡು ಹರ್ಷ ಶೆಟ್ಟಿ ರೇಗ ದಾಯಿಗೆ ಬರ್ಚಿ ಶೋಭಾ ಟೀಚರ್ ಹೋಗಿ ಬುರ್ಚಿ ಎಂಕ್ ಬ್ಲೂ ಭಾರತಿ ಎಂಕ್ ಅಮ್ಮಯ್ಯಗೆ ಬುರ್ಚಾ ಮತ್ತೆ ನೀನು ನನಗೆ ನಂಗೆ ಅರ್ಥ ಆಗಲಿಲ್ಲ ಅದೆಂತ ಅಂತ ವಾಡ್ಸಿ ಇನ್ನೊಂದು ಸರ್ತಿ ಬರೀರಿ ಆಯ್ತಾ. ವನಿತಾ ಚಾ ಉಂಡಾ? ಮತ್ತೆ ಏನು ತಿಂದ್ರಿಯಾ? ಅದು ಬೇರೆ ಆಯಿತು, ಅದಕ್ಕೆ ನಾವು ನೋಡಿದ್ದು ನನಗೆ ಅಂತ ಆಯಿತು. ಮತ್ತು ನಾವು ಊಟ ಅನ್ನ ಸಾಂಬಾರು ತರಕಾರಿ ಇವತ್ತು ಉಂಡು ಬಲೆ ಆಯೇ ಪೆಚ್ಚು ಬುಡ್ಲಿ ಅಂದಿ ಜಿನ್ನಲ. ಹಾಯ್ ಮ್ಯಾಮ್ ಕುಲಾಯಿ ಹೊಸಬೇಟು ವೆಂಕಟರಾಮನ ಪ್ರೈಮರಿ ಸ್ಕೂಲ್ ಗೊತ್ತುಂಡೇರಿ? ಗೊತ್ತುಂಡು ಕುಲಾಯ್ಡು ಜಗದೀಶ್ ಜಗ್ಗು ಅಂದು ಗೊತ್ತುಂಡು ಕುಲಾಯ್ಡು ಅತೆ ಗೊತ್ತುಂಡು ಅಲ್ಪ ಪುನೀರ್ ನಮ್ಮ ಓಲು ಗೊತ್ತು ಭಾರತೀಯ ಸ್ಕೂಲ್ ಉಂಡತೆಪ್ಪ ನಮ್ಮ ತಬ್ಬಲಿ ನಿಮ್ಮ ತಬ್ಬಲಿನ ಅಂದರೆ ಮಾನ್ ಕೊರ್ಲೆ ಚಾ ಬುಡ್ಚಿ ಹೊರಿತಾ ಒಂತ ಎಂಕುಲ ಕೊರ್ಲೆ ಕಾಸು ಅನ್ನ ಮಾರ ಎಂಕು $. ಕೊರ್ಲೆ ಅರೆಗೆ ಬ್ಲೂ ಕೊರ್ರೆ ಬೊರ್ಚಿಗೆ ಆಯ್ತು ಅರೆಗೆ ರೀಪ್ಲೇ ಮಾಡಿ. ಅದು ಎಂತ ಹೇಳಿದ್ ನೀವು ಗೌತವರು? ಮತ್ತೆ ಏನು ತಿಂದ್ರಿನಾ? ನಾನು ಅನ್ನ ಸಾಂಬಾರು ತರಕಾರಿ ಅಂತ ಎಂಕು ಕೊರ್ಲೆ ಕಾಸು ಅರೆಗೆ ಬ್ಲೂ ಕೊರ್ಲೆ ರೀಪ್ಲೇ ಮಾಡಿ. ಅದೇ ಊಟ ಸಾಂಬಾರು ಮಾಡಿದೆ. ಬ್ಲೂ ಬೊರ್ಚಿ ಬಾರ್ತಕ್ಕ ಬೊರ್ಚಿಗೆ ಆವಿ ಕೊರ್ಕ ಬಲೆ ಸೋಬಕ್ಕ ರೀಪ್ಲೇ ಕೊಡಿ.
ರೀಪ್ಲೇ ದಾದ ಕೊರ್ಪುನಿ ಆಯೆ ಒರಿ ಸೈತೆ ಅಭಿರಾವ್ ಫಿಶ್ ತಿನ್ನವಾ ಫಿಶ್ ತಿಂತೇವೆ ಮಸ್ತು ಕಾಸು ಮಲ್ಪಲೆ ಹೌದಾನೆ ಗಡಿ ಗಡಿ ಬರ್ತೀನಿ ಶೋಭಾ ಮಸ್ತ್ ಮಲ್ಪೋಡು ನಾನು ಎಲ್ಲ ಸ್ಕೂಲ್ ಗ್ರೌಂಡ್ ಉಂಡು ಕ್ರಿಕೆಟ್ ಮ್ಯಾಚ್ ಉಂಡು ಅಂದು ಗೊತ್ತುಂಡು ಎಲ್ಲ ಸಂಡೇ ಐತೆ ಉಂಡು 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 ಅದನ್ನಿ ವಿಮರ್ ಕಂಪನಿದ ಎಲ್ಲರೂ ಬರೋದು ಅವೇ ನಾಗವಲ್ಲಿ ಮ್ಯಾಮ್ ಈರು ಖಂಡಿತ ಬರೋಡು ಯಾರು ನಾಗವಲ್ಲಿ ಬತ್ತು ನೆಂಚಾವ ಅವಳು ಮತ್ತು ನೀನು ಕ್ಯೂಟು ಹೌದಾ ಥ್ಯಾಂಕ್ಸ್ ಆಯಿತಾ ಕವಿ ಪೋಯಲ್ಲ ಭಾರತಕ್ಕ ಬ್ಲೂ ಬರ್ಡ್ ಚಕ್ಕ ಹಾಂ ಯಾರ್ದು ನಿಮ್ಮ ಅಮ್ಮಂದ ಗೌತಮ್ ಗೌತಮ್ ನಿಮ್ಮ ಅಮ್ಮಂದು ಕಾಣಿಸ್ತಿದೆಯಾ ಬೇಗ ಬಟ್ಟೆ ಹಾಕೋ ಕೇಳು ಯಾಕೆ ಸುಮ್ಮನೆ ಆ ಥರ ಬಿಚ್ಕೊಂಡು ಮಲಗಲಿಕ್ಕೆ ಯಾಕೆ ಹೇಳಿದ್ದು ನಿಮ್ಮ ಹೆಂಡತಿ ಹತ್ರ ಮಗಳ ಹತ್ರ ಹೆಂಡತಿ ಹತ್ರ ಎಲ್ಲ ತಂಗಿ ಹತ್ರ ಯಾಕೆ ಆ ಥರ ಬಿಚ್ಕೊಂಡು ಮಲಗೋದು ನಿಮ್ಮ ಅಮ್ಮ ಯಾರಾದರೂ ಬಂದರೆ ಬಿಡ್ತಾರ ನಿಮ್ಮ ಅಮ್ಮನ ಹೋಗಿ ಬೇಗ ಹೇಳಪ್ಪ ಅವರಿಗೆ ಸ್ವಲ್ಪ ಬಟ್ಟೆ ಹಾಕೋ ಚಡ್ಡಿ ಹಾಕೊಂಡು ಮಲಗಲಿಕ್ಕೆ ಹೇಳು ಹಾಗೆ ಬಿಡ್ಲಿಕ್ಕೆ ಹೇಳ್ಬೇಡ ಆಯ್ತಾ ಅಮ್ಮನವರೆಲ್ಲ ಅಮ್ಮ ಅಲ್ವಾ ಇಷ್ಟೊಂದು ಕೂಡ ಅಕ್ಕ ತಂಗಿಯವರೆಲ್ಲ ಹಾಗೇನೆ ಮಲಗುದಾ ನೈಟಲ್ಲಿ ಯಾರಾದರೂ ಗಂಡಸರೊಳಗೆ ಬಂದರೆ ಏನು ಕತೆ ಮಾರಾಯ ನಿಮ್ಮ ಅಮ್ಮಂದು ಹರ್ಷ ತೂಕವೇ ಎತ್ತು ಮಲ್ಲಾಸ್ತಿಕೆ ಉಂಡು ಬಂಡುದು ಓ ನಿಮ್ಮ ಅಮ್ಮ ಓಡ್ಸೆಕ್ಸಿಯಾ ಕಳಿಸ್ತೀಯಾ ಇಲ್ಲಿ ಸ್ಟೇಟ್ ಬ್ಯಾಂಕಲ್ಲಿ ನಿಂತರೆ ನಿಮ್ಮ ಅಮ್ಮನ ಎತ್ಕೊಂಡು ಹೋಗ್ತಾರೆ ಅಕ್ಕ 15 ಐಕಾಂಡು ಅಂದ ಥ್ಯಾಂಕ್ ಯು ಆಗ ಅಂಚೆನ ಉತ್ತರ ಕೊಡು ಏರ್ಲಿಜ್ಜೇರು ಬಕ ಸಾವಾಯನ ಪಲ್ನೆ ಅನ್ನ ಏರ್ಲಿಜ್ಜೇರು ವನಿತಾ ರಾರ ರಾರ ಸರಸಕು ರಾರ ಸಾವ ಬಕಾಯನ ದಾದದ ಪಲ್ಪುನಿಯೇ ರಾರ ಸರಸಕು ರಾರ ಬತ್ತದು ಸ್ಟೇಜಿಗೆ ಡ್ಯಾನ್ಸ್ ಮಲ್ಪೋಡು ಮ್ಯಾಮ್ ಅಂಚ ಈರು ಎಲ್ಲ ಬಪ್ಪರೆ ಪ್ಲೀಸ್ ದಾದೆ ಡ್ಯಾನ್ಸ್ ಗೊತ್ತಿಜ್ಜಿ ಮಾರಂಕ್ ನಮ್ಮ ಡ್ಯಾನ್ಸ್ ಮನ್ಪುಜ ಆಯ್ಗು ಯಾವ ಗೌಡು ಇಡೀ ಗ್ರೌಂಡ್ ಬಲ್ತಂಬೋದು ನಲಿಪಾಯನು ಒಂಜಿ ಮಲ್ಲ ಮಂಡಲ ಬಾಡ್ಲೆ ಮಾತ್ರ ಅವೇ ಮಲ್ಲ ಮಂಡಲ ಬಾರದು ಕುಲ್ಲಲೆ ನಾನು ಯಾನುಲ್ಲೆ ಪಾತಿರ್ಲಿ ಮಲ್ಲ ಮಂಡಲ ಬಾರದು ಕುಲ್ಲೆ ವನಿತಕ್ಕ ಓಕೆ ಗುಡ್ ನೈಟ್ ಓಕೆ ಬಾಯ್ ಭಾರತಕ್ಕ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ನನ್ನಕ್ಕ ಟೇಕ್ ಕೇರ್ ನನ್ನಕ್ಕ ಓಕೆ ಬೈ ಬಾಯ್ ಹರ್ಷ ಶೆಟ್ಟಿ ಥ್ಯಾಂಕ್ ಯು ಓಕೆ ಗುಡ್ ನೈಟ್ ಮಸ್ತ್ ಥ್ಯಾಂಕ್ಸ್ ಇರೇ ಮೂರ್ತಿ ಕೃಷ್ಣ ಅನ್ನ ಅರೆಗೇರ್ಲಿಜ್ಜರಿಗೆ ಮಾರೆ ಕಂಪನಿಗೆ ಇರ್ಲ ಇಜ್ಜಾರತ ಒಂಜಿ ಬತ್ತು ಕೊರ್ರ ಜಾರ್ ಪೋಯಿನತ ಏರ್ಲಿಜ್ಜೇರು ಪಂಡದು ಗುಡ್ ನೈಟ್ ಅನ್ನ ರಾಜೇಶ್ ಶೆಟ್ಟಿ ಹಾಯ್ ಮಲ್ಲೆಜ್ಜಿ ಈರ್ಬಲ್ಲೆ ಮ್ಯಾಮ್ ಗ್ರೌಂಡ್ ಎದುರುಡು ಫಸ್ಟ್ ಬ್ಯಾಟಿಂಗ್ ಕೊರ್ಕ ಎಲ್ಲೇ ಬೆಲೆವೇ ಎಂಚ ಬ್ಯಾಟ್ ರಟ್ಟುವ ಯಾರು ನಾಕುನ ಬಿಟ್ಟಿಟ್ಟು ನಿಕ್ಲಿ ಬಾಲ್ ತಿಕ್ಕಂದು ಮಾತ್ರ ಇಡೀ ಊರು ನಾಡ ತಿಕ್ಕಂದು ನಾನು ಅಂಚ ಬ್ಯಾಟಿಂಗ್ ಮಲ್ಪೇವೆ ನಾ ಆಡುಡ್ಬೇಕ ಹೆಂಗೆ ಗೊತ್ತಿಜ್ಜಿ ಐಕೆ ಬನ್ನಿ ಸಿ ಕ್ಯಾಮರಾ ಪುರದಿಲ್ಲ ಓಡೆ ಪೋಪುಣದ ಬಂಡ್ರೆ ಆಪುಜಿ ಯಾನ್ ಪೋಪೆ ಅಕ್ಕ ಸೋಬಕ್ಕ ಪೋಪುಜೇರ್ ಆಲ್ ಪೋಪುಜಲ್ ಆ ಲಾಸ್ಟ್ ಪೋಪುನಿ ಬಲಿ ಕಂಪನಿಗೆ ಹೊರ್ಪೆ ಎನ್ನ ಪುರ ಮನ್ಪರ ಕಂಪನಿ ಓ ಅನ್ನ ಅಲೇ ಓ ಆಡ್ಜೋವೆ ತೂಲೆ ಆರ್ ಕಂಪನಿಗೆ ಆರ್ ಪಾರ್ ಬತ್ತೇರು ಮಾರೆ ಇದು ಗೊಂಚರು ಪೋದು ಕಂಪನಿಗೆ ಹೊರ ಆಯ್ತಿಜ ಆ ಜನ ಬತ್ತಿನೇ ಕಾಂಡಲ್ಲ ಅಂದೆ ಅರೆ ಗೊಂಜಿ ಬಟ್ಟಿಲ್ ಕೊರ್ಲೆ ಅದು ನನ್ನದು ಬಟ್ಟಲ
ಬಟ್ಟಿಲ್ಲ ಬಾಟ್ಲಿಯಾ. ಓಕೆ ಓಕೆ ಅರೆಗೊಂಜಿ ಬಾಟ್ಲಿ ಕೊರ್ಲೆ ಅದು ಅನ್ನೋದು ಅಂದೇ ಮೂರ್ತಿ ಕೃಷ್ಣ ಅರೆಗೊಂಜಿ ಬಾಟ್ಲಿ ಕೊರುಡಿಗೆ ಕೈ ಕೊರುಗೆ ಮಾಡಿ ಇತ್ತ ಒಗಿದು ಪೋಡು ಕಾಟು ದಿನ ಭಾರತಕ್ಕ ಒಲ್ಪ ಪೆಟ್ಟಿಗೆ పోతారు ಮೂಲೆ పోయిని పెట్ట వందితున్నా ಮಾತ ಹಾಕಿನೇ ಎಂಚಿನೇ ಪೆಟ್ಟು ಬಂಡ ಶೇ ದರಬರ ದೆತ್ತೆತ್ತು ಬೀಜ ದಕ್ಕಿನಿ ಅಪ್ಪಗೊಂದು ಎನ್ನ ಕೈ ಫ್ಲಾಕ್ಚರಾಲು ದಕ್ಕನಗ ಕೈ ಒಂತ ಫ್ಲಾಕ್ಚರಾಲು ಇಜ್ರ ಸರಿ ಇತ್ತನು ಪೆಟ್ಟಿತ್ತನ ಲೆಪ್ಪುಲೇವೆ ಹೂಗೆ ಪೆಟ್ಟಿತ್ತನ ಲೆಪ್ಪುಲೇವೆ ಕೃಷ್ಣಮೂರ್ತಿ ಬರ್ಪಾಯನು ಬಲಿ ಬೈಬಲ್ ಬಲಿ ಬಾಯ್ ಬಾಯ್ ಕಾಯಿಗೆ ಅಮ್ಮ ಮನಸ್ಸು ಮಂಪರಿಜ್ಜ ரெண்டு வருஷம் பிடித்தನು ಎಂಕ್ಲೆಗ್ ಇನಿ ನಿದ್ರೆ ಇಚ್ಚಿ ಕಟಿಲ್ಡ್ ಮೆಹಂದಿ ದೀಜಿ ಎನಿಕ್ಲೆಕ್ಕೇನುಂಡಾ ಕೈತಲ್ಡಾ ಸಾರಿ ಕೈತಲ್ಡ್ ಮೆಹಂದಿ ದೀಜಿ പോരജ്ജ ಲೆಪ್ಪೆ ಪೆಟ್ಟು ತಿನ್ನರಗ ಕೊರ್ರೆಗಿ ಪೆಟ್ಟು ತಿಂದ್ರೆ ಯಾನ್ ನಿನ್ಪುಜಿ ಯಾ ಬರ್ಪೆ ಬಿಡ್ತಾನೆ ಪೆಟ್ಟು ತೂಯರ ಇರೆಗ ಹಾಕನ ತೂಪೆ ಬಕ್ಕಾಲ್ ತಿಟ್ಟು ಪಿರ ನೂದು ಓಟ ಬಲಿಪು ಲೆಪ್ಪೆ ದಾದಾ ಅಮ್ಮ ಎಡ್ಡೆಜ್ಜಿಗೆ ಒಂತು ವನಿತ ಮನಿ ಪೊಚ್ಚಿ ಕೆಬಿತ ಶೋಕುಂಡು ಅಂದ ನಿಮ್ಮ ಅಮ್ಮ ಮುರುಕಾಸಿನವ ಬೇವರ್ಸಿ ನಿಮ್ಮ ಅಮ್ಮ ನಾನು ಕರ್ಕೊಂಡೋಗಿ ಅಲ್ಲಿ ಬಿಡು ಗಲ್ಲಿಯಲ್ಲಿ ಮಕ್ಕಳೇ ನೀ ಯಾನೇ ಬ್ಲಾಕ್ ಮಾಡ್ಬಿಡಿಯಾ I report it. Sabah. बोला शोभा यान रिपोर्ट मन तोंदुल्ले सांडे आंटी आंटी
ಸೈಯರ್ ఆయన ರಿಪೋರ್ಟ್ ಮಲ್ತೆ ಸ್ಕ್ಯಾಮರ್ ಪಂಡದು ರಿಪೋರ್ಟ್ ಮತ್ತೆ ಚಿಲ್ಡ್ರನ್ಸ್ ದಾದನ ಬರೀತೆ ರೈಟ್ ತೊಂದರೆ ಕೊರ್ಪುನ ಪಂಡದು ಆ ಪೊನ್ನುಲೆಗ್ ತೊಂದರೆ ಕೊರ್ಪುನ ಪಂಡ ಇತ್ತು ನೈಟ್ ಯಾನ್ ಐಕ್ಲೆಗ್ ಕೊರಿಯ ಓಕೆ ಬರ್ತದೆ ರಿಪೋರ್ಟು ಬಾಸೆ ಜಂದಿನ ಪೂರ ಇಂಕ್ ಕಟ್ಟದ ಕೋರು ತಿನ್ನರೆ ಆಸಾತುಂಡು ಕಟ್ಟ ಪೋಲೆ ಕೋರ್ದ ಕಟ್ಟ ಓಲ ನಡೆ ಪೋಲೆ ಉಂತ ಕೊರ್ಪೇರಿ ರೇ ಬೊಕ ಕೊರ್ಪೇರಿ ರೇ ಗವೆ ಇರವಲು ಉಂತೋನುಂಡು ಮಾತ್ರ ಕಟ್ಟ ಇಜ್ಜತೆ ಬ್ಯಾನ್ ಆತುಂಡು ಇತ್ತ ಅಂಚ ಪಂಡದಿ ಕೋರಿಂಡತೆ ಊರ್ದ ಕೋರಿತಿಲ್ಲೆ ಇಲ್ಲಡೊಂಜಿ ಕಟ್ಟದಿಲ್ಲ ಮೆಲ್ಲ ಜಾಲ್ಡ್ ಏರಲ್ಲ ಅವು ಕಟ್ಟ ಒಂಜಿ ಸೈತಿನ ಕಟ್ಟದ ಕೋರಿ ಆಯ್ತಾ ಬಾಲ್ ತಾಯಿಗಿನ ಯಾನ್ ತಿನ್ಪುಜತೆ ಎಂಕಲ್ ತಿನ್ಪುಜ ಇಲ್ಲಡು ಕೋರಿ ಬುರ ವೆತ್ತ ಕಟ್ಟದ ಕೋರಿಜ್ಜಿ ಬ್ಯಾನ್ ಆಯ್ನಿ ಎಡ್ಡಾಂಡು ಈಜಿನ ಪೂರ ಜವನೇರು ಪೋಪಿನಿ ಕಟ್ಟ ಕಾಸು ಬಾಡ್ನಿ ನನ್ನ ಡ್ರಿಂಕ್ಸ್ ಒಂಜಿ ಬ್ಯಾನ್ ಆವೋಡು ಅಪಗ ದೇಶ ಉದಾರ ಇಂತೂ ಡಿವರ್ಸ್ ಉಂತುಡು ಡೈವರ್ಸ್ ಉಂತುಡು ಅವೊಂಜಿ ಅಂಡ ಮುಗಿನ ಸೋಬಕ್ಕ ಬೆಚ್ಚಾತೇರು ಭಾರತಕ್ಕ ಇಜ್ಜಿ ಹಲೆಗೋಟಾರೆ ಗಂಗಸರ ಬ್ಯಾನ್ ಆವಡ್ಗೆ ಕಟ್ಟ ಬ್ಯಾನ್ ಆತನ್ಗೆ ಕೋರ್ದ ಕಟ್ಟ ಅಂಚೆನಿತ್ತಲೆಗು ಇತ್ತ ಬಾರ್ದಲ ಗಂಗಸರ ಒಂಜಿ ಮನಡ ಒವ್ಲಾ ಬೊಡ್ತನ ಬ್ಯಾನ್ ಆವು ನಿನ್ನ ಪರ್ಪಿನ ವೈನ್ ಶಾಪ್ ಅವಡ್ ಬಾರ್ ಅವಡ್ ಗಂಗಸರದ ಒವ್ಲ ಬಂದ ಆಪುಜಿ ದಾಯಪನ್ ನಮಕ್ ಐಟೇ ನಮ್ಮ ಕಾಸು ಆಪಿನಿ ಅರ್ಥಂಡ ನಮಕ್ ಇತ್ತ ಈತ್ ಟರ್ನರ್ ಆಪಿನಿ ಐತ ಕಾಸುಡೆ ಈಜಿ ನಮಕ್ ದಾದಂಡು ಮನ್ಪಂದೆ ಕುಲ್ಲೋಡ ಬಂದ್ ಮಂತ್ರ ನಮ್ಮ ನೆಕ್ ಸರ್ಕಾರ ಡೆಜ್ಜಿ ಸರ್ಕಾರದ ಬಂದ್ ಮನ್ಪೊಡವು ಸರ್ಕಾರ ಬಂದವು ಟಿಪ್ಪರ್ಲಾಗ ಪಾಡುಂಡಲ್ಲ ಅವು ಬ್ಯಾನ್ ಆಪುಜಿ ಅವತ್ತೆ ಗೌರ್ಮೆಂಟ್ ಬಲಿಪುನಿ ಗೌರ್ಮೆಂಟ್ ಬಲಿಪುನೇ ಅವಿಟ್ಟು ಅವು ಮಿನಿ ಬಂದಾಂಡ ಗೌರ್ಮೆಂಟ್ ತಕ ಮಲ್ಲ ಬೀಗ ಬಾರ್ದು ಕುಲ್ಲಡವು ದಾದ ತಿಕ್ಕುಡಾಯ್ತು ಇತ್ತ ನಮ್ಮ ಈತಿತ್ತು ಮಾತ ಆಪುಣತ ಅವು ನಿಜವಾದ ಬಾರ್ದ ನೆಟ್ಟು ಮಾತ್ರ ಬಾರ್ ಕೊಂಜಿ ನಮ್ಮ ರೆಸಾರ್ಟ್ ದೌಟು ಆತೆ భారీ భయంకర్ చెప్పులే ఆంటీ దాదే ಗೊತ್ತಿಲ್ಲ ಲೈವ್ ಬತ್ತಿಸನೆ ಹಿಂಗೆ ಕಂಚಿನಿ ಮಾರು ಜೋರ್ ಭಯಂಗ ದಾಯಿ ಗೊತ್ತನೆ ಆ ಪಾತೆರಂದಿತ್ತನೆ ದಾಪುಜಿ ಪಾತೆರಂದು ಎಪ್ಪಲು ಜಿನ್ ಭಾರಿ ಭಯಂಗ ನಿಂಗೆ ಶೋಭಕ್ಕ ಈರ್ಲ ಬಾರತ್ತೆಕ್ಕಲ ಡ್ರಿಂಕ್ಸ್ ಮಲ್ತಾರಡ ಬ್ಯಾನ್ ಆವಿಯೇ ಆ ಒಂದು ಬಕಲಾತ ಜಾಸ್ತಿ ಪವರ್ ಬರ್ಪುಂಡು ಎಂಚ ಬನ್ ಮುಗ್ಗುರಡು ಜನ ಪರ್ದಿಂಚ ಆನಗ ಬಾಕಿದ ಪುಂಜೆಲ್ಲ ಪೋದು ಪರ್ರೆಂಡು ಅಕುಲು ಜನ ಪರ್ತೇರು ನಾನು ಎಂಕುಲು ಪರ್ಪರೇಕು ದಾನೆ ಬಂಡದು ಅಂಚ ಡಿಮ್ಯಾಂಡ್ ಜಾಸ್ತಿ ಆಗ್ಬೇಕ ಮಾಲ್ಗೆ ಎಂಗ್ಳು ಪರ್ನ ರೋಡ್ ಉಪ್ಪ ಮಂಜು ಆಯ್ ಓ ಜೋರು ಬಾಯಿಗವ ನಿಂಗೆ ಸಂತೆ ಕೈತದೆ ಕೊಡು ಇದೇಗ ದಾದ ನಿದ್ರೆ ಮಾರ ನಿದ್ರೆ ಬರ್ಪುಜ್ಜಿ ಅವನಿತ ಈ ಪಂಡ ನಂಬಯ ಸೋಬು ಬೇಬಿ ಊಟ ಆಯ್ತಾ ಅದು ಯಾರು ಮಂಜು ಯಾರಿದು ಅದೆಂತ ಸೋಬು ಬೋಬು ಬನಂದು ಅನ್ನೋ ಬೇಬಿ ಊಟ ಆಯ್ತಾ ಇಂದು ಒವ್ವು ವೈಡಿಡ್ ಮಾತ ಬರ್ಪೇರಿಯಾ ಕಾರ್ಮದ ಅಂಚದಾದೇ ಪನ್ಪುನಿ ನಿಕುಲು ಅರ್ಥ ಪೂಜ ಒಂಚೂರ್ಲ
ಕೈ ಕಟ್ಟಡ ಜೋರುಂದ ಮಂಜು ನಿನ್ನ ಅಪ್ಪಲ್ಲಿ ಕೇಳು ಬೊಕ್ಕ ಪೆಟ್ಟಾವಿ ಜಿನರ ಪಂಡ್ರಾಪಿಗೆ ಪೆಟ್ಟು ಸೋಬು ಬೇಬಿ ಊಟ ಆಯ್ತು ಸ್ಪೆಷಲ್ ನಿನ್ನ ಮನೆಯಲ್ಲಿ ಕೇಳು ಕೈ ಒಂದು ಗಂಟೆ ದಾದಾಗಿನ ತನ್ನಾತಿಗೆ ಬೇನೆ ಮಾರ್ರೆ ಕಾರಣ ಅವನ್ ಟೈಟ್ ಕಟ್ಟಿದ್ದೀನಿ ಮಾರ್ರೆ ಅವು ಬಾ ನಿನ್ನ ಅಮ್ಮೆ ಬೇಬಿ ಸೋಬು ಬೇಬಿ ನೀನು ನನ್ನ ಮುದ್ದು ಬೇಬಿ ಎಂತ ಮಾರ ನಿಮಗೆ ಹಾಗಾದ್ರೆ ಎಂತ ನಿಮಗೆ ಬೇಬಿ ಮನೆ ಇಲ್ವಾ ಪದ್ಯಪಲ್ನಕ್ಕ ಏನ್ ಸಂದೀಪು ಅಂದು ಗೊತ್ತಾಂಡು ಬಂದಾಗನೆ ನೀನು ಯಾರು ಅಂತ ಬೇಗ ಪಿನ್ನೌಟು ಮಾಡ್ತೀವಿ ಓಕೆ ಒನ್ನು ಬೇಬಿ ಊಟ ಸ್ಪೆಷಲ್ ಏನು ಈ ಅಭಿನ ಐಡ್ ಮಂತಾತ ಅವು ಬೇತ ಐಡ್ ಬರ್ತೀನಿತ್ತೆ ಕ್ಲೂ ಸಿಗ್ತಾ ಇದೆ ಮಂಜು ಕರ್ತೇನಾ ఆయన సావియే కర్మ పల్నే ಪದ್ಯ ರಾಧೆ ಬರ್ಬನಿಯೇ ಸೋಬು ಬೇಬು ಹುಟ್ಟು ಹಬ್ಬದ ಶುಭಾಶಯಗಳು ಏರಂದು ಗೊತ್ತಾಡ ಹಾಂ ಗಡಿ ಬತ್ತಿ ಕೇರ್ ಪನೊಂದಿತ್ತೀನಿ ಈ ಇದು ಮಲ್ಪುರ್ಚಿ ಪನ್ಪುನಿ ಬೊಕ್ಕದಾಯೆ ಡ್ಯಾಶ್ ಮಲ್ಪುನಿ ಪೌಲಾವಿ ಯಾರು ಓಪನ್ ಪುನಿ ಓ ಅಂಜವ ಇಲ್ಲಿಗೆ ಯಾರು ಓಪನ್ ನೋಡು ಓಪನ್ ನೋಡಿ ಯಾನು ఇంక వాసెక్కి పున్బక ఊలావి వాసెక్కి ಏನತ್ತ ಮಾರಾಯರ ಶೆಕೆ ಧೈರ್ಯದ ಮಂಗರ ಮಸ್ತ್ ಶೆಕೆ ಬೋ चाहा है तुझको चाहूंगी हरदम औ बच्ची इंक कष्ट आपुंगे इदे पद्य तुಳು ಬಂತವೆ ದಾಣೆ ಪೊನ್ನೆ ನಿನ್ನ ಮನಸಿಂಕ್ ತಿರಿಯಂದೆ ಪೂಂಡ ಮನಸಿಂಕ್ ತಿರಿಯಂದೆ ಪೂಂಡ ಆಸೇದಿದು ಈ ಕಾಪು ಸಿಂಗಾರ ಪೂವ ಪಿಂಗಾರವೇ ಈ ಕಾಪು ಸಿಂಗಾರ ಪೂವ ಹ್ಯಾಪಿ ಬರ್ತ್ಡೇ ಖುಷ್ ಹಾಯ್ ದೈನಂದರೆ ಆಯ್ನ ಅಮ್ಮನ ಬರ್ತ್ಡೇ ಬೋಲ್ಪಾದು ಸೂರಿ ಪುಲ್ಯ ಕುಂತಲೆ ಯಾರು ಮುಲ್ತೂದು ಪರೊಂದಿಲ್ಲ ಒಂದು ನಿಮಿಷ ಒಚ್ಚಿ ಅಮ್ಮನ ಬರ್ತಡೆ ಸೂಪರ್ ಅಕ್ಕ ಇದು ಐಡಿ ಚೇಂಜ್ ಮಾಡ್ತೀನಿ ಅಂದು ಅವನ ಸಾಂಡಿ ಹೆಂಗಿನಿದ್ರೆ ಬರ್ಕೊಂಡು ಈ ಬೋಸ್ ಹೊರಕುಲ್ಲು ಎಂಕ್ರ ಮಸ್ತ್ ಇಷ್ಟ ಪದ್ಯ ಬಂದ್ಬಿಟ್ಟು ಬಂಡ ಎಂಕ್ ನಿದ್ರೆ ಬರ್ತೀನಿ ಜಪ್ಪುಚ್ಚಿ ಮಾರ್ರೆ ಒಂಚೂರು ಉಂತಲೇ ಪದ್ಯ ಕೇಳನೆ ಹೊರ ಒಂಚೂರು ತೂಡು ಪದ್ಯ ಪುರ ಮತ್ತೆ ಕೇ ನೋಡಿ ಒಂಚೂರು ಅವೇ ನಿದ್ರೆ ಉಂತಲೇ ಮಾರ್ರೆ
ಬಲ್ಪಾದ ಸೂರೆ ಮುಂತ್ಲೆ ನಾವು ಬರ್ತೇವೆ ಮೋಕೆದ ಸಿಂಗಾರಿ ಉಂಟು ದೇವಯ್ಯಾರಿ ನಾನು ನೆಟ್ಟು ತೂದು ಪನ್ನೊಂದು ಲೇವೆ ಸಾಂಗ್ ಕನ್ನಡ ಬೇಜಾರಾಪುಡು ಮದ್ಮೆಂತ ಎನ್ನುಡು ಅಂದ ಸಾಂಗ್ ಕನ್ನಡ ಕೇನಗ ಬೇಜಾರಾಪುಡು ನಿಂತಿನೇ ಮಾರಯ್ಯ ಅದು ಏನಂದು ಬೇಜಾರಾಪುಡು నేను తూదు పనిపై యానె మూలిక తొందుల్లే ఊడిపూపది ఆహా యానె మూలిక తొందుల్లే మదతి పూపನ ಉಂತಲೆ ಅವಲಾಯ್ಜಿ ಮೋಕಿದ ಸಿಂಗಾರಿ ಅರ್ಧ ಪೂ ಪುಡಿ ಸಂತೆ ಪನ್ನೆ ಪನ್ನೆ ಬುಕ ದಾಲೈ ಎನ್ನು ಜಾರಿ ಅಯ್ಯೋ ದೇವ ಓಡಿರು ಪುಡಿ ಕೆದ ಸಿಂಗಾರಿ ಮೂಲಿಕ ತುಂದುಲ್ಲೆ ಮದತಿ ಪೂಪನ ಓ ಪೊನ್ನೆ ಎನ್ನ ಮೋನೆ ತೂದುದಾಯಿ ಕೂಪನ ಅವು ಪೂರ ಪದ್ಯ ಸರಿ ಬರೋದು ಇಜ್ಜಿ ಇಟ್ಟು ಕರ್ಮವು ಹಿಂಗೆ ಸರಿ ಇಟ್ಟು ಬರೋಡು ಅಂಚನ ಮಾತ್ರ ಪಂಡ್ರ ಡ್ಯಾಪು ಇಪ್ಪ ಕಣ್ಣಿ ಬನ್ನಾಗ ಪಾತೇರ್ನಾಗ ಬಲ್ಲಿ ಜಾಜಿ ಪೂತರ ಜಾಜಿ ಪೂತರಿ ಕುದೀದೂಡಿ ಪೋಪದಿ ಆಜಿ ಮೂಜಿ ಅಜ್ಜದೀಂದ ದಾನ ಸೂಕುದಿ ನಾಚಿಕೇಡಿ ಇಂಕ್ಲೆಟ್ ಬರ್ಪುಡು ಬರ್ತಾನೆ ನೀ ಇಂಚಿನ ಕರ್ಮನ ಮಾರ ಸೈಡ್ ಬರ್ಪುನಿ ಇಜ್ಜಿ ನೆಟ್ ಸಂತದ ಸಿಕ್ ಜಾಜಿ ಪೂತರೇಟ್ ದೀದು ಓಡೆ ಪೂಪದೇ ಆಜಿ ಇಜ್ಜದೀಂದ ದಾನ ಸೂಕುದೇ ನಾಚಿಕೇಡೆ ಮೋನೆ ನಿನ್ನ ಕಂತದಾನೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಅನಿತಾ ಓ ಮಾಲುಂಡ ಮಾಲಜ್ಜಿ ನಿದ್ರೆ ಬರ್ಬಿಡು ಮೋಕೆದ ಸಿಂಗಾರಿ ಉಂತಿದೆ ವಯ್ಯಾರಿ ಯಾನೆ ಮೂಲೆ ಕಾತಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆ ಎನ್ನ ಮೋನೆ ತೂದುದಾಯೇ ಪೋಪನ ಸುಜಿತು ಯಾನ್ ಪೋಪ ಚಿಕ್ಕಿಯ ಅಂದ ಸೋಂಕೆಲ್ಲ ನನ್ನ ಅಂದು ಮಾರ್ರೆ സോങ്ങില്ല മാരെ ഓയ് സോങ് കൊണ്ട് ഞാൻ എന്നാജുണ്ട് ഈ കുല്ലെ മാരെ നാജ പത്തൊന്ന് അജ്ജന നീലി കണ്ണ് തൂത് നിന്ന പൊരുളു പൻപിരേ ആല് പൊന്നു ഏരി പന്ത് എന്നടക്കേൻ വരേ എന്നടക്കേൻ വരേ ಊರು ಪೂರ ಕೇನೊಂದುಂಡು ಕೈನು ಪತ್ತಿರೇ ಭಾಗ್ಯವಂತೆ ಉರಿಯಯಾನ ಮದಿಮೆಯಾವಿರೇ ಭಾಗ್ಯವಂತೆ ಉರಿಯಯಾನ ಮದಿಮೆಯಾವಿರೇ ಮೋಕೆದ ಸಿಂಗಾರಿ ಉಂಟು ದೇವಯ್ಯಾರಿ ಯಾನ ಮೂಲು ಕಾತಂದುಲ್ಲೆ ಮರತಿ ಪೋಪನ ಓ ಪೊನ್ನೆ ಎನ್ನ ಮೋನೆ ತೂದುದಾಯಿ ಪೋಪನ ಆಡು ಏರಡಕ್ಕೇನು ಮಾರು ಆಲು ಏರು ಪೊಂಡು ಊರ್ದ ಕಳ್ಳ ಹೆಂಗೆ ನಿದ್ರೆ ಬರ್ಪುಡು ಮಾರ್ರೆ ಹಾಂ ಆಕಾಶ್ ಮೂವಿ ಸಾಂಗ್ ಪಲ್ನಿ ಓ ಬದ್ಯ ಒಂದು ಬಕ್ಕ ಬದ್ದೀಪ ಆಕಾಶ್ ಪದ್ಯದ ಓ
ಒಂದ್ಲ ಒಂಚೂರು ಅನ್ನಟ್ಟು ಇವತ್ತು ಅಯ್ಯಬ್ಬ ದೇವರೇ ತೋಜುಂಟು ತಂದು ಬರ್ತೇನೆ ಹಾಂ ಸೂಪರ್ ಹಿಟ್ ಮೈದಾನ ಹೂ ಅನ್ನನ್ನಾಗು ಜಾಸ್ತಿ ಕೊರೊಡ್ಚಿ ಮೂರ್ತಿಯನ್ನ ಕೊರಿಯರ ನನ್ನ ಬಲೆ ಅಜ್ಜಿ ಭೇಟಿ ಬಂದಿದ್ದ ಅಜ್ಜಿ ಕೂಡ ಇರಿಗೆ ಬೋರ್ಡ ಬಂದಿತ್ತಾ ಇಂಕ ಆಕಾಶ್ ಬಿಚ್ಚ ಬದ್ದಿ ಗೊತ್ತಿச்சு ಮಾರ್ಯಾರೆ ಮಲ್ಲಿನಾಥ್ ಪಟೇಲ್ ಆಯ್ ಮೂಜಿ ಮೊಣೆ ತೂಜುಂದುಂಡು ಆಜಿ ಕಣ್ಣು ತೂ ಒಂದುಂಡು ಲೆಕ್ಕನ ಲೆಕ್ಕನ ಈಯನಲೆ ತಿನಿ ಇಜಿಂಡಲೆ ಪುಲೆ ಬಚಿರೆ ತಿನ್ನರೆ ಬೋಡು ಸುನ್ನ ಕೊರ್ಪರ ಪನ್ನೆಗೆ ಬಚ್ಚಿ ಅವತ್ತೇ ಓ ಮಾರಯ್ಯ ನಿನ್ನ ಆಕಾಶ ಪದ್ಯ ಹಾಂ निगुलो पर्द जपले वनिता अक्का मेर दादी वनिता अक्का उंडरा वनिता अक्का उग्ग उंडरा ಆಕಾಶ ದೀಪವು ನೀನು ನಿನ್ನ ಕಂಡಾಗ ಸಂತೋಷವೇನು ಆ ನೋಟದಲ್ಲಿ ಸುಖವೇನು ಮರೆಯದಾಗ ನೋವೇನು ಉಂಡರಾಯಿರು ಎನ್ನುವನ ಸಾಲು ಎಸ್ ಮುಂದಂತೆ ಕುಣಿತು ಮನವು ಹೂವಾಗಿ ಅರಳಿತು ತನವು ಪದ್ಯವಂತರ ಬರ್ಪೇರು ಜನ ಅಂದಿತ್ತಕ್ಕ ಮೇರು ಮಲ್ಲ ಸಿಂಗರ ಗಾದೆ ಅಂದಿ ಅನ್ ಪದ್ಯ ಬಂದಿತ್ತ ಈರು ಕಮೆಂಟ್ಸ್ ರೀಡ್ ಮಲ್ಪಿ ಅತ್ತೆ ಅನ್ ಪದ್ಯ ಪೋಂದಿತ್ತ ಎಂಕಲ್ ಅಲ್ಪ ಮಂದಿರಡು ಬಯ್ಯ ಈ ಥರ ಬಯ್ಯದಾನಿ ಬರೋದಿತ್ತೇರು ಮೈಕಪುರ ಅದು ಯಾಲ್ನ ಪೋದು ಪನ್ನೊಂದಿತ್ತೆ ಒಂಥ ಸಮಯ ಪೋದು ಸ್ಟೇಜ್ ಫಂಕ್ಷನ್ ಮಂದಲಿತ್ತು ಅದ್ರ ಬೊಕ್ಕ ಇಚ್ಚಿ ಬಕಲ ಪೋಂದಿತ್ತೆ ಪೋದು ಬೊಕ್ಕ ಅಲ್ಪರ್ದಕ್ಕಲು ಬೇತ ಕೊಡಿ ಬೇರು ಬರ್ರೆ ಬಂದಿತ್ತೇರು ಬೊಕ್ಕ ಏನು ಪೋತು ಜಡೇಲಿ ಅಡೆ ಪೋತು ಜಾಡು ಪದ್ಯ ಬಂಟ್ರೆ ಪೋತೆ ಸಿಂಗಿಂಗ್ ಕ್ಲಾಸ್ ಪೋತೆ ಆಯ್ ದೇವರೇ ದೇರು ಗೌತು ಗೌತು ಪದ್ಯ ಬನ್ನಿ ಸಿಂಗರ್ ಆತ ಗೌತು ನಿಗೆ ಗೊತ್ತುಂಡತ ಸಿಂಗರಂದು ಸಿಂಗರ್ ಭಾರತ ಅಲ್ಲ ಗೌತು ಬತ್ತೇತ ಅಕ್ಕ ಈರು ಕನ್ನಡತೆ ಮಾಯವ ಅದೇನು ಸಾಂಗ್ ಪನ್ನೆ ಮಾಯವಾದನು ಇದು ಕಾಣದಂತೆ ಮಾಯವಾದನು ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಬೋ ಸೋಬಕ್ಕ ಕಾಡೆಯಾಗಿದ್ದಾರೆ ಹುಡುಗಿ ಕೊಟ್ಟ ಅವರಿಗೆ ಬಹುಮಾನ ನಾನು ಲೈಕ್ ಇದ್ದೇನೆ ಇಲ್ಲೇ ಇದ್ದೇನೆ ಕುಡೊಂಜಿ ಪಲ್ನೆ ಯಾನು ಬಂದಾಗ ಚೂರು ಲೇಟ್ ಆಗ ದಾದ ಲೇಟ್ ಆದ ಗೋವಿಂದ ಗೋವಿಂದ
ಓ ದೇವರೇ, ಕನಸಲು ನೀನೆ ಮನಸಲು ನೀನೆ ಹಿಂದೆಂದು ಏಲೆಚೆ ಗೋವಿಂದ ಗೋವಿಂದ ಓ ಗೋವಿಂದ ಗೋವಿಂದ ಅತ್ತವ ಗೌತು ಅದಾಗ ಯಾನ್ ಪದ್ಯ ಬಂತು ಯಾನು ಸಿಂಗರ್ ಅದ ಆಯ ಗೊತ್ತು ನಾನು ದಾದ ಬಂಡದು ಬಾನಿಗೊಂದು ಎಲ್ಲಿದೆ ನಿನ್ನ ಆಸೆಗಿಲ್ಲ ಕೊನೆಯಿದೆ ಏಕೆ ಕನಸು ಕಾಣುವೆ ನಿಧಾನಿಸು ನಿಧಾನಿಸು ಹ? ಹ್ಮ್. ಅಕ್ಕ ವನಿತಕ್ಕ ಚೊರೆ ಮೆಂಟಲ್ ಬಂದ ಪೋಂಡು ಪೋಂಡು ಪೂರ ಪೋಂಡು ಇಜ್ಜಿ ಮಾರ ಯಾನ್ ಎಕ್ಕಡು ಕಡಪೂರ್ನ ಸಾಂಗ್ ಹೂಯಾ ಓ ಆಸೆ ಎಂಬ ಬಿಸಿಲು ಕುದುರೆ ಏಕೆ ಏರುವೆ ಮರಳು ಗಾಡಿನಲ್ಲಿ ಸುಮ್ಮನೇಕೆ ಅಳೆಯುವೆ ನಿಮಗೆ ಮಾನ ಮರೆದಿಲ್ಲವಾ ಮರಳುಗಾಡಿನಲ್ಲಿ ಅವನ ನಿಯಮ ಮೀರಿ ಎಲ್ಲ ಏನು ಸಾಗದು ನಾವು ನೆನೆಸಿದಂತೆ ಬಾಳೇನು ಕುಣಿಯದು ವಿರಾಜವಾಗಲಿ ವಿನೋದವಾಗಲಿ ಅದೇನೇ ಆಗಲಿ ಅವನೇ ಕಾರಣ ಬಾಳಿಗೊಂದು ಎಲ್ಲಿದೆ ಜೋ ಜೋ ಆನಗೋಗಿಲೆ ಹೌದು ಮಾರಾಯ ಜೋಜೋಪಲ್ಲೆ ಬೊಕ್ಕ ಅಜ್ಜಪ್ಪ ನಿಜಪ್ಪ ಅಕ್ಕ ಇದು ಓ ದಾದಾ ಜೋಜೋಪಲ್ಲೆ ಆನಗೋಗಿಲೆ ಆಯಗದಾಳು ಇಜ್ಜಿ ಸೋಬಕ್ಕ ರೇಷ್ಮಾ ಜರ್ಮನ್ ವನಿತಕ್ಕ ಏನು ದಾದಯ್ಯ ವನಿತಕ್ಕ ಏನು ವಿಗ್ರೇಶ ಅಂದಿಯೇ ಕರ್ಮ ದಾಲಿಜ್ಜಿ ಸೊಬ ಏರ್ಲೆ ಇಜ್ಜೆ ಏರ್ಲ ಉಲ್ಲೇರ ಉಲ್ಲೇರು ಫೇಕ್ ರಾಜ ಮಾರ್ಲೆ ಫೇಕ್ ರಾಜ ಮಾಲುಂಡ ಬೇಕಾಗಿದೆ ತುಸು ಮೆಲ್ಲ ಬೀಸು ಗಾಳಿಯೇ ಗಾಳಿ ಜಪ್ಪ ಅವ ವನಿತಾ ಯಾಪನ್ ಪೈ ಅವ ಎನ್ನ ಮಗಕ್ಕೆ ಜ್ವರ ಅಂದ ಸೊಬಕ ರೇಷ್ಮೆ ಜರ್ಮನ್ ಇಲ್ಲೇ ಇರತ್ತೆ ಅಂಚ ಜನಲುಂಡು ಪಂಡಿರದೆ ಹಾಂ ತುಸು ಮೆಲ್ಲ ಬೀಸು ಗಾಳಿಯೇ ಜಪ್ಪು ಸ್ವಭಾವ ವನಿತ ಜಪ್ಪು ನೆನಪು ಫೇಕ್ ನಿನ್ನಪ್ಪ ಫೇಕ್ ದೇರು ಮಾರ ದೀಪಿ ಅನ್ನ ಎಂಕರೆಕ್ಕ ತೋಚುಂಡು ವನಿತಾ ತುಸು ಮೆಲ್ಲ ಬೀಸು ಗಾಳಿಯೇ ಇದಾಲಿ ಸುವಾಲಿ ಕಂದ ಕೀಳಲಿ ನಿತ್ಯ ಸೊಬು ನಿನ್ನ ಲೈವ್ ಎಷ್ಟು ಗಲಾಟೆ ಇದೆ ಎಷ್ಟು ಗಂಟೆಗೆ ನಿನ್ನ ಅಮ್ಮ ಎಷ್ಟು ಗಂಟೆಗೆ ಹೋಗ್ತಾರೆ ಅಷ್ಟು ಗಂಟೆಗೆ ಇದ್ದಾರೆ ಇದು ಮಾನವೀರ ಭಾರತಕ್ಕ
ಅಯ್ಯಗ್ ಅಕ್ಕ ಮೆಗ್ದಿನ ಕುಳಿ ಏರ್ಲಿ ಆಗ ಏರ್ಲಿ ಇಜ್ಜಂದಿನಕ್ಕೆ ನಟ್ಟು ನಾ ಇಡೇ ಬೈದೀನಿ ಈರೋತ ದೇವರೇ ಕರ್ಮಡ ಆಯ್ಜೆಂಟು ಆತ ನಿನ್ನ ಅಪ್ಪ ನಿನ್ನ ಅಮ್ಮ ಎಷ್ಟು ಗಂಟೆಗೆ ಹೋಗ್ತಾರೆ ಅಷ್ಟು ಗಂಟೆಗೆ ಅವ್ರು ಇರ್ತಾರೆ ಆಯ್ತಾ ನೀನು ಟೆನ್ಷನ್ ಮಾಡಬೇಡ ಇಡ್ಲಿ ನಿನಗೆ ಯಾಕೆವ ಅದೆಲ್ಲ ಹಾಂ ನಿಂಗೆ ಅದೆಲ್ಲ ಬೇಕಾ ನಿನ್ನ ಮನೆಯಲ್ಲಿ ಎಷ್ಟುಂಟು ಅದನ್ನು ನೋಡು ಆಯಿತಾ ಇನ್ನೊಬ್ಬರ ಮನೆಯದ್ದು ಹೆಣ್ಣು ಮಕ್ಕಳಿಗೆ ಹೇಳ್ತೀಯಲ್ಲ ನಿಮ್ಮ ಮನೆಯವರು ಎಷ್ಟು ಜನ ಒಟ್ಟಿಗೆ ಹೋಗ್ತಾರೆ ನಿಂಗೆ ಗೊತ್ತುಂಟಾ ಅದನ್ನು ನೋಡಲಿಕ್ಕೆ ನೀನು ಬರ್ತೀಯಾ ನಾವು ಮೊದಲೇ ಹೇಳಿದ್ದೇನೆ ಯಾವುದಾದ್ರು ಕಮೆಂಟ್ ಆಗಬೇಡಿ ಅಂತ ವನಿತಕ್ಕ ಸೋಬಕ್ಕ ಭರತಕ್ಕ ಮಾನವೇರಿ ಜಪ್ಪಲೆ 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 ನಿನ್ನ ಅಮ್ಮಂದು ಬೊಜ್ಜದು ಊಟ ಇನ್ನು ಮಾಡೋದು ನಾವು ಭೀಮು ಭೀಮು ಹಾಯ್ ಆಗ ನಾಚಿಗೆ ಮಾನ ಮರದಿಲ್ವ ನೀನು ನಗರ್ತಿಯಲ್ಲವ ಹುಚ್ಚ ನಿಂಗೆ ಎಂತ ಹುಷಾರಿಲ್ವಾ ಅಲ್ಲ ನಿಂಗೆ ಹುಷಾರಿಲ್ವನಾ ಸೀಕ ನಿನಗೆ ಅಲ್ಲ ನಿಂಗೆ ಸೀಕ ಆದರೆ ಅದು ಇಲ್ಲಿ ಕಂಕಾಣಿಗೆ ಹೋಗು ಅಲ್ಲಿ ತುಂಬ ಜನ ಇರ್ತಾರೆ ಬಕ್ಕ ಇಂಚಿನ ಸಾವಿ ಆಯನ ತತ್ತದ ಮಾತ ಪಾತೇರ್ನು ಕರ್ಮ ಕಣ್ಣು ಪಾಡ್ವೇರ ನನ್ನ ಎಂಚಿ ಕರ್ಮ ಮಾರ್ರೆ ಸಾವು ಒಂಜಿ ಎಡ್ಡೆಡೆ ಬರ್ತದೆ ಎಂಕುಲು ಒಂಜಿ ಲೈವ್ ಮನ್ಪೆರೆಗ್ಲೇ ಇಜ್ಜಿ ದರಿದ್ರ ಪೂರ ಬತ್ತೊಂದು ನೆಟ್ಟೆ ಆಯ್ಕೆಲ್ಲ ನಿಮ್ಮ ಅಪ್ಪ ಅಮ್ಮ ಹೊರಗೆ ಹಾಕಿದಾರ ನಾಯಿ ನಿಂಗೆ ಹುಷಾರಿಲ್ವಾ ಸೀಕ ಜೋರುಂಟಾ ಶೋಭಾ ಆಯ್ಗೆ ಜೋರುಂಡು ಇವಲ ಏರಿಂದು ಯಾನು ಪೆಣ್ಣಾಟ ಮಲ್ಪರ ಗುಡಾಯ್ ಲೈವ್ ಇತ್ತಿನ ಆಯ್ನ ನಮ್ಮ ಇದು ಪಿನ್ನೌಟ್ ಮನ್ಪಗನ ಮಾತೆಲ್ಲ ತೂದು ನೆರ್ಪೇರತ ಮುಲ್ಪ ಏರ್ಲು ನಾನು ಓಕೆ ಗುಡ್ ನೈಟ್ ಶೋಭಾ ನಿಖುಲಿಗೆ ಮಾತಾ ದಾದ ಗೊತ್ತಲ್ಲ ಎಂಕಲ್ಲ ಮಾತ್ರ ಪಾತೆರ ಅವತ್ತ ಸುಜಿ ಅಲ್ಪ ಬ್ಯಾಡ್ ಕಮೆಂಟ್ ಬರೋದುಂಡು ಅಕ್ಲೆ ದಾಲ ಪಾತೆರ್ ಜರ್ ನಿಖುಲು ಆಂಜೋಲ್ ಲಕ್ಕದ ಪಾತೆರ್ಲೆ ಮಾರ ಅಕ್ಲೆಗೆ ಅಪಗ ಗೊತ್ತಾಪುಂಡು ಏರ್ಲ ಮನಿ ಪೂಜರತ್ತ ಅಂಚ ಅಕ್ಲೆಗೆ ಮಂಜಿಗೆ ಒಂಜಿ ತತ್ ನೆರ್ಗೆ ಒಂಜಿ ಆಯ್ ಸಾವು ಬಲ್ದೆದೊಂದು ಪಾರ ಏರ್ಲೆ ಇಚ್ಚೇರು ಅಲ್ಲೇ ಅಲ್ಪ ಇರಿ ಉಳ್ಳೇರಿಯೇ ಒಂಜಿ ಮಂಜು ಮನ್ಪುನೆ ಬೇವರ್ಸಿಲ್ಲೆ ಬೋಪ ಇಲ್ಲ ಬೋಪನ ಪೋಪೋ ಮಾತ ಪೋಲೆ ನಿಕ್ಲ ಐಕೆ ಬೇಕತ ಎಂಕ್ ಮರ್ಮಲು ಉಂಡನ್ನ ಮಾಲ್ಕನಲೆ ಮಾಲ್ಕಲ್ನೆ ಮಾಲ್ಕನಕ್ಕ ಉಂತಲೆ ಜಸ್ಟ್ ಉಂತಲೆ ಓಡ್ಚಿ ಮಾಲುಂಡು ಮಾಲ್ಜಿನ ಮಲ್ಲೆಜ್ಜಿ ಬಕ ವನಿತಾ ಒನಸಾಂಡ ದಾದಕ್ಕ ಜಿಪು ಏರಕ್ಕ ಅಲ ಒರಿ ಇಲ್ಲೆತ ಮಂಜು ಪನ್ಪಿನ ಬೇವರ್ಸಿಲ್ಲ ತಾಯಿ ಆಯ್ತೆ ಬ್ಯಾಡ್ ಕಮೆಂಟ್ ಹಾಕುವ ಬೇವರ್ಸಿಗಳು ಮಾಲುಂಡ ಉಂಡು ಬಲೆ ವಾಳುಂಡು ಬಲೆ ఆయన అప్పే నేరనట్టు కడుపుడుదేనా అత్త గొడిది నేరనట్టు పోతుడా దేవరి గొరి ಗೊತ್ತಾತ ఆయన ಶೋಭಾ ఆయనే ಮುಲ್ಪ ಆಂಜಲು ಏರ್ಲ ಪಾತೇರ್ ಮನಿ ಪೂಜೆರ್ ಅಂದು ಐಕೆ ಅವು ತುಂಬ ರವೀಂದ್ರ ಬಕ್ಕ ದೀಪ ಮಾತ ಬೈದೋಡು ಸರಿ ನೆರ್ತೇರು ಒಂದು ಒಂಜಿ ಪುಲ್ಲಿ ಉಂಡು ಅನ್ನ ಗ್ಲಾಸ್ ಉಂಡಾ ಗ್ಲಾಸ್ ಇಜ್ಜಿ ಲೋಟ ಅವೆ ಸ್ಟೀಲ್ದ ಲೋಟವಾ ಎಂಕ್ ಮುಲ್ಪ ಮಾಲ್ ಮಾಲ್ ಒಂದೇ ವಾಡ್ಕೇನು ಉಂಡು ಬಲೆಗೆ ಐಸ್ ಗ್ಲಾಸ್ ನೀರು ಕೋತೆ ಐಸ್ಲ ಗ್ಲಾಸ್ಲ ನೀರಾಗ ಓಕೆ ಪೂರ ಉಂಡು ಬಲೆ ಹಾಲು ಕೊರ್ಪಲ್ ವನಿತ ಕೊರ್ಪಲ್ ಅಲ್ಲೆಡ್ಡೆ ಜನ
ಬರಬಲ್ಲೆ ರಮೇಶ್ ಪೂಜೆ ಪಡುಬಿದ್ರಿ ಹಾಯ್ ನಮಸ್ತೆ ಮಂಜು ದಾನೆನಿಕ್ ಮರ್ಲ ದಾದನಿಕ್ ಅಕ್ಕ ಮೆಕ್ದೀರ್ ಮಾ ಇಜ್ಜ ಅರಿಗಂಚ ಪನ್ಪನ ಏತ್ ಗಂಟೆಗೆ ಪೋಪರ್ ಬರ್ಪರ್ ಪಂಡ್ರ ನಾಯಿ ಪಡುಬಿದ್ರಿ ನಮಸ್ತೆ ಲೈಕ್ ಕೊಡಿ ಆಯ್ತಾ ಎಂಕುಲು ಮಾಲ್ ಬುರ್ದು ಬೇತ ಎಂಕುಲು ಪೋಪುಜ ఆయన అమ్మకు పనాడు ముజ్జి కాస్త బేవర్సి ప్రీతు ఆయ్ అక్క ಗೊತ್ತಾಡ ಅಕ್ಕ ಪ್ರೀತು ಆಯ್ ಅಕ್ಕ ಗೊತ್ತಾಡಕ್ಕ ಗೊತ್ತಾಯ್ಜಿ ಒಪ್ಪಡಿಜ್ಜಿ ಪ್ರೀತು ಏರುದು ಮಂಜು ಈ ನಿನ್ನ ಅಪ್ಪೆಗೆ ಪುಟ್ಟಿನಾಯಿ ಸುರುಕು ಅವಪಲ್ಲ ಉಂಡು ದಾದ ಗೊತ್ತಾಂಡು ಏರುಂದು ಗೊತ್ತಾಂಡಕ್ಕೆ ಏರುದಿಲ್ಲರು ಬಾರ ಪ್ರೀತು ಗೊತ್ತಾಯ್ಜಿ ಪಂಡ ಗೊತ್ತಾಪು ಚಕ್ಕುಲಿಂಡ ಇಜ್ಜಿ ಪಂಡ ಗೊತ್ತಾಪು ಉಂಡುಗೆ ಏರುಂದು ಪ್ರೀತು ಮುಂಚೆ ಗೊತ್ತಾಯ್ತು ಹೆಂಗಸರುಂಡ ದಾನೆ ನಿನ್ನ ಇಲ್ಲಡು ಅಕ್ಕ ಮೆಗ್ದಿ ಉಪ್ಪೆರತ ಅಂಚೆನೆ ಎಂಡಲ ಅಂಚೆನೆ ಗೊತ್ತಾಂಡ ಐಕ್ರೆ ಗೊತ್ತಾಪುಜಿ ದಯಾನಂದ ಐ ಗೊತ್ತಾಪುಜಿ ಗೊತ್ತಾಡತ ಐಕಲು ಮಾತ ಪೀ ತಿನ್ಪಿನಕಲು ಉನ್ಪಿನಕಲು ಅಕಲು ಒನಸ್ ಮನ್ಪುನತ್ತು ಪೀ ತಿನ್ಪಿನ ಅಂಚ ಮಂಜು ನೀನು ಹೋಗಿ ಬಾವಿಗೆ ಬಿದ್ದು ಸಾಯ ಉಂಡು ಬಲೆ ನನ್ನ ಊರು ಉಂಡು ಹೊರ ಬೆಲೆ ಮಾರ ಆಯ್ ಬಾವಿಗೆ ಬೂರ್ನಲ್ಲ ಅಲ್ಪ ಪ್ರೇಜನೆಜ್ಜಿ ಅವು ನೀರು ಆಯಂದೆ ತಕ್ಕು ಆಯ್ ಆತ ಕಚಡ ఒక ఆయన చెప్పు వేగ బలే ವನಿತಾ ಕಗಲ ಪನ್ಪೆ ಬೇಬಿ ಬೈ ಬೇಬಿ ಆರ್ಮನಿ ಪೂಜೆ ಒಟ್ಟು చెప్పులే వనిత రెడ్ నెరోడు ಅಂದು ಅವು ಬನ್ನ ಅಕ್ಲೆ ನೆರ್ನಾಗ ರಡ್ಡು ನೇರ್ನಾಗ ಅಕ್ಲಿಗ ಇಲ್ಲದ ಅಕ್ಲೆಗೆ ನೆರಡು ಫಸ್ಟ್ ಅಕ್ಲೆ ನೆರಡು ಅಕ್ಲೆ ನೆರೆದು ಕೇಂಡಿಜಿಂಡ ಇಲ್ಲದ ಅಕ್ಲೆ ನೆರಡು ಏನು ಒಂಜಿ ಚಾಪರಡು ಇಲ್ಲದ ಅಕ್ಲೆ ನೆರಡು ಅರ್ಥಾಂಡ ಏನು ಚಾಪರ್ ಬಲ್ಲೆ ಈರು ಬರ್ಪುಜಾರತೆ ಪೋಲೆ ಏರ್ ಬರ್ಪುಜೇರು ಸ್ಟೋರು ಕನ್ನ ಚಾವುಂಡ ಸ್ಟ್ರಾಂಗ್ ಸ್ಟೋರ್ ಅತ್ತು ಅಪ್ಪೆಲ್ಲ ಅಕ್ಕ ಮೆಗ್ದಿ ಆಕಲೆ ಇವತ್ತಿನ ಕಡಪಂತ ಯಾಲ ಅವೇನೇ ಪಂಡಿನ ಆಯ ಗಂಚೇನೆ ಇನ್ನು ಇಲ್ಲದಕ್ಲೆ ಏರ್ರೆಡ್ ಪೋಪೇರು ತೂಲ ಮಾರಾಯ ಅವೇನು ಬಿಡ್ತಿ ಬಾಕಿದಕ್ಕಲ್ಲ ಪೊನ್ನುಲೆ ಪಾತೆರೆ ಬರ್ಪತ ಏತ್ ಎಡ್ಡೆಂತಿನಾಯಿ ಅಕುಲ್ ಮಾತ ಏತ್ ಪೋದು ಬರ್ತಾರ ದಾದನ ಬಡ್ ಉಂಡು ಚಪ್ಪೆ ಹಾಕ್ಬಿಟ್ಟು ಬೇಗ ಬಲೆ ಇನ್ನೊಂದು ಬೇಗ ಚಪ್ಪೆ ಹಾಕ್ಬಿಟ್ಟು ಅಪ್ಪ ಪೋಲಿ ಮನಡು ಹಾಂ ಮಿಂಟ್ ಪಾಡ್ಲೆ ಶುಂಠಿ ಪಾಡ್ಲೆ ಬಕ ಮಂಜು ನಿನ್ನ ಅಪ್ಪೆ ಅಕ್ಕ ಮೆಗ್ದಿನ ಒಟ್ಟಿಗೂ ಜಪ್ಪುಲ ಕೋಲ ಒಂಜಿ ಲಿಂಬೆ ಈ ಜನ ಒಂದು ಎಂಚಿನ ಕೆಕ್ಕಿಲಿ ಕಟ್ಟುಂಡ ಲಿಂಬೆನು ಅಂದೆ ಈ ಕೆಕ್ಕಿಲಿ ಕಟ್ಟೋರು ವರ ಆ ಲಿಂಬೆ ಇರ್ಬೋದು ಕಾರ್ಸ್ आए साहित्य मार रहा है पोए आयात पन्ना कने पोए नटनाई ಬಕ ದಾದೆ ಗೊತ್ತನೆ ನಮ್ಮ
ನಮ್ಮ ಎನ್ನುವ ನಮ್ಮ ಲೈವ್ಡೆಂದು ಬಾಕಿದ ಎಟ್ಲ ಉಳ್ಳೇರು ಇತ್ತು ಪನ್ಪಿನಿ ಶೋಭಾ ಅಕ್ಕಯ್ಯನು ನಮ್ಮ ಇಲ್ಲರು పొన్నులు ఆవాడు పిద్దయితే పొన్నుల ఆవాడు ఎంకులు మాత పొన్నులేన పొన్నులిన ಅಪ್ಪೆ ಸಾಮಾನ್ಯ ತುಪ್ಪ ಅಂದಂದು ನೆರುಡು ಪೂರ ಉಂಡು ಲಿಂಬೆ ಉಂಡ ವನಿತ ಹೊರಬಂಡ ಐಕ್ಲಿಗೆ ಅರ್ಥ ಅಪ್ಪುಜಿ ಎತ್ತು ಪಂಡಲ್ಲ ಅರ್ಥಂಡ ಐಕ್ಲು ಉಂಡತ ನಾಯಿಲು ಗೊತ್ತಂಡ ಐಕ್ಲು ಕಾಟು ನಾಯಿಲು ಎಡ್ಡೆ ಇತ್ತದ ನಾತುವೆರು ಎಡ್ಡೆ ಇತ್ತಿನ ಎಡ್ಡೆ ಇಜ್ಜಿನ ದಾದ ಮನ್ಪುನಕ್ಲಿ ಪಂಡ ದಾಲ ಪ್ರೇಜನ ಇಜ್ಜಿ ನಾಯಿ ಬಾಲ ಡೊಂಕತ ಕನ್ನದೀಲೆ ಮಾರ್ರೆ ವನಿತ ಬುಕ್ಕ ಇರಿನ ಏಸ ಹಗಲು ಮರ್ಲು ಬಂದು ಎಂಕುಲು ದಾದ ಮಲ್ಪುನು ಆಯ ಅಪ್ಪೆ ಬಂಜಿಗೆ ಬೈದಿನ ನಿಜ ಓಗೆ ಸ್ವಲ್ಪ ಮಾರ್ಗಳು ಬೈದಿನ ದಾದನೆ ಅಣ್ಣ ಅಣ್ಣಾಗ ಲಿಂಬೆ ಶೂಟಿದ ಮಾಲೆ ಮಲ್ತದು ಕಂಟೆಲಿಗೆ ಪಾಡ್ಲಿ ಅಂದಿಯೇ ಪನಿತ ಒಂಚು ಕನ್ನದಿ ದೀಪು ಜರ ಅಂದಿ ಕಂಟೆಲ್ಲಿ ಪಾಡೋ ಪೂಡಿ ಅಲೆ ರಪ್ಪ ಒಂಜಿ ಶುಂಠಿ ಚಾಕೊಂಡ ರಪ್ಪ ಪುಂಟ ರಪ್ಪ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಶುಂಠಿ ಇಜ್ಜಿನ ಮಲ್ಲೆಜಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತಿನ ಚಾಕು ಪಾಡ್ದು ಕೊರು ಮಲ್ತ ಒಂದಿಲ್ಲ ಅಪ್ಪೆಗೆ ಏರ ಮಿಂದಲ್ಲು ಇತ್ತೇರ ಅದಾದ ಇಪ್ಪಿರ ಅದ ಪಂಡಲ್ಲ ಅಪ್ಪಜಿ ಸೈತೆ ತಾಯಿ ಮೂರ್ತಿ ಅನ್ನ ನೇ ವನಿತಾ ಶುಂಠಿ ಇಜ್ಜಿನ ಮಲ್ಲೆಜ್ಜಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡ ಪಾಡು ಚಾಕು ಕನ್ನಕ್ಕೆ ಲಾಯ್ಕಾಪ್ ಎಡ್ಡೆಗೆ ಆಂಡ ಇನಿ ಆವು ಬಂಡ್ರೆ ಅಪ್ಪಜಿ ಬೇಗ ಬೇಗ ಮನ್ಪೋಲ್ಲ ಅಲ್ಲಿ ಸರಲ್ಲ ಅಲ್ಲಿ ಕಪ್ಪಲ್ ಶುಂಠಿ ಉಂಡ ವನಿತ ಈ ಜನ ರಾಧೆಯ ಅಕ್ಕ ಅಕ್ಕ ಪಂಡ ಅಪ್ಪೆಗೆ ಸಮಾನ ಅವು ಅಕ್ಲೆ ಗೊತ್ತಿಜಾಯ್ತ ದಯನಂದು ಇತ್ತೆ ಸಹಿತ್ಯ ಲಕ್ಕ ಆಯ್ಕೆಂದು ಬಲ್ದೆ ತಡ್ರೆ ಪೋಯೆ ನಾಗವಲ್ಲಿ ಮ್ಯಾಮ್ ಇರಿದಾನೆ ಮಸ್ತ್ ಬೇಜಾರು ಏರಿ ಇಜ್ಜಪ್ಪ ದಾಲ ಬೇಜಾರು ಇಜ್ಜಪ್ಪ ಅವು ಪೂರ ಪಾಡ್ನಾಗ ಎನ್ನ ಮಂಡೆ ತಿರ್ಗುಲು ಅನ್ನಣ್ಣ ಮಂಡೆ ತಿರ್ಗಂದಿಲ್ಲಕ ಮಂಡೆನ ಕಟ್ಟೋಡು ಗೊತ್ತಾಂಡ ಮಂಡೆನ ಗಟ್ಟಿ ಕಟ್ಟಿನ ತಿರ್ಗುಜಿ ಮಂಡೆನ ಗಟ್ಟಿ ಕಟ್ಟಿನ ತಿರ್ಗುಜಿ ಶೋಭಾ ಅಕ್ಕ ಹಾಂ ಬೇಗ ಪಾಡ್ಲಿ ಶುಂಠಿ ಶೋಭಕ್ಕ ಸಾರಿಗೆ ಹಿರಿಗ ಮಂಡೆ ಉಂಡ ವನಿತ ಅಮ್ಮ ದಾದನ ಪನ್ನೆ ಅತ್ತ ದಾದ ಅಮ್ಮ ದಾದ ಬನ್ನಿ ಹಾಂ ಹಾಂ ಕಣಪೇರು ಅಂದು ಮಾತಾ ಹಾಂ ಏಪ್ಪ ಕಾಂಡೆ ಐಸಾಪು ಜಾಪಗ ఇది మాత్రం ఎప్పుడమండే ఇది పెద్ద బేజారు మరి పొడిచి ఓద పోపేవా
ಏನನ್ನ ಮಾತೆಲ್ಲ ಮೋಕೇಡು ನಾಗವಲ್ಲಿ ಪದ್ದು ಪುದರ್ಲೆಪ್ಪರು ಅದೇ ಇಚ್ಚಿ ನಾಗವಲ್ಲಿ ಲೆಪ್ಪುಡೆ ನಾನು ಈಡೆ ಲೆಪ್ಪುಡೆ ನಾನು ನಾಗಬಲ್ಲಿ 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 ಅಲ್ಲ ಹತ್ತು ಬಾರ ನಾಗಬಲ್ಲಿ ಹತ್ತು ನಾಗಬಲ್ಲಿ ಹತ್ತು ನಾಗಬಲ್ಲಿನೋ ಎಂಕ್ ಅಮ್ಮ ಇಜ್ಜೇರು ಅಂಚ ಎಂಕ್ ಇತ್ತೆ ಗೊತ್ತಾಪುಂಡು ಅಮ್ಮ ಇಜ್ಜಿನ ಏತ್ ಕಷ್ಟ ಆಪುಂಡು ಪಂದು ಅಮ್ಮ ತೀರ್ಪೋತೇರು 3 ವರ್ಷ 2 ತಿಂಗುಲಾಂಡು ಅಂದ ಇದಕ್ಕೆ ಮಾತ್ರಪ್ಪನ ಮಂಡೆ ದಯಗು ಅಣ್ಣನ ಕಣ್ಣು ಮುಟ್ಟರೆಗೆ ಬಲ್ಲಿ ಆಯ್ಕೆ ಮಾಲೆ ಮಲ್ತದ ಪಾಡ್ಲಿ ಆಯ್ಕೆ ನಿದ್ರೆ ಮಂಡೆ ಓಲು ದೀತಾರ ವನಿತ ಆಯಸೈತೆ ದೈವಿಗೆ ಬರ್ಲಿಂದು ಅಂಚ ಮಲ್ಪುನಿ ಅಂದು ಅಂಚ ಪಂಡ ನಿಕ್ ಕೋಪ ಬರ್ಪುಂಡತ ಬರ್ರೆ ಬಲ್ಲಿ ಪಂಡದ ಮನ್ಪುನ ಆತೆ ಬೊಕದಾಲ ವಿಷಯ ಅತ್ತು ಐಗೇನ್ ಬರೆ ಬಲ್ಲಿ ಎನ್ನ ಅಜ್ಜಿ ಶೂಂಟಿಗೆ ಪರಡು ಎಂಜಾಯ್ ಮಲ್ಪುಡು ಲೈಫ್ ಕದಾದ ಉಂಡು ಎಲ್ಲೆಲ್ಲ ಅಕ್ಕವನ್ನ ಬಂದು ಗ್ಯಾರಂಟಿ ಅಜ್ಜಿ ಕುಡು ಅಜ್ಜಿ ಬೇಡಿ ವನಿತ ಓಕೆ ಸೊಬ್ಬ ಬಾಯಿ ಪೋಲೆ ಈ ಲೈವ್ ಅಕ್ಕ ಅಕ್ಕ ಬನ್ನಂದು ಇತ್ತಿನ ಲೇವು ಅಂದು ಅವು ಪೂರ ಇರ್ನ ಅಜ್ಜಿ ಶುಂಠಿ ಪೂರ ಇರ್ನ ಹಿಂಗೆಲ್ಲ ದಾದೊಂಡು ಅಮ್ಮನ ಪ್ರೀತಿ ತಿಕ್ಕು ಜೊತೆ ಅಂಚ ಓರೋರ ಎನ್ನುಂಡು ಬುಲಿಪ್ಪೆ ಒರಿಯ ಕುಲೋಂಡು ಪೂರ ವನಿತನ ಮಂಡೆ ಪಾಡು ಇತ್ತೆ ಅನ್ನಲ್ಲ ದಾದ ಮಲ್ಪುನು ನಮಕ್ ಮಾತೆಲ್ಲ ಪಡೆಯರೆಗ ಐಕಲ ಒಂಜಿ ಭಾಗ್ಯ ಬೋಡ್ದ ಏನಂದು ಗುಡ್ ನೈಟ್ ಓಕೆ ಬಾಯ್ ಬಾಯ್ ಸುಜಿ ಮಂಡೆಗ್ ಪಾಡ್ಯರೆ ಎಕ್ಕೊಡೆ ಈ ರುದ್ದಲ್ಲರ ದೋಂಟಿಯಾ ದೋಂಟಿಯಾ ಅಡ್ಜವೆ ಬೊಕ ಎನ್ನೊಂಜಿ ಇಂಚ ದಿಗ మా గురువును మారే ఇంకా चार दिवोडाव 4 दी अंडला मंडे पाडवाला ಒಂಜಿ ಮೊಬೈಲ್ ಗೆಪ್ಪೊಡು ವನಿತ ಗೆಪ್ಪಲೆ ಕೊಪ್ಪೊಲ್ಲೇರು ಆರೆಂಡ ಸರಿ ಇಜ್ಜೇರು ಗಲಾಟೆ ಅದು ಏನಿತ್ತೆ ಬಾಡಿಗೆದ ಇಲ್ಲಡು ಅಮ್ಮ ಕೈಟಿ ಬೊಕ್ಕ ಮುಗಿ ಅವಂದು ಓಡೆ ತಿದ್ದವನು ಉಡುಪಿಗ ಏನ್ ಕೊರ್ಪೆ ಮೊಬೈಲ್ ಅನ್ನೋನ್ನ ಈ ರೀತಿ ಮೊಬೈಲ್ ಹತ್ತ ಮೆಸೇಜ್ ಮಲ್ಪುನಿ ಅಂದೆ ಓ ಅಡ್ಜವೆ ದಯಾನಂದ ಬಂಗೇರ ಅವು ಬೊಕ್ಕ ತೂಲೆ ಗುಡ್ ನೈಟ್ ಅವರ್ ಸಿಸ್ಟರ ನಿಮ್ಮದು ಊಟ ಆಯಿತಾ? ನಮ್ಮದು ಊಟ ಆಯಿತು. ನಮಗೆ ಇವತ್ತು ಸೌತೆ ಸಾಂಬಾರು. ನಿಮ್ಮದು ಊಟ ಆಯಿತಾ? ಎಂತ ನಿಮಗೆ ಸಾಂಬಾರು?
ఓకే. స్వీట్ డ్రీమ్. గుడ్ నైట్ స్వీట్ డ్రీమ్. దాన్ని చెప్పునా ಶೋಭಾ ಒಂದು ಲೈಕ್ ಕೊಡ್ರಿ ಅಂಚ ಅಮ್ಮ ಅಕ್ಕ ಮುಗಿನ ಬೆಲೆ ಗೊತ್ತಾಗಲು ತುಂಬಲ ಗೊತ್ತಿತ್ತಿಲ್ಲ ತೇ ಮಸ್ತ್ ಆಮೇಲೆ ಗೊತ್ತಾಗ ನಿಜ ಅಂಚ ಲೈವ್ ಬತ್ತಿದ್ದು ಮರಳು ಪಾತೇವೆ ಯಾಕೆ ದಾಲ ಗೊತ್ತಿಜ್ಜಿ ಅಯ್ಯವಲ್ಲ ಮುಗು ತಿಂತೇನೆ ಅಂದ ಅಪ್ಪೆ ಅವಿಕ್ ಹೆಂಚಿನ ಹೆಂಚಿನ ಮೊಬೈಲ್ ಬೋರ್ಡು ಅನ್ನ ಅಲ್ಲಿ ಇರಿಗೆ ಹೆಂಚಿತ್ತಿನ ಮೊಬೈಲ್ ಬೋರ್ಡು ಶೋಭದಾನೆ ಬೇಗ ಸ್ಯಾಮ್ಸಂಗ ಆಯಿಷಾ ಹಾಯ್ ಉರಿ ಪುನಕ ಬಾಡಿಗೆದ ಇಲ್ಲ ಒಂಜಿ ಅಪ್ಪಿಗೆ ಒರಿಯೇ ಮಗೆ ಅಂಚ ಕಷ್ಟ ಅಂತ ಒಂಜಿ ಅಕ್ಕ ಮೆಗ್ದೀತದನ್ನ ಅಕ್ಕನೊಟ್ಟಿಗೆ ಕುಂದೋನಿ ಊಟ ಆಯ್ತು ಸಿಸ್ಟರ್ ಜೋಳದ ರೊಟ್ಟಿ ಹಾಗೂ ಅನ್ನ ಸಾಂಬಾರ ಸೂಪರ್ ಆಯ್ತಾ ನಿಮ್ದು ಊಟ ಸೂಪರ್ ಹಾಗೆ ಇರಬೇಕು ಏನು ಅದರ ಮುಂದೆ ಚಿಕನ್ ಮಟನ್ ಎಂತ ಇಲ್ಲ ಅಂದ ಯಾನ್ ಕೊರಪೆ ಮೊಬೈಲ್ಗೆ ಬೊಂಬೈಗೆ ಬರಡವು ಹಾಯ್ ಮೇಡಮ್ ಊಟ ಆಯಿತು ಊಟ ಆಗಿ ಟೊಮೆಟೊ ಅಲ್ಲ ಸೌತೆಕಾಯಿ ಭೀಮು ಆಯ್ ಓಯ್ ಎಂತ ಎನ್ನ ಗಿಫ್ಟ್ ಎನ್ನ ಅವಲೆ ಎಂಗಿಜ್ಜದ ಕೋಪ ದಯಾನಂದ್ ಬಂಗೇರ ದಾಲ ಮನ್ಪರ ಆಪುಜಿ ದಯಾನಂದ್ ನಮ್ಮ ಪಡೆಯೊಂದು ಬತ್ತಿನೇ ಇಡ ಈತೆ ಪಂಡದ ಎನ್ನೋಡವ ಜಾಸ್ತಿ ಇಜ್ಜಿ ನಮ್ಮ ಏತು ಪಡೆಯೊಂದು ಬರ್ಪ ಆತೆ ಭೀಮು ಒಂದು ಲೈಕ್ ಕೊಡಿ ಧರ್ಮಗ ದುಕ್ಕನಾಗ ಬುಡ್ರೆ ಬಲ್ಲಿ ಬೇಗ ಪೋಲೆ ಇಜಿನ ಅಡ್ರೆಸ್ ಬನ್ನಿ ಅಲ್ಲಿ ಕಡಪುರ ಅಲ್ಲಿ ಪೋಸ್ಟ್ ಬಂತದ್ದು ಪಾರ್ಸೆಲ್ ಕೊರಿಯರ್ ಮನ್ಪುವಲ್ ನೀವು ಕನ್ನಡನಾ ಓಕೆ ಕನ್ನಡ ಮಾತಾಡಿ ಆಯ್ತಾ ಮಾತಾಡ್ತೇನೆ ನಾನು ಓಕೆ ನಾವು ಮಂಗಳೂರಿನವ್ರಿ ನಾವು ಮಂಗಳೂರು ನಾವು ಬೆಲೆ ಕೊಟ್ಟೆ ಬೇಗ ಪೋಡು ಊಟ ಆಯಿತು ಸೌತೆಕಾಯಿ ಸೌತೆ ಸಾಂಬಾರು ತರಕಾರಿ ಇವತ್ತು ಹೌದು ನಿಮಗೆ ನೀವು ಹೇಳಿದ್ರಲ್ಲ ಬೊಕ್ಕ ಸಮಾಚಾರ ಪುಂಜವೇ ಸಮಾಚಾರ ಪನ್ನುಡಿಯ ದಾದಾ ಅಂತ ಪನ್ಪುನಿಯನ್ನ ದಾದ ಪನ್ಪುನಿ ದಾದಪುರ ಮಲ್ತಾರೆ ಪುಂಜವೇ ದಾದ ಮನ್ಪುನಿ ದಾಲೆಜ್ಜಿ ಎನ್ನ ಮನಸ್ಸು ಮಸ್ತಿ ಎಡ್ಡೆ ಹೆಂಗೆ ಗೊತ್ತಿಜ್ಜಿ ಸೊ ವನಿತಾ ಯಾನು ಬಿದ್ದಾಯ್ಡು ಖುಷಿಟ್ಟು ಒಪ್ಪುನು ಮನಸ್ಸಿಡು ಉಲೈದ ಬೇಜಾರು ಎರಡೆಲ್ಲ ಬನ್ಪುನಿ ಬೇಜಾರಾದುರಿ ಬಿಳಿಪೋಡು ಮುಖದಾದ ಮಲ್ಪರೆ ಆಪುನು ಮುಖದಾಲ ಮಲ್ಪರೆ ಆಪುಜಿ ದೇವರಡನೆ ಪನೋಡು ವನಿತನ ಮನಸ್ಸು ಮೈದಾನ ಎಂಚ ಮೈದಾನ ಅದು ಬರ್ಪೆರ ಉಡ್ಚಾರ ಮನಸ್ಸು ಮೈದಾಂಡು
ಸೋಬಾಗ ನಿದ್ರೆ ಚಿಕ್ಕಿ ಎಂಕ್ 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 ಪೊನ್ನು ತುಪ್ಪರ ಏತು ಮಲ್ಲ ಪೊನ್ನು ಉದ್ದನ ಕುದ್ಯನ ಎಲ್ಯನ ಮಲ್ಲನ ಕುಂಟಿಯ ನೀವೇನು ವರ್ಕ್ ಮಾಡೋದು? ಈಗ ನಾನಿದೆ ಮೊಬೈಲಲ್ಲಿ ಲೈವ್ ಮಾಡೋದು, ವಿಡಿಯೋ ಹಾಕೋದು, ಶಾರ್ಟ್ ವಿಡಿಯೋ ಮಾಡೋದು ಅದರಲ್ಲೇ ಇದ್ದೇನೆ. ಇನ್ನೂ ನೋಡಬೇಕು, ಮಾಡಬೇಕಂತಿದ್ದೇನೆ. ಇಷ್ಟರವರೆಗೆ ಹೌಸ್ ವೈಫ್ ಆಗಿದ್ದೇನೆ ನಾನು. ನನಗೆ ಲೈಕ್ ಕೊಡಿ ಆಯಿತಾ, ಲೈಕ್ ಕೊಡಿ. ಮತ್ತು ಸಬ್ಬಾಗಿಲ್ಲ ಆದರೆ ಸಬ್ಬಾಗಿ ಪುಂಜನ ಮನಸ್ಸಾಂಡ ಯಾನು ಮನಸ್ಸು ಮಲ್ಪುಜಿ ಅಂಜವೆ ಅಮ್ಮನ ಪುನತೂದು ಶಾಕ್ ಆಗ್ತುಂಡಿ ಮನಸ್ಸು ಪತ್ತದೆ ಕೂತುಂಡು ಎನ್ನ ಪಪ್ಪ ತೀರ್ದು 2 ವರ್ಷ ಆಯ್ತು. ಎನ್ನ ಅಪ್ಪ ಸೈತದು 2 ವರ್ಷ ಆಯ್ತು. ಸೊಬ್ಬಕ್ಕ ಗುಡ್ ನೈಟ್. 2 ಜನವರಿಗೆ ಡಿಸೆಂಬರಿಗೆ ಜನವರಿಗೆ 2 ವರ್ಷ ಆಗಿ ಬರ್ತಿ. ಬರ್ತೀರ ನನ್ನ ಮುಂಬೈ. ಗುಡ್ ನೈಟ್. ಎಂಗ್ಲಿಗೆ ಎಂಕಲ ಮಿತ್ತದ ಇರೇಜಿ ನೀತಿನ ಪುಲೆಲ್ಲ ಉಲ್ಲೆರ ಇಜ್ಜ ಪನ್ಪುನ ಗೊತ್ತುಜಿ ಪೂರ ದೇವೇರ್ನ ಕೈಟುಂಡು ಆರೆ ಚೇಪಲ್ ಎಪ್ಪೇರ ಪಗಲಪ್ಪು ಓಪಿನಿ ಟಾಟಾ ಪನ್ಪುನಿ ಯಾ ಊರ್ದ ಭೂಮಿದ ಋಣ ಮುಗಿನ್ ಪಂಡದು ಪೋಪುನು ಬರ್ಪೆ ಓಲು ನಾಡುನು ಇರೇನು ಮಾರೆ ವನಿತಾ ನಿದ್ರೆ ಇಜ್ಜಿ ಎಲ್ಲ ಪಾತೇಜಿ ಬಾಯ್. ವನಿತಕ್ಕ ಬಾಂಬೆ ಅಲ್ಪ ಇರೇನಾ? ನಿಮ್ಮ ಮ್ಯಾರೇಜ್ ಆಗಿ ಎಷ್ಟು ವರ್ಷ ಆಯಿತು? 8 ವರ್ಷ ಅಂడి ಸೊಬಾಕ್ ಹೆಂಗೆ ಮದುವೆ ಅದು ರಘು ಎರಬಯ್ಯ ರಘು ಅರಬಯ್ಯಗೆ ಇಂಚಿನ ಮಿಸ್ ಸೋಬಕ್ಕ ಬಂದು ಅಲ್ಲೇ ನಿದ್ರೆ ಬರ್ಪಿಜ್ಗೆ ಅಲ್ಲ ಏರ್ಲ ಪಾತಿರು ಜರಿಗೆ ಆಯ್ಕೆ ಪೋ ಜಪ್ಪುನಿಗೆ ಅಲ್ಲಿ ಹಾಲು ನಮ್ಮನೇದು ಅಲ್ಲಿ ಹಾಲು ಹೊರ್ತೀವಿ ಈಗ ಮುಲ್ ಬೆಗರು ತಿಳಿಯದು ಅದನ್ನು ಗೊತ್ತಿಜಿ 2-3 ದಿನ ಮಸ್ತ್ ಬೆಗರು ನಿಂತು ವನಿತಾ ಫ್ಲ್ಯಾಟ್ ವನಿತಾ ಫ್ಲ್ಯಾಟ್ ತೀರ್ಥ ಬಾರುಲ್ಲ ಪೂರ ಉಡುಪಿದ ಗುಡ್ಡಾನೆಲ್ಲ ಇವಿಡು ಪೂರ ಉಡುಪಿದ ಕುಲಿವಿಲ್ಲ ನೆಟ್ಟು ಸೊ ಮೊಗಲು ಪೂರ ಇನ್ನು ಬರ್ಪುನು ಉಡುಪಿದ ಕುಲ್ಬಕ್ಕ ಜಾಸ್ತಿ ಬಿರುವೇರು ಪೂಜಾರ್ಲ ಉಪ್ಪುನು ಉಂಡು 5 ವರ್ಷ ಅಂಡಿ ಎಂಕ್ ಮದುವೆ ಅವರ ಅಕ್ಕ ಅಂಚ ಪನೋಡ್ಚಿ ಯಾನು ದೇವೇಡ ಪಂಪ ಎಂಕ್ ಮದುವೆ ಆಯ್ ಬುಕ್ಕಲ್ಲಿ ತಂದು ಪೋಲಿ ನಿಕ್ಕತ್ತು ಬನ್ನಿ ಯಾನು ಎಂಕಲ್ಲ ಬನ್ನಿ ಎಡ್ಡ ಬಾರುಂಡ ಉಡುಪಿದಕ್ಲೇನು ಬೇಲೆ ಇಜ್ಜ ಅಂಚ ಮಸ್ತ್ ಎಡ್ಡೆ ಉಂಡು ಈರು ಪುತ್ತೂರ್ದಾರ ಆಚರ ಉಡುಪಿದಕ್ಕಲ್ಲ ಆಚರ ಬರ್ಪಿನ ಮಲ್ಲ ಅಂತ ಈರು ಪುತ್ತೂರ್ದಾರ ಬರ್ತಾರೆ ಅದೇ ಕ್ಲೀನ್ ಉಂಡು ಬಾರ ಈರು ಪುತ್ತೂರು ಅದಾ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿಮಿಂಜಿ ಆಂಡಿಗೆ ಮದುವೆ ಆತನಾ ದಯಾನಂದ ಉಡುಪಿ ವನಿತಾ ಉಡುಪಿ ಶೋಭಾ ಬಂಟ್ವಾಳ ಯಾನ ಕುಡ್ಲ ಪೂರ ಮಿಕ್ಸ್ ಇಲ್ಲ ಜೈ ಕರ್ನಾಟಕ ಜೈ ತುಳುನಾಡು ಬಾಂಬೆಡು ಕಾಸ್ಟ್ಲಿ ಆತ ಶೋಭಾ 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 ವನಿತಾ ಉಡುಪಿಯಾ ಯಾನು ಒಂದು ಆಣ್ಜೋಗ್ ಮಾತ್ರ ಕುಂದಾಪುರ ಅವೇ ಆಣ್ಜೋಗ್ ಕುಂದಾಪುರ ಯಾನು ಕುಡ್ಲ ಬೊಕ್ಕ ಶೋಭಾ ಬಂಟ್ವಾಳ ವನಿತಾ ಉಡುಪಿ ಶೋಭಾಕ್ ಎಂಕ್ ಮಾತೆಲ್ಲ ಸಬ್ಬಲ್ ಕೊರ್ಲೇವೆ ಸಬ್ಬಲ ನಿಕ್ಕಿದೆ ಸಬ್ಬಲ್ ಗುರಿದೆಪ್ಪರುಂಡ ಆಯ್ಕೆ ಸಬ್ಬಲ್ ಕೊಡ್ಗೆ ಕೊರ್ಲೆ ಉಡುಪಿ ಮದುವೆ ಆತಿಜ್ಜಿ ಆತಿಜಾ ಪುಲ್ಲೆ ದಾಲ ಆಪುಜವೆ ಮದುವೆ ಆಯ್ಪಕ್ಕ ಮದುವೆ ಆತನ ಬಲ್ಲೆ ಉಡುಪಿ ಹಿರಿಯಡ್ಕ ಎನ್ನ ಇಲ್ಲ ಅಂದ MK ಹೈ ಸಬ್ ಮಾಡ್ತಾರೆ ಬಂದ ಬಕಂಚಿ ನೀನು ಸಬ್ಬಲ್ ಗೊರ್ಲೆ ಎಂದು ಸಬ್ಬಲ್ ಗೊರ್ಲೆ ಬನ್ನಾಗಿತ್ತ ಮೋಲು ಶೋಭಾ ರೆಡ್ಡಿ ಆಯ್ಲು
ಪಿಕ್ಕಾಸ್ ಕೊರ್ತವ ಸಬ್ಬಲಿಜ್ಜಿ ಪಿಕ್ಕಾಸ್ ಕೊರ್ಕಬಾರದು. ಶೋಭಾ ಮೇಡಮ್ ನಾ ಚಾನೆಲ್ ದಿಕ್ಕುಜಿ ಎನ್ನ ಎನ್ನ ಕೊಪ್ಪ ಊರು ವನಿದಕ್ಕ ಉಡುಪಿ ಒಲ್ಪ ಅವೇ ಹಿರಿಯಡ್ಕ ಆವ್ ಕೋಪಯೇ ಕೊಪ್ಪ ಹತ್ತು ಮಾರ ಯಾರೇ ಅಲ್ಲ ಕೊಪ್ಪಗೆ ಕೊಪ್ಪ ಶೃಂಗೇರಿ ಕೊಪ್ಪ ಈರೆಡ ಬ್ಲೂ ಇಜ್ಜಿ ಓಡೆ ದಿಕ್ಕುನಿ ಅಂದು ಶೋಭಕ್ಕ ಇರ್ಪೋಪರ వాళ్ళు ఓడిపోపింది మారయ్య యూజీ ఒక దేవత అక్క దేవతలుగా ఉన్నారు. థ్యాంక్ యూ ప్లీజ్ వన్ లైక్. ಅಲ್ಪನೆ ದಯಾನಂದ್ ಅಂದು ಒಂದೇ ಓ ರಾಮ ಪೊನ್ನು ತಿಕ್ಕುಜಿ ದಾದಾದ ನೀವು ಪೊನ್ನು ಪುರ ಬಲ್ತೇರಾ ನಾಡೊಂದು ಬರ್ಪೆ ಶೋಭಾ ಮ್ಯಾಮ್ ನಾ ಚಾನಲ್ ದಾದೆ ಇದೇ ಪರೆ ಒಂದು ಪೊನ್ನು ತಿಕ್ಕುಜಿಗೆ ಮಾರ್ಯಾರ ಶೇ ಅವು ಬ್ಲೂ ಇಜ್ಜಿ ಇರಡ ಆವಲಿ ಇರೆ ಕೊಂಚ ಆವಲಿ ಪುತ್ತೂಡೊಂಜಿ ಪೊನ್ನು ಬರಾನ ಮಾರ್ರೆ ಆತು ಮಲ್ಲ ಊರು ಮಾರ್ರೆ ಪುತ್ತೂರು ಅಕ್ಕ ಸಾಪಿಟಿಯಾ ಆ ಸಾಪಿಡಿ ಕೊಪ್ಪೊಲ್ಪ ಕೊಪ್ಪ ಶೃಂಗೇರಿದಂಚಿ ಚಿಕ್ಕಮಂಗ್ಳೂರು ತಿಕ್ಕೊಂಡು ಶೋಭಾ ಮೇಡಮ್ ಓಲು ಪುತ್ತೂಡಲ್ಪ ಇರ್ನ ದಿಕ್ಕುಣಿ ಎನ್ನ ಪೆರಡೂರು ಇರು ಪೆರಡೂರು ಪಂತಾರೆ ಕೊಪ್ಪ ಅಲ್ಪನೆ ದಯಾನಂದ್ ತೂಯೆ ಶೋಭಾ ಮೇಡಮ್ ಇಜ್ಜಿ ಉಡುಪಿಡು ಉಂಡ ಇಜ್ಜಿ ದಾಲೆಜ್ಜಿ ಪೊನ್ನುಲು ಪೂರ ಖಾಲಿ ಮದಿ ಮ್ಯಾದ ಪೋತೀರಿ ಪೂರ ಇರೆಕ್ಲೆ ದಾಲೆಜ್ಜವೆ ನನ್ನ ಪೊನ್ನಿಜ್ಜವೆ ನಿಕುಲು ಇಂಚೆ ನಿಕುಲ್ಲೆ ದಾಲಾಪುಜಿ ಇಂಚೆ ನಿಕುಲ್ಲೆ ಪೊನ್ನಿಜ್ಜವೆ ಕೈತಲ್ಗೆ ವನಿತಾ ಸ್ವಲ್ಪ ವೀಡಿಯೋ ಇತ್ತು ಶೋಭಾ ಮೇಡಮ್ ಗಂಟೆ 10 ನಿಮಿಷ ಅಂದು ಶೋಭಾ ಹೀರೋಯಿನ್ ಏತ್ ಕ್ಯೂಟ್ ಶೋಭಾ ಮೇಡಮ್ ಅಂದು ಸಬ್ ಮಲ್ಪಿ ಯಾನು ಸನ್ಯಾಸಿ ಆಪಿನಿ ಗಂಟೆ 10 ಆಯ್ತು ದೇವರ ಕಣ್ಣು ಮುಟ್ಟ ಹೊಡ್ಸಿ ಈರು ಅಂಚ ಪಂಡ ಎಂಚೆ ಬೇಜಾರಾಪಡು ಅತ್ತ ಮಾರ ಬಕ್ಕ ಒಲ್ಪನಾಡು ಪೊನ್ನು ಪುರ పోతుంది మది మీద పోతేరు మది మీద పోద ఆతను పొన్నులు పుర నీకు లేట్ బత్తినాతే ಬೇಗ ಬೈದೋಡು ಯಾನ್ ಪಾಡುವೆ ಶೋಭಾ ಶೋಭಾ ಮಸ್ತ್ ಪೊರ್ಲಿಯೇ ಯಾನ್ ಎಕ್ಕಡ್ದು ಇನಿ ಅಲ್ಲ ಶೋಭಾ ಆಂಡ್ ಪೊರ್ಲಿಗೆ ಬಾದೆ ಅವರ ಒಂಜವೆ ದಾನೆ ಅಂಜವೆ ಶೋಭಕ್ಕನ ಕಾರ್ಬಾರ್ ಬಂಜೋನ ಕಾರ್ಬಾರ್ ದಾದೆ ಬನ್ಪುನಿ ಕಾರ್ಬಾರ್ ಪೂರ ಮೂಲೆಡ್ಬುಡ್ದು ಬೇಜಾರ ಹಾಕೊಂಡು ಪಾತಿರೆ ಆಂಟಿಲಾ ತಿಕ್ಕುಜೇರು ಏ ಆಂಟಿ ತಿಕ್ಕೇರಿಯೇ ಆಂಟಿ ತಿಕ್ಕುನು ಐಕು ದಾಲಜ್ಜಿ ಅವು ತಿಕ್ಕು ಒಲ್ಲ ಇದು ಮ್ಯಾಟ್ರಿಮೆಂಟ್ ಸರ್ಚ್ ಮಾಡ್ಲಿಗೆ ಶೋಭಕ್ಕ ರಿಪೋರ್ಟ್ ಕೊಂಡ ಕ್ಲಿಕ್ ಕರೋಡು ರಿಪೋರ್ಟ್ ಏನೇ ಕೊರ್ಪುನಿಯಾ ಪೂರ ಬೊಲ್ದು ಬೊಲ್ಲೊಡು ಪೋತ ಬೊನ್ನುಡು ಅಜ್ಜಿ ಕುಡು ನನ ಸನ್ಯಾಸಿ ಬೊಕ್ಕ ಏರು ಉಳ್ಳೇರು ಮೇಡಮ್ ಎನ್ನ ಮೊಬೈಲ್ ದಾನೆ ಜಾರು ನೀವು ತನಗ ಡಿಗುಲ್ ಡಿಸ್ಸಾಪುಡ ಮದ್ಮೆ
ಸಾರಿ ಕೋಡೆ ತೂಯಿನಿ ಶೋಭಾ ಮೇಡಮ್ನ ವಿಡಿಯೋ ಅಂದ ಅಂದಿಯೇ ವನಿತಾ ಏತ್ ಬೊಲ್ದು ಶೋಭಾ ಮೇಡಮ್ ಬ್ಲೂ ಇಜ್ಜಿನ ಸಬ್ ಬರ್ಪುಜಿ ಬರ್ಪುಡಿಯ ಅಜ್ಬೇಡಿ ಪೂರ ಟ್ರೈ ಮಲ್ದಾತದು ಕೋಲ ತಿಕ್ಕುಜಿ ಅಂದೆ ಮ್ಯಾಟ್ರಿಮನಿ ಬಕಿಂಚ ಮಾತಾಡ್ತದ ಪಾಡ್ಲಿ ಬರು ಹೀರೋಯಿನ್ ಶೋಭಾ ಅಜ್ಜಿ ಕೂಡ ಅಲ್ಪ ಉಂಡು ಅಂಗಡಿಡು మొగులు పక్కడే పుగారుని బాయ్ చెప్పుని అక్క ఓకే దయనంద చెప్పులా సభా యాన ఆఫీస్ సిస్టమ్ తీని శోభా మ్యామ్ನ వీడియో అబ్బా నిజ శోభా ಸತ್ಯಯೇ ಶೋಭಾ ಚಿಕ್ಕಿ ಶೋಭಾ ಅಕ್ಕನ ಸಬ್ ಮಲ್ಪೆರೆ ಚಿಕ್ಕಿ ಶೋಭಾ ಅಕ್ಕನ सब मैं रिपोर्ट होता ची मारे योजी ओ वीडियो मारे ಇದನ್ನ ಗುರ್ತದ ಜನ ಇತ್ತನ ಪಲ್ಲೆವೆ ಆವಿಯೇ ಪನ್ಪೆವೆ ಮದ್ಮೆದ ವಿಡಿಯೋ ಸೊಬ್ಬ ಮೇಡಮ್ ಉಂಡು ಮ್ಯಾಟ್ರಿಮನಿಟಿ ಮದ್ಮೆ ಆತಿನ ಕಣ್ಣನಿ ಬಿಡ್ತಿನ ಪೂರ ಉಂಡಿಯೇ ಈರ್ ಸರಿ ನಾಡ್ದಿಜಾರ ಅಂದಂಚಂಡ ತಿಕ್ಕುಂಡು ಶೋಭಾ ಮೇಡಮ್ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ಗೆ ವನಿತಾ ಮಾಲಿಜ ಶರಕ್ ಊಟ ಆಯ್ತಾ ಊಟ ಆಯಿತು ನಿಮ್ದಾಯ್ತಾ ಊಟ ಒಂದು ಲೈಕ್ ಕೊಡಿ ಆಯಿತಾ ಇರಿಸಿಲು ಬನ್ಪುನಿ ಫ್ರಮ್ ಸಿಟಿ ಮ್ಯಾಂಗ್ಳೂರು ಕರ್ನಾಟಕ ಗುಡ್ ನೈಟ್ ಮಾತಾ ಮಾತಾ ಮರ್ದುಂಡು ಉಂದೆಕಿ ಜತೆ ಮಾತಾ ಸಮಸ್ಯೆಗಳ ಮರ್ದುಂಡು ಉಂದೆಕಿ ಜಾದ ಮನ್ಪುಂಡು ಪಲ್ನೆಗೆ ಅಂದಿಯೇ ಸತ್ಯ ಶೋಭಾ ಮೇಡಮ್ ವನಿತಕ್ಕ ಬಲ್ತೇರು ಮ್ಯಾಂಗ್ಳೂರು ಹೌದು ಮ್ಯಾಂಗ್ಳೂರು ನೀವು ಮ್ಯಾಂಗ್ಳೂರಾ ನಮ್ಮದು ಮ್ಯಾಂಗ್ಳೂರು ವನಿತಾ ಮಾಲು ಬೋಯರೆ ಬಂತೀನಿ ವನಸ್ ಮಲ್ಪಡು ಅನ್ನೋಡು ಬಾಯ್ ಅಕ್ಕ ನಮಸ್ಕಾರ ಸ್ವಾಡಿಜ್ಜಿ ಬಂಗುಡೆತ್ರಿ ತೂತು ಜರ ಅಂದು ಬಂಗುಡ ಕೊಪ್ಪಲ ನೀವು ಕೊಪ್ಪ ಮಸ್ತ್ ವೈಟ್ ಶೋಭಾ ಮೇಡಮ್ ಏತು ಜೋಕುಡಿ ರೆಡ್ಡಿ ಶೋಭಕ್ಕ ಒಲ್ಪವಿರುತ್ತೆ ಶೋಭಾ ಇಜ್ಜಾಲ್ ಶೋಭಾ ಬಿಡ್ಚು ಅಕ್ಕ ಇದ್ದೆ ಬ್ಯುಸಿ ಉಪವಾಸ ನಂದು ಗೊತ್ತಾಡಿದ್ದೆ ಉಪವಾಸತೆ ಮುದ್ದಿನಾಂಡ ಇನ್ನಿಕ್ಕು ಉಪವಾಸದು ಮೂಜಿ ಪಾಸಂಡ 4 ಪಾಸಂಡ ಮೂಜ ಅಂದದೆ ಶೋಭಾ చెప్పిన ఏంటేనా అందత ಎನ್ನ ಮಗಕ್ಕೆ ಜ್ವರ ಮರ್ದಕಂತಾರ ಗುಡ್ ನೈಟ್ ಬಾಯ್ ಶೋಭಕ್ಕ ಗುಡ್ ನೈಟ್ ಕಿಶೋರ್ ಗುಡ್ ನೈಟ್ ಎಲ್ಲೆ ಪೋಡು ಮೆಡಿಸಿನ್ ಅಂದ ಅಂಚನೆ ಬಿಡೋಚಿತ್ತೆ ಮರ್ದಪುರ ಮರ್ದಕನಂದ ಮತ್ತೆ ಬಿಡೋಚಿ ಮರ್ದಕನ ಎಲ್ಲೆ ಪೋಡು ಮತ್ತೆ ಓಕೆ ಎಲೆಜ್ಜಿ ಪುಂಜವೇ ಎಲೆಜ್ಜರ ಓ ಭೀಮು ಓ ದಾನಿ ದೂರ ಪರೀರು
ಏನು ಇನ್ನೂ ಇದೆ ಈ ಲೈವ್ನಲ್ಲಿ. ಗುಡ್ ನೈಟ್. ಅದು ಯಾಕೆ ಇನ್ನು ಇಷ್ಟೇ ಈ ಲೈವ್ನಲ್ಲಿ ಗುಡ್ ನೈಟ್ ಅಂತ ಅದು ಒಳ್ಳೇದಲ್ಲ. ಎಲ್ಲೇ ಇಂಡಿಯಾ ಸೌತ್ ಆಫ್ರಿಕಾ ಮ್ಯಾಚ್ ಒಬ್ಬ ಪೋಪರ್ ಅಂದು ಮ್ಯಾಚ್ ಉಂಡು ದೂರ ಪೋರನ್ನ ಮ್ಯಾಚ್ ರಾಜರ ಮ್ಯಾಚ್ ಇತ್ತರಲ್ಲ ಪೂಜಿ ಒನಸಲ ಉನ್ಪುಜಿ ಅಂಚ ಒಲ್ಲೆರಾರು ಮ್ಯಾಚ್ ಪಂಡ ಅದೇ ಚೂರು ಕಂಪ್ಲೇಂಟ್ ಉಂಡು ಏರ್ನ ಮಿತ್ಯ ದಾದ ಕಂಪ್ಲೇಂಟ್ ವಿಷಯ ದಾದ ನಿಕಲ್ಲ ದಾದ ಒಂದು ಸರಿಗಟ್ಟ ಪನ್ಪುಜಾರ ಮಾರ ದಾದ ವಿಷಯ ಪಂಡದಲ್ಲ ಮ್ಯಾಚ್ ಇತ್ತಿಂದ ಒಂದು ಗೊಚ್ಚು ದಾದ ಕಂಪ್ಲೇಂಟ್ ಉಂಡು ಏರ್ನ ಮಿತ್ತ ಕಂಪ್ಲೇಂಟ್ ಎಂಕಲ್ಲ ಮಿತ್ತ ನಿನ್ನ ಮಿತ್ತ ಅದ ಶೋಭನ ಮಿತ್ತ ವಿಷಯ ದಾದ ಮಾಲ್ಪತ್ತೊಂದು ಬರ್ಪಾರ ಅನ್ನ ಮ್ಯಾಚ್ ದಿಯರೆ ಒಟ್ಟಿಗೆ ಮ್ಯಾಚ್ ಇಪ್ಪರ ಎಲ್ಲ ಕೆಲವರು ರೂಪಾಯಿ ಇರಿಜಿನಲ್ಲ ಮ್ಯಾಚ್ ತುಪ್ಪೇರು ಆಯ್ತಾರ ಬಯ್ಯಾಗ ಮ್ಯಾಚ್ ಸ್ಟಾರ್ಟ್ ಇದ್ನ ಭೂತ ಬರ್ಬಿಡು ನಿದ್ರೆ ಮಲ್ಪಲೆ ಓಯ್ ಭೂತ ಬರಡಿ ಹೆಂಗೆ ಭೂತನವರು ತೂಡು ಬಂದು ಬಾರಿ ಆಸೆ ಉಂಡು ಎಂಕ್ಲ ಭೂತನ ಪಾತೆರಡು ಪಾಪ ಅಕ್ಲೆಗ್ಲೆ ಏರುಲ್ಲ ಇರತ್ತೆ ನಮ್ಮ ತಾತೆ ಗೊತ್ತಿರೇ ನರಮನೆ ಅದೇ ಸೈತಿ ಪಕ್ಕನೆ ಅಕ್ಲು ಭೂತ ಅಕ್ಲೆ ಗೊತ್ತುಪುಂಡದೆ ಆಜ್ ಗಂಟೆಗೆ ಅಂದ ನವೀನಾ ಮೀನಾ ಹಾಯ್ ಭೂತಡಂತ ಪಾತೆರಡು ಮಾರ್ರೆ ಭೂತ ಏರ್ಲ ಬರ್ಪಿಜೇರಿ ಬತ್ತನೆಯನ್ನ ಪೊಪ್ಪ ಬರ್ಪೇರ ಆತೆ ಆರು ಮಾತ್ರ ಬರ್ವೀರನ್ನ ಮಗಳ ಪಾತೆರ ಪೊನ್ನು ಭೂತ ಡೇಂಜರ್ ಅಕ್ಕ ದಾಯಿಗೆ ಕೆಕಿಲ್ ಬತ್ತುಡ ತೂತಾರ ಭೂತ ತೂತಾರ ಏರಣ್ಣಲ್ಲ ರವಿ ಅನ್ನೆಲ್ಲ ಬರ್ಪುಜೇರ ಐತೆ ಇಚ್ಚಿ ಬರ್ಪುಜೇರಿ ದಾಯಿಗೆ ರವೀಂದ್ರ ಅತೆ ಅಂದ ಆರ್ಲ ಬರ್ಪು ಸೇರಿದ ಅದಂದು ಗೊತ್ತಾ ಒಂದು ಇಜ್ಜಕುಲ್ ಮಾತ ಸಂತೋಷ್ ಹಾಂ ಪಂಡ ರಡ್ಡು ಮುರಣರ ಬತ್ತಿತ್ತೇರಾರು ನಡುಟೋರ ಬತ್ತದು ಪಾತಿರ್ದು ಮತ್ತೆ ಪೋತೀರ ಅರ್ಧ ಲಂಚದೆಲ್ಲ ಬಂತು ಜೇರು ಕೋಡೆ ಎತ್ತೇರು ಓಲು ಕೋಡೆ ಎತ್ತಿಜೇರಿ ಅನ್ ಲೈವ್ ಮಂದಿಜ್ಜಿ ಕೋಡೆನ್ನ ಲೈವ್ ಇತ್ತಿಜಿ ಅನ್ನ ಮಂತ ಪೋತುಜಿ ಅದು ಹಾಯ್ ಹಾಯ್ ವಿಠ್ಠಲ ಪ್ಲೀಸ್ ಬೇಗ ಬನ್ನಿ ನಾನು 10 ಗಂಟೆಗೆ ಎಣ್ಣು ಅನ್ಪೆ ಬಿಳಿ ಇರುತ್ತೆ ಮಾರ್ರೆ ಭೂತ ಬಿಳಿ ಇರುದು ಯಾಕಂದರೆ ಅದು ಬಿಳಿ ಬಟ್ಟೆಯಲ್ಲಿ ಇರುದಲ್ಲ ಹಾಗೆ ಬಿಳಿ ಇರುದು ಮತ್ತೆ ನನ್ನಾಗೆ ಕಪ್ಪುಂಟಾ ಇಲ್ಲಲ್ಲ ಅದನ್ನು ಕರಂಚಿಸುದಲ್ಲ ಹಾಗೆ ಭಾರತಕ್ಕ ಈಗ ದಾಲ ಟೆನ್ಷನ್ ಮಾಡ್ಕೊಚ್ಚಿ ಯಾರಿದೆ ಈಗ ಯಾಪಲ್ಲ ಸಪೋರ್ಟ್ ಆದಿಪ್ಪ ಆವೇ ಈತ ಪಂಡ ಯಾವ ದರದಾಲ ಪೋಡಿಗೆ ಜೇಂಕ್ ಅವೇ ಈತ ಪಂಡರತೆ ಅವು ಈ ಸಪೋರ್ಟ್ ಮಂತಿಲಕನೆ ಅವನು ಬಾರಿ ಖುಷಿ ನಿಂತು ನೀವು ಕಪ್ಪ ಅಂತ ಯಾರು ಹೇಳಿದ್ರು ಮಾರ್ರೆ ಅಯ್ಯೋ
ನಾನು ಕಪ್ಪು ಮಾರ್ರೆ, ನಾನು ಬಿಳಿ ಇಲ್ಲ. ವೈಟ್ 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 ಇಲ್ಲ. ಎಷ್ಟಕ್ಕೆ ಉಂಟು ಅಷ್ಟಕ್ಕೆ, ತುಂಬ ಬಿಳಿ ಅಲ್ಲ ಮತ್ತು ತುಂಬ ಕಪ್ಪು ಸಹ ಅಲ್ಲ. ಕಪ್ಪುಗಿಂತ ಇನ್ನೊಂದು ಸ್ಟೇಜ್ ನಾವೇ, ಬಿಳಿ ಅಲ್ಲ, ಗೋಧಿ ಬಣ್ಣ ಅಂತ ಹೇಳ್ತಾರೆ ಹಾಗೆ. ಅದು ನಿಮಗೆ ಮೊಬೈಲಲ್ಲಿ ಹಾಗೆ ಕಾಣುದು ನಾನು ಬಿಳಿ ಅಂತ. ನಾನು ಎಂತ ಕೂಡ ಹಚ್ಚೋದಿಲ್ಲಲ್ಲ ಮುಖಕ್ಕೆ, ಕಡಲೆ ಹಿಟ್ಟು ಆಗೋದಿಲ್ಲ. ಅವರು ಭಾರತ್ ವಿಷ್ಣುವರ್ಧನ್. ಹೌದು, ನಾನು ಭಾರತ್ ವಿಷ್ಣುವರ್ಧನ್. ಈ ಮೊಬೈಲ್ ಒಂದು ಏತು ಬರ್ ಜಾರು ಮುಂದೆ ಗೊತ್ತಾಗ್ತದೆ ಮ್ಯಾರೇಜ್ ಆವಾಗ ಬೆಚ್ಚ ಕುಡ ಸರಿ ಹೋಗ್ಬಿಡ. ನಾನು ಒಂದು ಔಷಧಿ ಹೇಳುತ್ತೀನಿ, ಹಾಕಿ, ಬಿಳಿ ಆಗುತ್ತೀರಾ. ಹೌದೌದು, ದಾದ ಕಿಶೋರು ಗೋಡಾ ಬರ್ಚಾನ್ ಪನ್ಪ ದಾದ ವಿಷಯ ಅಂದಿಜ್ಜಿ ಇರ ಇನ್ಸ್ಟಾಗ್ರಾಮ್ ಮುಂಡಾರತ ಅಂದಿ ಇದು ಕೊಡ್ತಾರದೆ ತೂತಾನ್ ನನ್ನ ಒಂದೇ ಸಮಯ ಕರೀದು ಬರ್ತೇವೆ ಇಲ್ಲಿ ಏಪ ಬರ್ತನೆಲ್ಲ ಹೋಗಿ ಅಂಡ್ ದಾದ ವಿಷಯ ಅನ್ನಿಕ್ಕೆ ಪನ್ಪುಚಾರು ದಾದ ಆತನಂದ ಪನ್ಪುಚಾರು ಕಂಪ್ಲೇಂಟ್ ಅಂಚಿನ ದಾದ ಆತನ ಮರ ಕಂಪ್ಲೇಂಟ್ ಆಪುನಂಚಿನ ಕಿಶೋರು ಅಂಚನೆ ಬ್ಯಾಡ್ ವರ್ಡ್ ಪಾಡ್ತೆ ಅಂದು ಬರ್ಪುನಕ್ಕಲೇ ಬೇತಾಕಲು ಅರ್ಥಾಣ ಐಡಿ ತಿನ್ನಕಲು ಕೂಡ ಪೂರ ರಿಸೀವ್ ಆಯ್ರು ಪೂರ ಬರೋದುಲ್ಲೇರು ಅಬಿಯಾರ್ವಿ ಒಂಜಿ ಪೆಟ್ಟು ಕಮ್ಮಿ ಲೆಕ್ಕ ಪಾತಿರೋದುಲ್ಲೇರು ಬಕ್ಕ ರಂಜು ಕಿಶೋರು ರಂಜು ಯಕ್ಷಿತ್ ಪೋಯರು ಅನ್ಸಬ್ ಮಂತ್ ಪೋಯರು ದಾಲ ಬೇಜಾರಿಜ್ಜೆ ಇಂಕ್ ಪಾಡು ದಾಲ ಬೇಜಾರಿಜ್ಜೆ ಅನ್ನ ಒಂದು ಟಾರ್ಗೆಟ್ ಕುದಿಯರ ಬಲ್ಯದ ಯಾನೊಂದು ಗೊತ್ತಾಂಡು ದಾದವನ್ನ ಸಾಂಡ ಇರಿನ ಆಂಡವನ್ನ ಸೆನ್ನ ತೌತೆ. ಹಾಯ್ ಮೇಡಮ್, ಊಟ ಆಯ್ತಾ? ನಾನು ಸೈನಿಕ ಮಾತಾಡ್ತು ಜಮ್ಮು ಕಾಶ್ಮೀರದಿಂದ. ರುದ್ರಪ್ಪ, ಓ ಹೌದಾ, ಈಗ ನೀವು ಜಮ್ಮು ಕಾಶ್ಮೀರದಿಂದ ಇದ್ದೀರಾ? ಇದು ಮಂಗಳೂರು ಆಯ್ತಾ? ಇದು ಕರ್ನಾಟಕ, ಇಂಡಿಯಾ, ಮಂಗಳೂರು. ಜಮ್ಮು ಕಾಶ್ಮೀರದಿಂದ ಬಂದಿದ್ದ ನೀವು? ಥ್ಯಾಂಕ್ಸ್ ಆಯ್ತಾ. ಸೈನಿಕ ಅಂತ ಹೇಳಿದ್ರಿ. ಓಯ್ ನಾನು ನಿದ್ರೆ ಮಾರ್ರೆ. ಗುಡ್ ನೈಟ್ ಅಕ್ಕ, ಸ್ವೀಟ್ ಡ್ರೀಮ್ಸ್. ಓಕೆ ಸಂತೋಷು, ಗುಡ್ ನೈಟ್, ಬಾಯ್, ಟೇಕ್ ಕೇರ್. ನಾನು ಯಾಲಂಜಿ ಇದ್ದೆ ಎಂಡ್ ಮಲ್ಕೊಂಡು ಬಂದುಲ್ಲೆ ಯಾವತ್ತೇ ದಾದನ ಇರು ಪನ್ಲಕ್ಕ ನನ್ನ ಮನಸ್ಸು ಸರಿ ಇಜ್ಜೆ ಸಂತೋಷು ನೆಲ ಬಂಡಾರದ ದಾದ ಟೆನ್ಷನ್ ಉಳ್ಳೇರು ಗೊತ್ತು ದಾದ ಆಪುನಂದಿತ್ತ ಒಂದಿಚ್ಚು ಮೇಟು ಒಂಚು ಕೈ ಬೇನೆ ಒಂಜಿ ಮನಸ್ಸಿಗೆ ನೆಮ್ಮದಿಚ್ಚಿ ಎಲ್ಲ ಬೇಗ ಚೆಪ್ಪು ಶೋಭನಕ್ಕೆ ಮಾತ ಪೋಯಿರು ವನಿತ ಪುರ ಗೆನ್ಪು ನಕುಲು ಇಜ್ಜೇರದೆ ದಾದ ಮನ್ಪು ಕೇನ್ ನಕುಲು ಪೋತೇರು. ಸಂತೋಷಿ ಶೆಟ್ಟಿ, ಹಾಯ್ ಸಿಸ್. ಹಾಯ್ ಸಂತೋಷ್, ಎಂಜೋಲ್ಲರು, ಥ್ಯಾಂಕ್ ಯು. ಟೆನ್ಷನ್ ಬೇಡ ಅಕ್ಕ, ಹ್ಯಾಪಿಯಾಗಿರಿ ಮಾಡಿದ್ರೆ 4 ದಿನ ಇರೋದು, ಮತ್ತೆಂತ ಆಗ್ತದೆ? 4 ದಿನ ಮಾತ್ರನಾ? ಓ ಹೌದು, ಸರಿ. ಏಪ್ರಿಲ್, ಜನವರಿ, ಮಾರ್ಚಿಗ
గుడ్ నైట్ ప్రతిక. ఓకే మూర్తి, గుడ్ నైట్, బాయ్. షో ఒకటి చెప్పులే. ಅವಾರಿ ಹೋಗ ಊಟ ಆಯ್ತಾ? ವಾಚಿಂಗ್ ಕಂಟ್ರಿ ವಾಚಿಂಗ್ ದಿಸ್ ಲೈವ್. ನಿಮ್ಮದು ಯಾವ ಊರು ಹೇಳಿ? ನಮ್ಮದು ಊರು ಬಾಗಲಕೋಟೆ. ಅಂದರೆ ಇವಾಗ ವರ್ಕ್ ಮಾಡ್ತಿದ್ದೀನಿ. ಹೌದಾ, ನಮ್ಮದು ಮಂಗಳೂರು, ಕರ್ನಾಟಕ. ಮಂಗಳೂರಿಂದ ಲೈವ್ ಇದು. ಬಾಯ್, ಗುಡ್ ನೈಟ್, ಬಾಯ್. ನಿಮ್ಮದು ನಿಮ್ಮ ಮಂಡೆ ನಾನು ನಿದ್ದೇಕ. ఓకే అన్న చెప్పుని. ఆరి పూజారి హాయ్. ఉమిలిపోపులు మల్పడే చెప్పులే. ఇచ్చి ఉమిలిపోపుచి ఉమిలిచ్చి ಮುಳುಮಿಲಿಚ್ಚಿ. ನಮ್ಮದು ದುಬೈ. ಓ ನ್ಯೂಸ್ ದುಬೈಯಾ? ಆಯ್ತಾ, ಅವಳಿ ಮಾರ್ರೆ. ನಮ್ಮದು ಕ್ವಾಲಿಫಿಕೇಷನ್ ಕಂಪ್ಲೀಟ್ ಮಾಡಿದ್ದು ಮ್ಯಾಂಗ್ಳೂರಲ್ಲಿ ಅಕ್ಕ. ಓ ಹೌದಾ, ಮಂಗಳೂರಲ್ಲಿ ಕ್ವಾಲಿಫಿಕೇಷನ್ ಎಲ್ಲ ನಿಮ್ಮದೆಲ್ಲ ಮುಗಿಸಿ ಈಗ ಹೊರಗಿದ್ದೀರಾ? ಒಳ್ಳೆಯದಾಯಿತು, ಸಂತೋಷ. ನಿಮ್ಮದು ದುಬೈಯಾ? ನಮ್ಮದು ಮಂಗಳೂರು. ಮಂಗಳೂರಿಗಿಂತ ಯಾವ ದುಬೈ ಎಂತ ಉಂಟು ಹೇಳು? ಈ ಮಂಗಳೂರಲ್ಲಿ ಎಷ್ಟು ಚಂದ ಉಂಟು ಗೊತ್ತುಂಟಾ? ನಮ್ಮ ಕರ್ನಾಟಕ ಹೇಗೆ ಉಂಟು ಗೊತ್ತುಂಟಾ? ನಾನು ಈಗ ಹಾಸಿಗೆ ಹೋಗಿ ದುಬೈಗೆ ಹೋಗ್ತೀನಿ. ಹಾಸಿಗೆಗೆ ಹೋಗಿ ದುಬೈಗೆ ಹೋಗಿ ಒಂತೆ ಓಡೋಗಿ ಹೆಂಗೆ ಬರ್ಚಿ ದಾದೆ ಗೊತ್ತಿದೆ. ನಮ್ಮಕ್ಕೆ ಊರುಡು ನಮ್ಮ ಆಯ್ತದ ಗೌರ್ಮೆಂಟ್ ಫಸ್ಟ್ ಗ್ರೇಡ್ ಕಾಲೇಜ್ ಮ್ಯಾಂಗ್ಳೂರ್ ಕಾಲೇಜ್ ಗೊತ್ತಾ ನಿಮಗೆ? ಚರ್ಚಾ ಗೌರ್ಮೆಂಟ್ ಫಸ್ಟ್ ಗ್ರೇಡ್ ಕಾಲೇಜಾ? ಮ್ಯಾಂಗ್ಳೂರ್ ಕಾಲೇಜು ಮ್ಯಾಂಗ್ಳೂರಲ್ಲಿ ಇದಾ? ಇಲ್ಲಿ ಎಂತ PVS ಹತ್ರನಾ? PVC ಅಲ್ವಾ? PVC ಅಲ್ವಾ? PVC ಅಂತ ಕಾಣ್ತದೆ, ಅದೇ ಅಲ್ಲಿರೋದು. ಮತ್ತೆ PVC ಅಲ್ವಾ? ಮತ್ತೆ ಇಲ್ಲಿ ಮಂಗಳೂರು PVC ಅಲ್ಲಿ ಒಂದು ದೊಡ್ಡದುಂಟು, ಮತ್ತು ಬಲ್ಲಲ್ ಬಾಗಲ್ಲಿ ಉಂಟು, ಕುಡಿಯಲ್ ಬೈಲು, ಮತ್ತು ಬಕ್ಕ ಊಲುಂಡಿ ನಮ್ಮ ಇಂಕೊಂಚು PVC ಮಾತ್ರ ಒಂದು ಗೊತ್ತುಂಟು ಮಾರ್ರೆ. PVC ಪೈಪ್ ಇದೆ ಅಕ್ಕ, ನಮ್ಮ ಮಂಡೆ. PUC ಹತ್ತಿ ಡಿಗ್ರಿ PVS. ವೆಂಕಟರಮಣ ಟೆಂಪಲ್ ಇದೆ ಅಲ್ಲ, ಅಲ್ಲಿ ಸ್ವಲ್ಪ ಮುಂದೆ ಇದೆ ಅಲ್ಲ, ಡಾಕ್ಟರ್ ದಯಾನಂದ ಪೈ ಸತೀಶ್ ಪೈ ಗೌರ್ಮೆಂಟ್ ಕಾಲೇಜ್. ವೆಂಕಟರಮಣ ಕಾರ್ ಸೀಟ್ ಅಲ್ವಾ? ಕಾರ್ ಸೀಟಲ್ಲಿ ಸರಿ, ಗೊತ್ತಾಯಿತು. ವೆಂಕಟರಮಣ ಟೆಂಪಲಲ್ಲಿ ಕಾರ್ ಸೀಟ್, ಅದು ಕೊಂಕಣಿಯವರದು. ಹೌದು, ಕಾರ್ ಸೀಟ್ ಸತೀಶ್ ಪೈ. ಎಸ್, ಹೌದು. ಅದೆಲ್ಲ ನಮ್ಮದೇ ಊರೇ ಮಾರ್ರೆ. ಅದು ನಾವು ಅಲ್ಲೇ ಕಾರ್ ಸೀಟಲ್ಲಿ ಇದ್ದದ್ದು, ಬಜಲೆಕೇರಿ ಅಂತೇಳಿ ಊರಿತ್ತಲ್ಲ, ಅದು ಕಾರ್ ಸೀಟಿಗೆ ಬೀಳ್ತದೆ. ನಾವು ಹುಟ್ಟಿದೆಲ್ಲ ಅಲ್ಲೇ, ಹುಟ್ಟಿದ್ದು ಬೆಳೆದಿದ್ದಲ್ಲೇ. ಅಲ್ಲಿಂದ ಮತ್ತೆ ನಾವು ಸೀದಾ ಇಲ್ಲಿಗೆ ಮಂಗಳೂರಿಗೆ ಕಡೆ ಬಂದಿದ್ದೇವೆ, ಸುರತ್ಕಲ್ ಕಡೆ. ಮತ್ತು ಈಚೆ ಬಂದು ಮನೆ ಮಾಡಿದ್ದು. ಒಬ್ಬರು ಮಂಡಿ ಗೊತ್ತಾಂಡೆ ಅಂತ ಹಿಂಗೆ ಬಜಲೆಕೇರಿ ತಗೊಳ್ಳಿ. ಬಜಲೆಕೇರಿ ಗೊತ್ತುಂಟಾ? ಕುಡ್ಲಾಡು ಬಜಲೆಕೇರಿ ಗೊತ್ತುಂಟಾ?
ಅಲ್ದ ಅವಳೇ ಇತ್ತು ನೀಕ ಓ ದೇವ ಗಂಟ ಪತ್ತೊಂಜಾಂಡಿ ಮೂರ್ತಿ ಓ ಕೃಷ್ಣಮೂರ್ತಿ ಅಂಚೋಚಿನಿ ಅಮ್ಮ ಜೆತ್ತೀರಿ ನಾನು ಹೌದು ಅಮ್ಮ ಜೆತ್ತೀರಿ ಅಮ್ಮ ಚೌಚ ನನ್ನ ಚೌಚ ನಿದ್ರೆ ಬರ್ಪುಜ್ಜಿ ನೀವಿರೋದೆಲ್ಲಿ ನಾವೀಗ ಮಂಗಳೂರು ಗೊತ್ತುಂಟ ಸುರತ್ಕಲ್ ಉಡುಪಿಗೆ ಹೋಗುವ ದಾರಿ ಉಂಟಲ್ಲ ಅಲ್ಲಿ ಇರೋದು ಎಂಕ್ ಪೂರ ಗೊತ್ತುಂಟು ಬಾರಿ ಗೊತ್ತುಂಡಿದೆ ದಾದ ಗೊತ್ತುಂಡು ಹೌದು ಸುರತ್ಕಲ್ ನಾವು ಸುರತ್ಕಲ್ ಈಗ ಇರೋದು ನಾವು ಸುರತ್ಕಲ್ ನಾವು ಕಾಸಿಟ್ಟವರು ವೆಂಕಟರಮಣ ಉಂಟಲ್ಲ ನಾವು ಅಲ್ಲಿ ಗುರುವಾರ ಪೂಜೆ ಇರ್ತದೆ ವೆಂಕಟರಮಣ ಅಲ್ಲಿ ರಾಮನ ಒಂದು ದೇವಸ್ಥಾನ ಉಂಟು ನಾವು ದಿನ ಅಲ್ಲಿಗೆ ಬರೋದು ಪೂಜೆಗೆ ಅದು ಬರೋದು ಯಾವಾಗ ಪೂಜೆ ಎಲ್ಲ ಆದ ನಂತರ ಬಜಿಲ್ ತಗೊಳ್ಳಿಕ್ಕೆ ಬರೋದು ನಾವು ಅದ್ರ ನಿನ್ನ ಅಮ್ಮ ಹತ್ರ ಕೇಳ ಬೇವರ್ಸಿ ನಿನ್ನ ಅಮ್ಮ ಇದ್ದಾರಲ್ಲ ಅಮ್ಮನ ಹತ್ರ ಕೇಳು ಇಲ್ಲದ್ರೆ ತಂಗಿ ಇದ್ರೆ ತಂಗಿ ಹತ್ರ ಕೇಳು ಮಗಳಿದ್ದಾರಾ ಅವಳ ಹತ್ರ ಕೇಳು ಎಲ್ಲ ಡೀಟೇಲ್ಸ್ ಹೇಳ್ತಾರೆ ನೀನು ಇಲ್ಲಿ ಬಂದು ಕೇಳೋದಲ್ಲ ಅದಲ್ಲ ನಿಮ್ಮ ಅಮ್ಮನ ಹತ್ರ ಕೇಳು ಯಾಕೆ ನಿಂಗೆ ಅಪ್ಪ ಇಲ್ವಾ ಅಪ್ಪ ಅಮ್ಮ ಇದ್ದಾರಲ್ಲ ಅವರೆಲ್ಲ ನಿನ್ನನ್ನು ಹುಟ್ಟಿಸಿದ್ದು ಸಿನಿ ಗ್ಯಾಲಕ್ಸಿದು ಮೂವಿ ನೋಡೋಕ್ಕೆ ಬರ್ತೀನಿ ಮಾರಿ ನಾಳೆ ಹೌದಾ ಹೋಗಿ ನೋಡಿ ನಮ್ಮದು ಉಚ್ಚಿಲ ಮನೆ ಓ ನಿಮ್ಮದು ಉಚ್ಚಿಲನಾ ನಮ್ಮದು ಸುರತ್ಕಲ್ ಹೋಗಿ ಗಮ್ಮತ್ ಪಿಕ್ಚರ್ ನೋಡಿ ಬನ್ನಿ ಆಯ್ತು ಯಾವ ಅಂದಿ చెప్పు ನಾನೇ ಓ ಸಂತೋಷ ನಾನು ಚೂಚುದು ನಾನು ಮಲಗುದು ಇನ್ನೂ ನಾನು ಈ ಬ್ಯಾಡ್ ಕಾಮೆಂಟ್ ಬರ್ಪನೇಟ್ ಇಂಕ ಆಪುಜಿ ಆನ್ ಬಗ ಬಿ ಪಿ ರೈಸ್ ಅದು ಮುಲ್ ಬಾಯಿ ಬತ್ತಿಲಕ ನೆರ್ಪೆ ಮಾರ್ಲೇರ್ಲಕ ಸಾಯ್ತು ಗೋತೇನೆ ಐಕಿಲ್ ಬರ ಅವರು ಬಜಿಲ್ ತಿನ್ನಿಕು ಹೌದು ಮಾರೆ ಅಲ್ಲಿ ಬಜಿಲ್ ಅಂದರೆ ಎಂತದ ಅದು ಪ್ರಸಾದ ಕೊಡ್ತಾರಲ್ಲ ಅಲ್ಲಿ ಆ ವೆಂಕಟರಮಣ ಅಂತ ದೇವಸ್ಥಾನ ಉಂಟು ರಾಮ ಮಂದಿರ ಆಂಜನೇಯದು ಉಂಟಲ್ಲಿ ವೆಂಕಟರಮಣ ಅಲ್ಲಿ ಎಂತ ಗೊತ್ತುಂಟ ವಾರದಲ್ಲಿ ಒಂದು ಸರ್ತಿ ಪೂಜೆ ಆಗ್ತದಲ್ಲ ನಾವು ರಾತ್ರಿಗೆ 8 ಗಂಟೆ ನಂತರ ಹೋಗೋದು ಎಲ್ಲ ಮುಗಿದ ನಂತರ ಭಜನೆ ಮುಗಿದ ನಂತರ ಹೋಗೋದು ರಾತ್ರಿಗೆ ನಾವು ಸಣ್ಣದಿದ್ದಲ್ಲ ಆವಾಗ ಅದು ಮುಗಿದ ನಂತರ ಅಲ್ಲಿ ಎಂತ ಗೊತ್ತುಂಟ ಗಂಟೆ ಹೊಡಿತಾರೆ ದೇವಸ್ಥಾನದಲ್ಲಿ ಪೂಜೆ ಆಗುವಾಗ ಹೋಗೋದು ಅಲ್ಲಿ ಗಂಟೆ ಹೊಡೆದಂಥ ತೀರ್ಥ ಕೊಡ್ತಾರೆ ಅದು ತೆಗೆದು ಲೈನಲ್ಲಿ ಒಂದು ಸಣ್ಣ ಸಣ್ಣ ಪ್ಲೇಟ್ ಕೊಡ್ತಾರೆ ಲೈನಲ್ಲಿ ಹೋಗೋದು ಅಲ್ಲಿ ಸ್ವಲ್ಪ ಪ್ರಸಾದ ಮತ್ತು ಶೀರ ಥರದ್ದು ಮಿಕ್ಸ್ ಮಾಡಿಲ್ಲ ಕೊಡ್ತಾರೆ ಅದು ಒಳ್ಳೆಯದಾಗ್ತದೆ ತಿನ್ನಲಿಕ್ಕೆ ನಿನ್ನ ಅಮ್ಮನ ಹತ್ರ ಕೇಳ ಬ್ಯಾವರ್ಸಿ ಒಮ್ಮೆ ಹೇಳಿದೆ ನಿಂಗೆ ಅರ್ಥ ಆಗೋದಿಲ್ವಾ ನಿಮ್ಮ ಅಮ್ಮನ ಹತ್ರ ಕೇಳು ನಿದ್ದೆ ಮಾಡಿ ಮಾರ್ರೆ ಕುಡಿದು ಬರ್ತಾರೆ ಓ ಅಕ್ಕ ಹೌದೌದು ಊಟ ಆಯ್ತಾ ಮಾರ್ರೆ ಊಟ ಆಯಿತು ಇನ್ನು ನಾನು ಹೋಗುದಾಯ್ತಾ ಇಲ್ಲಿ ಒಬ್ಬ ನಾಯಿಗೆ ಹುಟ್ಟಿದ ಒಬ್ಬ ಬರ್ತಾ ಇದ್ದಾನೆ ಅವನು ಸರಿ ಇಲ್ಲ ಅವನ ಅಮ್ಮನ ಹತ್ರ ಕೇಳಿದೆ ಇನ್ನು ಅಮ್ಮನ ಹತ್ರ ಹೋಗ್ತಾನಿಲ್ಲ ಅಂತ ಗೊತ್ತಿಲ್ಲ ಇನ್ನು ಅಮ್ಮ ಅವರಿಗೆ ಅಪ್ಪ ಅಮ್ಮ ಯಾರಿಲ್ಲ ಮಾರ್ರೆ ಓಕೆ ಬಾಬಾ ಆಯ್ತಾ ಸರಿ ಜಪ್ಪು ಲೆಕ್ಕ ನನ್ನ ಬ್ಯಾವರ್ಸಿಲು ಪೂರ ಬರ್ವೀರ್ ಅಂದಿಯೇ ಸಾವು ಇಷ್ಟು ಬೇಗ ಎಂತ ಇದು ಬೇಗವಾ ಇದು ಫಾರಿನ್ ಅಲ್ಲ ಇದು ಮಂಗಳೂರು ನಾವು ಇದ್ದೀವಿ ರೀ ಬೇಡಪ್ಪ ಇಲ್ಲಿ ಒಬ್ಬರೊಬ್ಬರು ಬರ್ತಾರೆ ನಾಯಿಗೆ ಹುಟ್ಟಿದವರೆಲ್ಲ ಬಂದು ಈಗ ಬ್ಯಾಡ್ ಕಮೆಂಟ್ ಆಗ್ತಾ ಇರ್ತಾರೆ ಬೇಡ ಆಯ್ತಾ ಅರ್ಜುನ್ ನೀವು ನಾಳೆ ಬನ್ನಿ ನಾನು ನಾಳೆ ಬರ್ತೇನೆ ಎಂತ ಮಾತ್ರ ನಾಳೆ ಬಂದು ಭಾರತಕ್ಕ ಗುಡ್ ನೈಟ್ ಓಕೆ ಆವಿ ನಾನೇ ನಂಬರ್ 1 ನೀವೇ ನಂಬರ್ 1 ಆಗಿರಿ ಆಯ್ತಾ ನಂಬರ್ 1 ಆಗಿರಿ ಆಯ್ತಾ ಎಂತ ಗೊತ್ತುಂಟಾ ಲೈಕ್ ಮಾಡಿ ಮತ್ತು ನನ್ನ ಚಾನಲಿಗೆ ಒಂದು ಸಬ್ ಮಾಡಿ ಅಲ್ಲಿ ವಿಡಿಯೋ ಎಲ್ಲ ನೋಡಿ ಆಯಿತಾ ವಿಡಿಯೋ ಎಲ್ಲ ಹಾಕಿದ್ದೇನೆ ಮತ್ತು ಶಾರ್ಟ್ ಎಲ್ಲ ಹಾಕಿದ್ದೇನೆ ಗಂಟೆ 11:05 ಆಯಿತು ನಾವೀಗ ಹೇಗೆ ಪ್ರಗತಿ ಸಿಸೆಂಚು ಈರ್ದಾದೆ ಮಾರ್ರೆ
ಇನ್ನು ಭೂತಗಳು ಬರ್ತಾರೆ, ಆದರೆ ಅವಾಗ ಹೇಳುದು ಮಾರ್ರೆ. ನೀವು ನೋಡ್ತೀರಿ ಅವರು ಓದಲಿಕ್ಕೆ ನಂಗೆ ಇಷ್ಟ ಆಗುದಿಲ್ಲ ಗೊತ್ತಾಯ್ತಾ, ಬ್ಯಾಡ್ ಕಮೆಂಟ್ ಇರ್ತದೆ. ನಾವು ಹುಡುಗಿಯರೆಲ್ಲ ಓದುದು ಕಮೆಂಟ್ ಅಲ್ಲ ಅದೆಲ್ಲ, ಬಾಯಿ ಬಿಟ್ಟು ಹೇಳುವ ಕಮೆಂಟ್ ಅಲ್ಲ ಅದೆಲ್ಲ ಗೊತ್ತಾಯ್ತು, ಹುಚ್ಚರು. ನಾಳೆ 8ವರೆಗೆ ನಾನು ಬರ್ತೇನೆ. ಈ ಥರ ಈಗ ಬರುವುದಕ್ಕೆ ನಾಳೆ 8ವರೆಗೆ ಬೇಗ ಬರ್ತೇನಲ್ಲ, ಆವಾಗ ಎಲ್ಲ ಬಂದು ಮಾತಾಡಿ ಆಯ್ತಾ. ಆದರೆ ಒಂದು ಹೇಳ್ತೇನೆ, ನಿಮ್ಮ ಅಕ್ಕ ತಂಗಿ ತಾಯಿ ಅಂತ ಇದ್ದಾರಲ್ಲ, ಆ ಥರನೇ ನಮ್ಮ ಹತ್ರ ಮಾತಾಡಿ ಆಯ್ತಾ. ಗೊಗ್ಗಯ್ಯ ಬರುತ್ತದೆ, ಹೌದು ಮಾರಾಯರಿ, ಗೊಗ್ಗಯ್ಯ ಬರ್ತದೆ ಈಗ. ನಾನು ಕೂಡ ಬಲಗುದು, ನೀವಿದ್ದೀರಿ ಮಾರ, ನಮಗೆ ನಿದ್ದೆ ಬರ್ತುಂಟು. ಗಂಟೆ 11:05 ಆಯಿತು. ಸಂತೋಷ್ ಅಮ್ಮ ಅಲ್ಲಿ ಕಲಿತಿದ್ದಾರೆ, ಬೊಬ್ಬೆ ಆಗ್ತಿದ್ದಾರೆ. ಎಷ್ಟು ಹೊತ್ತದಿಂದ ಮುಗಿಲಿಲ್ವಾ ಅಂತ. ಸಾರಿ, ಮತ್ತು ನಾಳೆ ಬನ್ನಿ ಅಂತ ಹೇಳ್ರು. ಮಗಳೇ ಊಟ ಆಯ್ತಾ? ಆಯಿತು, ನಮ್ಮದು ಊಟ ಆಯಿತು. ನಿಮ್ದು ಊಟ ಆಯ್ತಾ? ಏನು ಊಟ ಮಾಡಿದ್ರಿ? ಓಕೆ ಬಾಯ್ ಅಕ್ಕ. ಓಕೆ, ಎಂತ ಮಾರೇ ಭಯ ಪಡೋದಲ್ಲ, ಬ್ಯಾಡ್ ಕಮೆಂಟ್ಸ್ ಬಂದರೆ ನನಗೆ ಅದು ಓದಲಿಕ್ಕೆ ಸಹ ಇಷ್ಟ ಇಲ್ಲ. ಮತ್ತು ಅದೊಂದು ನಮಗೆ ಕೂಡ ಎಲ್ಲ ರಿಮಾರ್ಕ್ ಬರ್ತದೆ, ಅವರು ಇಷ್ಟು ಹೊತ್ತಲ್ಲಿ ನಿಲ್ತಾರೆ. ನಮ್ಮ ಇದರಲ್ಲಿ ಇಷ್ಟು ಹೊತ್ತು ನಿಲ್ಕಿಲ್ಲ, ನಾನು ಬೇಗನೆ ಹೋಗೋದು. ಅಂದರೆ ಇವತ್ತು ಸ್ವಲ್ಪ ಇವರಲ್ಲಿದ್ದರಲ್ಲ, ಹಾಗೆ ಮಲ್ಕೊಳ್ಳಿ, ಟೈಮ್ ಆಯಿತು. ಹೌದು, ಇನ್ನು ಮಲ್ಕೊಳ್ಳೋದು. ನಾಳೆ ಬನ್ನಿ ಆಯಿತಾ, ನಾಳೆ ಸಂಡೇ ಅಲ್ವಾ. ಒಂದು 8ವರೆಗೆ ಲೈವ್ ಮಾಡ್ತೇನೆ, ಬನ್ನಿ. ಹಾಗೆಯೇ ನಿಮಗೆ ನನ್ನ ನೋಟಿಫಿಕೇಷನ್ ಬರಬೇಕಾದ್ರೆ ನೀವು ಅದು ಎಂತ ಗೊತ್ತುಂಟಾ, ಸಬ್ಸ್ಕ್ರೈಬ್ ಮಾಡಿ, ನಿಮಗೆ ನೋಟಿಫಿಕೇಷನ್ ಬರ್ತದೆ ಆಯಿತಾ. ಮತ್ತು ವಿಡಿಯೋ ಎಲ್ಲ ಚೆಂದ ನೋಡಿ ಕೂತ್ಕೊಂಡು ಆಯಿತಾ. ನಾಳೆ ಬಂದು ಮಾತಾಡಿ, ಓಕೆ ಆಯಿತಾ. ಬಾಯ್. ಡೈಲಿ 8ವರೆಗೆ ನೈಟಲ್ಲಿ ಇರ್ತೇನೆ. ಒಮ್ಮೊಮ್ಮೆ 10ವರೆಗೆ ಮುಗಿತದೆ, ಇಲ್ಲಾಂದರೆ 11 ಗಂಟೆ ತನಕ ಇರ್ತೇನೆ. ಎಲ್ಲರೂ ಇರ್ತಾರೆ, ಹಾಗೆ ಗಂಟೆ ಹೊಡಿಬೇಕಾ? ಹೌದು, ಸಬ್ಸ್ಕ್ರೈಬ್ ಮಾಡಿ. ಬದಿಯಲ್ಲಿ ಒಂದು ಗಂಟೆ ಉಂಟಲ್ಲ, ದೇವಸ್ಥಾನದ ಗಂಟೆ ಥರ ಎನಿಸಿ ಹೊಡೀರಿ ಆಯಿತಾ. ಎಂತ ಗೊತ್ತುಂಟು, ನಿದ್ದೆ ಮಾಡಿ. ಈಗ ಅದೇ ನಿದ್ದೆ ಮಾಡೋದು, ದೇವಸ್ಥಾನದ ಗಂಟೆ ಥರನೇ ಹೊಡೀರಿ ಆಯಿತಾ. ದೇವಸ್ಥಾನದ ಗಂಟೆ ಅಂತ ಹೇಳಿ ನೀವು ಹೊಡೀರಿ. ದೇವರಿಗೆ ಸಹ ಕೇಳ್ತದೆ, ನನಗೆ ಸಹ ಕೇಳ್ತದೆ, ನಿಮಗೆ ಸಹ ಕೇಳ್ತದೆ ಆಯಿತಾ. ಗುಡ್ ನೈಟ್. ಇಷ್ಟು ಹೊತ್ತು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಎಲ್ಲರಿಗೂ ಧನ್ಯವಾದ, ಥ್ಯಾಂಕ್ಸ್ ಆಯಿತಾ ನಿಮಗೆಲ್ಲ. ಹಾಗೆ ಹೇಳ್ತಾ ಈ ಲೈವನ್ನು ನಾನು ಎಂಡ್ ಮಾಡ್ತಿದ್ದೇನೆ ಆಯಿತಾ. ಎಲ್ಲರೂ ಮಲಗಿ, ಸ್ವೀಟ್ ಡ್ರೀಮ್ಸ್. ಹೊಡಿತೀನಿ. ಆಯಿತು ಮಾರ್ರೆ, ಸಬ್ ಮಾಡಿ ಆಯಿತಾ, ಮರೆಯದೆ. ಗುಡ್ ನೈಟ್. ನಾನೇ ನಂಬರ್ 1. ನಿಮಗೆ ಸಹ ಗುಡ್ ನೈಟ್, ಎಲ್ಲರಿಗೆ ಸಹ. ಸಂತೋಷ್ ಬ್ಲಾಗ್ ನಿಮಗೆ ಕೂಡ ಗುಡ್ ನೈಟ್. ನಿಮಗೆ ಸಂತೋಷ್, ನಿಮ್ಮದು ಚಾನಲ್ ಉಂಟಾ? ಚಾನಲ್ ಇದ್ದರೆ ನನ್ನ ಇದಕ್ಕೆ ಯೂಟ್ಯೂಬ್ ಚಾನಲ್ ಇದ್ದರೆ ನಂದು ವಿಡಿಯೋಕ್ಕೆ ಹೋಗಿ ಒಂದು ಕಮೆಂಟ್ ಹಾಕಿ ಆಯಿತಾ, ನಾನು ಸಬ್ ಆಗ್ತೀನಿ ನಿಮಗೆ. ಏನಕ್ಕೆ ಏನಿಲ್ಲ ನೀನು ಎಂತ ಒನಸಾಂಡು. ಓಕೆ ಜಪ್ಪುಲ ಮಾತೆಲ್ಲ. ಓಕೆ, ಗುಡ್ ನೈಟ್ ಆಲ್, ಸ್ವೀಟ್ ಡ್ರೀಮ್ಸ್, ಬಾಯ್. ಎಲ್ಲ ಬಲೆ ಆಯ್ ಒರಿಯರ ಬತ್ತ ಯಾಕಡೆ ಬ್ಯಾಡ್ ಕಮೆಂಟ್ ಪಾಡ್ನೆ ಆಯ್ತೆ. ಬೇತೆ ಪಾತಿರೋದಿಲ್ಲ ಆಯ್ತು. ನಮಗೆ ಸೌಂಡು ಕೇಳಿಸ್ತಾ? ಹೌದು, ನೀವೇನಾ ಹೊಡೆದದು? ಸೊಪ್ಪು ಸಾರು ಲೈಕ್ ಆಗಿದೆ ಮಾಡ್ದಾಗ. ಸೊಪ್ಪು ಸಾರು ಯಾರಿಗೆ? ನಾನು ಸೊಪ್ಪು ಸಾರು ಮಾಡಲಿಲ್ಲ ಇವತ್ತು. ನನಗೆ ಸೌತೆ. ಥ್ಯಾಂಕ್ಸ್ ಆಯ್ತಾ ಎಲ್ಲರಿಗೆ ಸಹ. ಬಾಯ್ ಆಲ್.